ಸುರುವತ್ತ ಮಗಣಿದ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಅಡ್ಡಬುರೊಂದು ಪರಿವಾರ ಮಾತ ಶಕ್ತಿಲೆಗೆ ತರೆತಗ್ಗಾದ ಬೆರಿ ಬಗ್ಗಾದ ವಂದನೆ ಮಲ್ತೊಂದು ಸೇರ್ದನಂಚಿನ ಸಮಸ್ತ ಶಿವಭಕ್ತರಿಗೆ ವಂದನೆ ಸಲ್ಲಿಸ ಬಂದು ಸಾರ್ವಜನಿಕ ಶಿವಪಂಚಾಕ್ಷರಿ ಕೋಟಿ ನಾಮ ಜಪದ ಸಮಿತಿದ ಒಂಜಿ ಒತ್ತಿಡ್ದು ಇನಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಕರಿನ ಆಜಿದಿನೊಟ್ಟು ವಿಶೇಷವಾದ ಬಾರಿ ಪೊರ್ಲುಡು ನಮ್ಮ ಸಂಕಲ್ಪ ಮಲ್ತನ ಆ ಒಂಜಿ ಕಾರ್ಯ ಕೈಗೂಡ್ದು ಇನಿ ನಮ್ಮ ಧನ್ಯತೆಡುಲ್ಲ ಈ ಧನ್ಯತಾ ಸಭೆತ ಅಧ್ಯಕ್ಷತೆಯನ್ನು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಂಜನ ರವೀಂದ್ರನಾಥ್ ರೈಕಲ್ ವಹಿಸಾದ ಸಭೆತ ಕಾರ್ಯಕಲಾಪ ನಡಪಾದ ಕೊಡೊಂದು ಎರಡು ವಿನಂತಿ ಮಲ್ತೊಂದು ಆರೇನ ಸೇರ್ದಿನಂಜನ ಸಮಸ್ತ ಬಂಧುಲ್ನ ಪರವಾದ ಯಾನ ಮೋಕೆಡ್ ಸ್ವಾಗತ ಮಲ್ಪೆ ಅಂಜನೆ ಸಮಿತಿದ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಲ್ಯಾರ್ ಅರ್ಲ ಈ ಸಭೆಟ್ ಉಪಸ್ಥಿತಿ ಇರ್ತದೆ ಈ ಕಾರ್ಯಕಲಾಪ ನಡಪಾದ ಕೊರಡೊಂದು ಎರಡು ವಿನಂತಿ ಮಲ್ತೊಂದು ಆರೆಲ್ಲ ಸೇರಿದಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಯಾನ ಮೋಕೆಡ್ ಸ್ವಾಗತ ಮಲ್ಪೆ ವ್ಯವಸ್ಥಾಪನಾ ಸಮಿತಿದ ಮಾತ ಸದಸ್ಯರ ನಕಲ್ ನಮ್ಮೊಟ್ಟಿಗೊಳ್ಳೇರು ಮಾತ ಸದಸ್ಯರ ನಕಲ್ ಅಂಜನೆ ಧಾರ್ಮಿಕ ಪರಿಷತ್ತಿದ ಜಿಲ್ಲಾ ಸಮಿತಿದ ಸದಸ್ಯರ ನಂಜನ ಸುರೇಶ್ ಭಟ್ನಗರ ನಮ್ಮೊಟ್ಟಿಗೊಳ್ಳೇರು ನಾಯಿಗೆರು ಹರಿಶ್ಚಂದ್ರ ನಾಯಿಗರ್ ನಮ್ಮೊಟ್ಟಿಗೊಳ್ಳೇರು ಲಕ್ಷ ಬಿಲ್ವಾರ್ಚನೆ ಸಮಿತಿದ ಅಧ್ಯಕ್ಷರು ದೀಪಕ್ ಪಿಲಾರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ತೊಂದು ಕಿಶೋರ್ ಯಕ್ಕೂರು ಬಿಲ್ವಾರ್ಚನೆ ಸಮಿತಿದ ಕಾರ್ಯದರ್ಶಿಗಳು ನಮ್ಮೊಟ್ಟಿಗೊಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ತೊಂದು ಟ್ರಸ್ಟಿ ಲೈನಂಚಿನ ಸದಾನಂದ ಬಂಗೇರಲು ಉಳ್ಳೇರು ಅವರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೆ ಸುಹಾಸಿನಿ ಬಗ್ಬುಗಟ್ಟೆ ಅವರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ಪೆ ಕಿಶೋರ್ ಉಚ್ಚಿಲ್ ಅವರೆಲ್ಲ ಸ್ವಾಗತ ಮಲ್ಪೆ ಸುಂದರ ಚೆಂಬುಗುಡ್ಡೆ ಅಂಜನೆ ಅವರೆಲ್ಲ ಸ್ವಾಗತ ಮಲ್ತೊಂದು ಭಾಸ್ಕರ ಗಟ್ಟಿ ಸೋಮೇಶ್ವರ ಅವರೆಲ್ಲ ಸ್ವಾಗತ ಮಲ್ತೊಂದು ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ದೀಪಂ ಸತೀಶ್ ದೀಪಂ ಆರೆಲ್ಲ ಸ್ವಾಗತ ಮಲ್ತೊಂದು ಕೋಶಾಧಿಕಾರಿ ಪರಮೇಶ್ವರ್ ಉಲ್ಲಾಲ್ ಆರ್ಲ ಮಂತರ್ಮೆ ಬರಡೊಂದು ವಿನಂತಿ ಮಲ್ತೊಂಡ್ವೆ ಅಂಜನೆ ನಮ್ಮ ದೈವಜ್ಞರು ದಿನೇಶ್ ಪಣಿಕರ್ ನಮ್ಮೊಟ್ಟಿಗೆ ಸೇರುಂದೇರು ಆರೆಲ್ಲ ಮೋಕೆಡ್ ಸಮಿತಿಗೆ ಸ್ವಾಗತ ಮಲ್ಪೆ ಅನಿವಾರ್ಯ ಕಾರಣದಾದ್ರ ಶ್ರೀಮತಿ ದೇವಕಿ ಉಲ್ಲಾಲ್ ಆರ ಕುಟುಂಬದ ಕಾರ್ಯಕ್ರಮದ ನಿಮಿತ್ತ ಇನ್ನಿತ ಈ ಸಭೆಟ್ ಪಾಲ್ದೆತ್ತೊಂದಿದ್ದೇರು ಅರನ ವಿಶೇಷ ಸೇವೆಯನ್ನು ಗುರುತಿಸ ಒಂದು ಆರೆನ ಅನುಪಸ್ಥಿತಿ ಇಡ್ಲ ಆರೆನ ಮೂಲ ಸ್ವಾಗತ ಮಲ್ತೊಂದು ಸಮಿತಿದ ಅನ್ಯನ್ಯ ಜವಾಬ್ದಾರಿದ ಪ್ರಮುಖರುಳ್ಳೇರು ಪ್ರಚಾರ ಸಮಿತಿದ ರಾಘವ್ ಉಚ್ಚಿಲ್ ಅಂಜನೆ ಜಗದೀಶ್ ಉಚ್ಚಿಲ್ ಆರೆಲ್ಲ ಸ್ವಾಗತ ಮಲ್ಪನೆ ಹಿರಿಯರನಂಚಿನ ಮುತ್ತನ ಶೆಟ್ಟಿ ಕೊಟೆಕಾರ್ಗತ್ತು ಆರುಳ್ಳೇರು ಮಾತಾ ಜವಾಬ್ದಾರಿದ ಪ್ರಮುಖರೇನು ಅಂಜನೆ ಪ್ರಧಾನ ಸಂಚಾಲಕರು ಸೋಮೇಶ್ವರ ಪುರಸಭೆದ ಉಪಾಧ್ಯಕ್ಷರನಂಚಿನ ರವಿಶಂಕರ್ ಸೋಮೇಶ್ವರ ಉಳ್ಳೇರು ಅವರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದು ಸೇರ್ದನಂಚಿನ ಮಾತೆರೆಲ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದು ಕಾರ್ಯಕ್ರಮದ ದುಂಬತ್ತ ಒಂದಿಲ್ಲ ನಮ್ಮ ಪರಮ ಪೂಜ್ಯ ತಂತ್ರಿಗಳು ನೀಲೇಶ್ವರ ಉಚಿತಾಯ ಪದ್ಮನಾಭ ತಂತ್ರಿಗಳು ನಮ್ಮೊಟ್ಟಿಗೆ ಸೇರೊಂದರು ಅವರಿಗೆಲ್ಲ ಭಕ್ತಿದ ಸ್ವಾಗತ ಸೇರಿದಂಚಿನ ಮಾತನ್ನೆಲ್ಲ ಪರವಾದ ಕೊರೊಂದು ಇನ್ನಿತ್ತ ಈ ಧನ್ಯತಾ ಸಭೆತ ಅಂಜನೆ ಮಾಧ್ಯಮದ ಮಿತ್ರರುಳ್ಳೇರು ಕೆಲವಾತ ಸಮಯದಿಂಚಿ ನಂಗೆ ಒಂಜಿ ವ್ಯಾಪಕವಾಯಿನಂಚಿನ ಪ್ರಚಾರ ಕೊರದು ನಮ್ಮ ಕಾರ್ಯಕ್ರಮದ ಯಶಸ್ವಿಡ್ ಮಲ್ಲ ಒಂಜಿ ಸಹಕಾರ ಕೊರನಂಚಿನ ಮಾಧ್ಯಮದ ಮಾತ ಮಿತ್ರರೆಲ್ಲ ಸ್ವಾಗತ ಮಲ್ತೊಂದು ಡಾಕ್ಟರ್ ಅರುಣ್ ಉಲ್ಲಾಲ್ ಉಳ್ಳೇರು ಅವರೆಲ್ಲ ವಿಶೇಷವಾದ ಸ್ವಾಗತ ಮಲ್ತೊಂದು ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದ ಜಿಲ್ಲಾ ಸಮಿತಿದ ಜಯರಾಮಣ್ಣೆ ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ಪೆ ಅಂಜನೆ ಸುಂದರ್ ಉಲ್ಲಾಲ್ ಉಳ್ಳೇರು ಅವರೆಲ್ಲ ಸ್ವಾಗತ ಮಲ್ಪೊಂದು ಪರಿಸರದ ಮಾತ ಗಣ್ಯರೆಲ್ಲ ಕೊಡೋರ ಸ್ವಾಗತ ಮಲ್ತೊಂದು ಪ್ರಾಸ್ತಾವಿಕವಾದ ಇನ್ನಿತ ಧನ್ಯತಾ ಸಮಿತಿ ಬಗ್ಗೆ ಪಾತೆರಡು ಪಂಡದ ರವಿಶಂಕರ್ ಸೋಮೇಶ್ವರ ಬೆರಡ ವಿನಂತಿ ಮಾಡ್ತಾನೆ. ವಿಶೇಷವಾದ ಮಾಗಣದ ಒಡೆಯನಂಚಿನ ಸೋಮನಾಥನ ಈ ಒಂದು ಪುಣ್ಯ ಭೂಮಿಡು ಮುರಂದಾತಿನಡು ಒಂಜಿ ಅದ್ಭುತನೇ ಸೃಷ್ಟಿ ಆತಂಡು ಒಂಜಿ ಇತಿಹಾಸನೇ ಕ್ಷೇತ್ರಡು ಸೃಷ್ಟಿ ಆತಂಡು 14 ತಾರೀಕದಾನಿ ಹೊರೆಕಾಣಿಕೆ ದಿಬ್ಬಣ ನಮ್ಮ ಈ ಕ್ಷೇತ್ರ ಬತ್ತು ಸೇರ್ದು ಮನದನ್ನೇ ಕಾಣದಿಂದ ಆತು ಬರ್ತುಡು ಯಾಗ ಯಜ್ಞ ಆರಂಭ ಆದಿತ್ತಂಡು ನಮ್ಮ ಸಮಿತಿ ದಕ್ಕಲೆ ಒಂದೇ ಬೋಡಿಗೆ ಇತ್ತಂಡು ಬೋಡಿಗೆ ಹೋಯ್ತಾ ಬಂಡ ನೆಕ್ ಜನ ಅವ ಬಂಡು
10,000 ಜನನು ದಿನಕ್ಕೆ 2,000 ಜನನು ಕೂಡವನು ವೆಂಚಾನ್ ಓಡಿವರ ಪೋಡ ಅಡೆ ಪೂರ ಪೋತ ಏರ್ನಪುರ ಪಾತಾಡಕ್ಲಿಂಗ್ ಪೂರ ಪಾತಾಡ್ದ ಸಂಘ ಸಂಸ್ಥೆ ಜಾತಿ ಸಂಘ ದೈವ ದೇವಸ್ಥಾನ ಭಜನಾ ಮಂದಿರ ಓಡಿವರ ಪೋಡ ಎಂಗ್ಲು ಮಾತೆಲ್ಲ ಒಟ್ಟು ಸೇರಿದು ಮಾತೆಲ್ಲ ಅಕ್ಲಿನ ಸಂಪರ್ಕ ಮಂತದ್ದು ಈ ಒಂದು ಯಾಗದ ಬಗ್ಗೆ ಮಾಹಿತಿ ಕೊಡ್ತು ಬೊಕ್ಕ ಕ್ರಮೇಣ ಲಾಸ್ಟ್ ಕಣಿಗೆ ಕಾಂಡು ಜನ ಅಗತ್ಯವಾದ ಆರ್ಪಡು ಭಕ್ತಿರು ಬರ್ಪೇರು ಅಣ್ಣಲ ಮನಸ್ಸು ಒಂಜಿ ಪೋಡಿಗೆ ಎತ್ತನು ಐತಾರ ಜನಾವು ಸೋಮವಾರ ಜನಾವು ಫಸ್ಟ್ದ ದಿನದ ಯಾಗದ ಪಗ ಫಸ್ಟ್ ಕೊಲ್ನಾಗ 550 ಜನ ಆತೀನಿ ಫಸ್ಟ್ದ ನೇಟ್ ಬೊಕ್ಕದೇಟು ವರ್ಮಣತ್ತೈವ ಜನ ಆತನು ಮಣದ ದಿನ ಫಸ್ಟ್ ದಿನ ಕೊಲ್ನಾಗ ಸಾರತ್ತ 150 ಜನ ಆತನು ಬೊಕ್ಕದೇಟು ಸಾರತ್ತ 350 ಜನ ಆತನು ಮಣದ ದಿನ ಫಸ್ಟ್ ಕೊಲ್ನಾಗನೇ ಸಾರತ್ತ 300 ಜನ ಅಂದಂಡ ಬೊಕ್ಕದೇಟು ಸಾರತ್ತ 500 ಜನ ಮುಟ್ಟಾತನು ಮಣದ ಲಂಚನೆ ಎಂಕಲು 70 ಜನ ಆಪುಜ ಎನ್ನ ಆನೆ ದಿನೋಡು ದಿನ ಸಂಖ್ಯೆ ಹೆಚ್ಚಾವಂದೆ ಪೋಂಡು ಫಸ್ಟ್ ದಿನ ಶಾಲೆ ಜೋಕುಲು ಒಂಚೂರು ತಡಾದ ಬತ್ತಡದವರ ನಮ್ಮ ಸಂಕಲ್ಪ ಎತ್ತೀನಿ ರೆಡ್ ಬ್ಯಾಚ್ ಮಂತದ್ದು ಇವನ್ ಯಾಗ ಯಜ್ಞ ಮನ್ಪುಣಿ ಮಂಡದು ಅಣ್ಣ ಜೋಗುರು ತಡಾದ ಬತ್ತಡದವರ ನಮ್ಮ ಮೂಜಿನೇ ಹಂತದ ಯಾಗನ ಮನ್ಪೊಡಾಂಡು ತಂತಿರಡ ನಮ್ಮ ಮಾತೆರ್ಲ ನಟ್ಟೊಂಡ ಒಂಜಿ ಮೂಜಿನ ಹಂತದ ಮನ್ಪೊಡು ಅರ್ಪಾರಿ ಪ್ರೀತಿ ಒಪ್ಪಿರು ಬೈದಿನ ಜೋಕುಲು ಅವು ದೇವರನ ಸಮಾನ ಅಂದು ಎಂಕಲಪ್ಪಗೆ ಎನ್ನಿನಿ ಆ ಜೋಕುಲಿನ ನಮ್ಮ ಹನುಮಂತಿನ ಜೋಕುಲಿನ ದೇವರೇ ಕಡಪ ಎನ್ನಿಂದು ಎಂಚ ಹೊಂಡ ಮಗನ ದಿನ 2ನೇ ದಿನಲ್ಲ ಆನೆ ಎತ್ತು 100 ಜೋಕುಲು ಬತ್ತಿತ್ತಂಡ ಮನದಾನ ದಿನ 400 ಜೋಕುಲು ಬತ್ತಿತ್ತೇರು ಅಕ್ಲೇಲ ಆನೆ ಮೂಜಿನ ಹಂತದ ನಾಮ ಜಪ ಮನ್ಪೊಡಾಂಡು ತಂತಿಯಾಡ ಆನೆ ಪಂಡೆ 2ನೇ ದಿನ ಮನ್ಪುಣಾಗ ಅನ್ನರೆ ಎಲ್ಲ ಮನ್ಪುಣ ಸಾಧ್ಯತೆ ಉಂಡು ಎಲ್ಲೆಲ್ಲ ಮೂಜಿನ ಹಂತದ ಆಪುಣು ಅಂಚೆನಂಡು ಮನದಾನ ದಿನ 550 ಜೋಕುಲು ಬತ್ತಿತ್ತೇರು ಮೂಜಿನ ಹಂತೋಡು ವಿಶೇಷವಾದ ಅವು ಸೋಮನಾಥನ ಒಂದು ಇಚ್ಛೆ ನಮ್ಮ ಎನ್ನಿಲಕ ಓಲ ಮಲ್ಪ ಆತಿಜಿ ಅವು ಆಪಲಜಿ ಅವು ಸೋಮನಾಥಗೆ ಅವಡ ಅವು ಅವನು ಬೈದನು ಹೊರೆ ಕಾಣಿಕೆ ಹೊರೆ ದಿಬ್ಬಣ ಮೆರವಣಿಗೆನು ಎಂಕಲು ಒಂಜಿ ಎಲ್ಲಿಯ ಮಟ್ಟದ ಮನ್ಪಡೋಣ ದಿಷ್ಟಿಡ್ ಇತ್ತ ಮತ್ತು ಮಸ್ತ್ ಸಾಧ್ಯಜಿ ನನ್ನ ತುಂಬ ದಿನಟ್ಟು ಸೋಮನಾಥನ ಜಾತದ ಫಲ ಮನ್ಪೆರಂಡು ಬೇತೆ ಬೇತೆ ಹೊರೆ ಕಾಣಿಕೆ ಪಾಲ್ಯತ್ತ ಮರ ಶಾರದೋತ್ಸವ ಇಂಚಿ ಆಯ್ನ ಹತ್ರ ಆಂಡಲ ಈ ಒಂಜಿ ಕಾರ್ಯಕ್ಕೆ ವಿಶೇಷವಾದ ಹೆಚ್ಚಿನ ಸಂಖ್ಯೆ ಸಾಧಾರಣ 28 ವಾಹನಗಳು ಹೊರೆ ಕಾಣಿಕೆ ಸಂಘ ಸಂಸ್ಥೆಲ್ಲ ಕೊಡ್ತೇವೆ 28 ವಾಹನಗಳು ಹೊರೆ ಕಾಣಿಕೆ ಪಾಲ್ದೆತ್ತೇರು ಅವಲ ಮೆರವಣಿಗೆಲ ಬಾರಿ ಪೊರು ಕುಣಿತ ಭಜನದ ಸಾಧಾರಣ 300 ಜೋಕುಲು ಕುಣಿತ ಭಜನೆ ಪಾಲ್ದೆತ್ತೊಂದು ಆ ಹೊರೆ ಕಾಣಿಕೆ ಮೆರವಣಿಗೆಲ ಬಾರಿ ಪೊರ್ಲುಡು ಅದು ಬತ್ತಂಡು ಮುಖ್ಯವಾದ ಈ ಒಂಜಿ ಯಾಕಾಗ ಪಾಲಶ ಕಡ್ಡಿ ಪ್ರಮುಖ ಆಯ್ತು ಅಂಗ ಆ ಪಾಲಶ ಕಡ್ಡಿ ಫಸ್ಟಿಗೆ ಆ ಮಾಡೋರು ಮಗಡು ಫಸ್ಟ್ ಪೂಜೆ ಮಂತ್ರದ ಮರ ಕಡ್ಪನಾಗ ನಮ್ಮ ಎನ್ಯ ಈ ಒಂಜಿ ಮರ ಏತಲ ಅವು ಅಂಚಿನ ಮರ ಬೊಕ್ಕ ಅನಾಗ 4-5 ಮರ ಕಡ್ಪೋದು ಅವತ್ತಂಡು ಇದು ಬೇಲೆ ನಮ್ಮದಾದ ಸುಲಭ ಬಂದ ಇನ್ನೇನ ಬೇಲೆ ಅಂದ್ರೆ ಕಷ್ಟದ ಬೇಲೆ ಅವೇತು ಸಂಘ ಸಂಸ್ಥೆದ ಜವನರಾದಪ್ಪು ಮಹಿಳಾ ಸಂಘ ಸಮಿತಿಗಳಾದಪ್ಪು ನಿರಂತರ ಇಟ್ಟು ಬೇಲೆ ಅಂತಂತೀರು ಮುಖ್ಯವಾದ ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದ ಆ ಯೋಗ ಬಂಧುಲು ಕಾಂಡೆ 5 ಗಂಟೆ ಹಿಡ್ದು 6 ಗಂಟೆ ಮುಟ್ಟ ಸುಮಾರು 1 ತಿಂಗಳು ಸಾಧಾರಣ 20-30 ಜನ ಯೋಗ ಬಂಧುಲು ಪ್ರತಿನಿತ್ಯಲ ಈ ಒಂದು ಸೇವೆ ಪಾಲ್ದೆ ತಂದು ಎಂಕಲ ಈ ಒಂದು ಸಮಿತಿ ಮನ್ಪಣಕ್ಕೆ ಕಾರ್ಯಕ್ಕೆ ಬಹಳ ಭಾರಿ ಅಕಲ ಸೇವೆಯನ್ನು ಆ ಸೋಮನಾಥ ಮೆಚ್ಚುನಂತ ಸೇವೆಯನ್ನು ಎಂಕಲು ಮಲ್ದು ಕೊಡ್ತಾರೆ ಅಂಚನೆ ವಿಶೇಷವಾದ ಆನೆ ಮುಟ್ಟಾಕ್ಲಿಕ್ಕೆ ಯಾಗ ಆರಂಭ ಆಪಣೆ ಸಮಿತಿ ಮನ್ಪಣೆ ಬೇಲೆ ಎತ್ತನು ಅದು ಬೊಕ್ಕ ನಿರಂತರ ಕಾಂಡದ ಪೊರ್ತುಡು ಸ್ವಚ್ಛತಾ ಕಾರ್ಯಕ್ರಮ 5 ಗಂಟೆ ಬತ್ತಿರದಂಡ ಸೋಮೇಶ್ವರದ ಸೋಮನಾಥನ ಈ ಅಂಗಣ ಅವತ್ತಿನ ತಿರ್ತು ಈ ಸುತ್ತಮುತ್ತ ಮಾತ ಸ್ವಚ್ಛ ಮಂತದ ಬರ್ಪಿನ ಭಕ್ತಾದಿಲೆಗೆ ಪೊರ್ಲು ಮಂತ ಗೊತ್ತಿರ್ತಂಡ ಅವು ನಮ್ಮ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದ ಆ ಯೋಗ ಬಂಧುಲು ಕಾರ್ಯಕ್ರಮ ಮುಗಿನ ಮನದಾನಿ ಸಮೇತ ಎಂಚ ದುಮ್ಮದ ಕ್ಷೇತ್ರ ಇತ್ತಂಡ ಅಂಚನೆ ಮಂತದ್ದು ಉಲಯದ ಸೋಮನಾಥನ ಆ ನಡೆನು ನೀರು ಪಾಡ್ದು ದೆಕ್ಕದ ಸಮೇತ ಮನದಾನಿ ನೇನು ಅಂಗನನು ಈ ಸೋಮನಾಥನ ವಾತಾವರಣ ನಮ್ಮ ಈ ದೇವಸ್ಥಾನ ಸಮಿತಿಗಳು ನಮ್ಮ ಬುಡ್ದುಗೊರ್ರೆ ನಮ್ಮ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿಗಳು ರಾತ್ರಿ ಪಗಲು ವೆಂತೀರ ಅಕ್ಲಿನ ವಿಶೇಷವಾದ ಈ ಸಂದರ್ಭ ನೆನಪು ಅಕ್ಲಿಗೆ ಪ್ರೀತಿದ ಒಂದನ್ನೇ ಅಪಿಸೋದಿಲ್ಲ ಅಂಚನೆ ಪಾಲಶಾಟಿದ ಪ್ರತಿ ಹೆಚ್ಚಿನ ಸಂಘ ಸಂಸ್ಥೆಗಳಿಗೆ ಪಾಲಶಾಲೆ ಮಾನ್ಪಡೆ ನಮಗೆ ಸಹಕಾರ ಕೊಡ್ತೀರಿ ಅಕ್ಲಿನ ಈ ಸಂದರ್ಭ ನೆನಪು ಬಂತೊಂದು ಸುಮಾರು 1,20,000 ಮಟ್ಟ ಕಡ್ಡಿ ಆತನು 16,000 ಮಟ್ಟ ಕಟ್ಟ ಆತನು ಎಂಕಲು ಯಾವ ಜಾ ಅಂದ್ರೆ ನಿಂತ ತಂತಿ ಮೂಜಿನ ಪಂಡೆ ಅಂದರೆ ಒಂಜಿ ಪಕ್ಷ ಕಮ್ಮಿ ಹಣ್ಣಂಡ ಲಾಸ್ಟ್ಗೆ ಜೋಕ್ಲೆ ಅರ್ಧ ಒಂದು ಕೊರ್ಕ ಅಂದು ಆ ಬಂಡೇರು
ವೈಕಲ ಆಪುಜಿಂದ ಯಾವ ಬಂಡಿರು ಆಂಡ ದೇವರನ್ನ ದಯಟ್ಟು ಸೋಮನಾಥನ ದಯಟ್ಟು ಆ ಕಡ್ಡಿ ನಮಗೆ ಉರಿದೇ ಬರ್ತಂಡು ಓಲ್ಲ ಕಮ್ಮಿಂದ ಆತಿಜಿ ವೈಕಲ ಕಮ್ಮಿಂದ ಆತಿಜಿ ಅಂಚೆನೆ ಈ ನಮ್ಮ ಕೋಟಿ ನಾಮ ಜಪ ಫಸ್ಟ್ ದಿನ ಒಂಜಾದ ಸಂಖ್ಯೆ ಆಂಡ ಐಕೊಂತ ಸೇರ್ಪದ ಅಂತಿದ್ದಾರೆ ಸಾರಥ ಎನ್ಮೊಂಡ ಐಕೊಂತ ಹೆಚ್ಚು ಸೇರ್ಪದ ಸಂಖ್ಯೆ ಮಂಡ ಕೋಟಿ ನಮ್ಮ ಜಪ ಆವಡೆ ಆಯ್ಜಿಂದ ಅಂಡ ಏನು ಮುಲ್ತು ಲಕ್ಕುಜಿಂದ ತಂತಿಯಾರು ಬಂತೀರು ಕೋಟಿ ನಮ್ಮ ಜಪ ಆವಂದೆ ನಿಖಲ್ ಪೋಯರ್ನಾಳ ಎಂಕ ಪೋಯರ್ ಆಪುಜಿ ಏನು ಮುಗಿತೇ ಪೋಡು ಎಂಕ್ಲೆಲ್ಲ ಪೋಡಿಗೆ ಎತ್ತನು ಆರು ಕುಲ್ಲಿಯರ್ನಾಡು ಎಂಕ್ಲೆಲ್ಲ ಪೋಯರ್ ಆಪುಜಿ ಎಂಕೆಲ್ಲ ನೊಟ್ಟಿಗೆ ಕುಲೋಡ್ ಆಪುಂಡು ಅಂಚ ರಡ್ನೆ ದಿನಟೆ ಸಂಖ್ಯೆ ಆಂಡ್ ವಿಶೇಷವಾದ ಮೂಜಿನ ದಿನಕ್ಕೆ ಎನ್ನಾಗ 1,11,00,000 ಮುಟ್ಟ ಮೂಜಿನ ದಿನನೇ ಆತಂಡು ಇಂದು ನಮ್ಮ ಮಂತಿನತ್ತು ಆ ಸೋಮನಾಥ ದೇವೇರ ಮನ್ಪಾಯಿ ನೀವು ಪುನಃ ನಮಗೆ ಮಾತಲ್ಲ ಗೊತ್ತಿತ್ತಿನ ವಿಷಯ ನಮಗೆ ಪುನಃ ಅರಿವು ಆತಂಡು 4ನೇ ದಿನ ಅನಾಗ ಇಂಕಲ್ ಪಂಡ ಒಂದು 1.5 ಕೋಟಿ ಆಪುಂಡು ರಡ್ನೆ ಹಂತದ ನಾಮ ಜಪ ಇನ್ನು ಮೂಜಿನ ಹಂತದ ಬರ್ಚಿ ಒಂಚೂರು ಲೇಟ್ ಆನೆ ನಮ್ಮ ಸಂಗೀತ ಕಚೇರಿ ಇತ್ತಂಡು ಅಂಚೆ ಒಂದು ತಡವಾದ ಮಂತ್ ಹೇಳಿದ್ರೆ ಅಂಚೆ ಮೂಜಿನ ಹಂತ ಆತಜಿ ಸುಮಾರು ಒಟ್ಟು ನಮ್ಮ ಯೋಜನೆಟ್ಟು 2,000 ಮಿತ್ತದು ಶಾಲೆದ ಜೋಕುಲು ಪಾಲ್ದೆತ್ತಂದ್ರಿ ಇಂದು ಒಂದು ವಿಶೇಷ ಸಂಗತಿ ಶಾಲೆ ಜೋಕುಲಿನ ಹಾಕಲ ಶಾಲಾ ಸಂಸ್ಥೆಗಳು ಬಾರಿ ಪ್ರೀತಿಡು ಪೊರ್ಲುಡು ಭಕ್ತಿಡು ನಮ್ಮ ಈ ಕಾರ್ಯಕ್ರಮ ಕಡಪಡ್ದೆ 2,000 ಮಿತ್ತದು ಆ ಜೋಕುಲು ಪಾಲ್ದೆತ್ತ ನಾವು ವಿಶೇಷವಾದಿತ್ತಂಡು ನಮ್ಮ ಅಂಜಿ ಯಾಕೈದು ಬೈದನಾರು ಶರ್ಮೇರ್ ಪುದರ್ ಯೋಗಿ ಶರ್ಮೇರ್ ಇತ್ತೆಲ್ಲ ಮನಸ್ಸಿಡು ಎಲ್ಲ ಎನ್ನ ಬರ್ಪುಂಡು ನಾಗೇಂದ್ರ ಹಾರಾಯ ತ್ರಿಲೋಚನಾಯ ಇದು ಎಂಕತ್ತ ನಮ್ಮ ಮಾತಿರಲ್ಲ ನಮ್ಮ ಎನ್ನಂಡ ಆ ಪದ್ಯ ಮನಸ್ಸು ಬರೋಂದು ಒಪ್ಪುಂಡು ಇತ್ತಲ್ಲಿ ನಿಕ್ಲಿ ಎನ್ನ ನಿಕ್ಲ ಮನಸ್ಸಲ್ಲಿ ಬರ್ಪುಂಡು ಅವ್ರನ್ನ ವಾಯ್ಸ್ ಆ ಸೌಂಡು ಆ ಭಕ್ತಿರ ಮನ್ಪಂಜಿನ ಭಾವಪೂರ್ಣದ ಮನ್ಪಂಜಿನ ಒಂಜಿ ಸ್ತೋತ್ರ ಯಾನು ಒಂಜಾತ ಪಾತೇರಿ ಬೊಕ್ಕ ತಂತಿದಾರು ಎಡ್ಡ ವಿಷಯನ ಪಂಡದು ಐದು ಬೊಕ್ಕ ನನ್ನ ಆರಾಮ ಅನ್ಪೇನ ಅರೆಗೆ ಕೊರಂತೇರಾರು ಕೊರಂದಿಪ್ಪನೇ ತರೆಕ್ಕೆ ಕೈದಿದ್ದು ನಾಗೇಂದ್ರ ಹಾರಾಯನ್ ಶುರು ಅಣ್ಣಾಂಡ ನಮ್ಮ ಎನ್ನ ಸಮೇತ ನಮ್ಮ ಮೈ ರೋಮಾಂಚನ ಅಂತ ರೋಮಪುರ ಸರ್ತ ಹೊಂದಿತ್ತಂಡು ಅವು ಭಕ್ತಿರಿ ಬಂದ ಪದ್ಯ ಆ ಸ್ತೋತ್ರ ಅಂಚೆ ಐದೋಗ ನಮ್ಮ ಶಿವಾಯ ಎಂಕ್ಲ ಹೆಚ್ಚಿನ ಕ್ಲೆಗೆ ಹೆಚ್ಚ ಪೊರ್ತು ಕುಲ್ಲರ ಆವಂದಿಜ್ಜಾಂಡು ಕೋಟೆ ಎಂಜಿಯರ ಬಂಡೇರು ಎಂಕ 10 ನಿಮಿಷ ಕುಲ್ಲರ ಆವಂದಿಜ್ಜಾಂಡು ಅದು ಯಾನೇ ಸ್ವತಃ ಸಾಕ್ಷಿ ಯಾನ ಹೆಚ್ಚ ಕುಲ್ಲರು ಗೊತ್ತಿಜ್ಜ ಆಂಡ ಯಾನ ಒಂದಿನ ಫಸ್ಟ್ ಜಾನಿ ಕುಲ್ನಾಗ ನಮ್ಮ ಶಿವ ಪನೊಂದಿತ್ತ ಸಡನ್ನು ಉಂತಾನು ಮೇರೆ ಕೂಡ ಸ್ತೋತ್ರ ಪೋಯರು ಏನೇನು ತಾನೆ ಬೇಗ ಅಂತ ಏನೇನು ಗಂಟೆದೊನ್ನಾಗ 3/4 ಗಂಟೆ ಆದಿತ್ತಂಡು ಏನೇನು ಬೇಗ ಅಂತ ಇರೋದು ತುನ 3/4 ಗಂಟೆ ಆದನು ಆ 3/4 ಗಂಟೆ ಎಂಚ ಕುಲ್ದಾನ ಅವು ಎಂಕ್ಲೆಗೆ ಗೊತ್ತಾಗ್ತಿಜಿ ವಿಶೇಷವಾದ ತಂತಿದಾರನ ಆ ಒಂಜಿ ಪ್ರೀತಿ ಬೊಕ್ಕ ಒಂಜಿ ಈ ಒಂಜಿ ಯಾಗ ಯಜ್ಞ ಆವಡ ಅರ್ನೊಂಜಿ ಆ ಭಕ್ತಿದ ಬೊಕ್ಕ ಶ್ರದ್ಧೆದ ಅರ್ನೊಂಜಿ ಆ ಮಾರ್ಗದರ್ಶನ ವಿಶೇಷವಾದ ಆಯ್ಕೆ ಸಂಪೂರ್ಣ ಕಾರಣಗರ್ತೆ ನಮ್ಮ ತಂದಿದ್ದಾರೆ ಅರೆಗೊಂದು ಯಾಗ ಯಜ್ಞ ಬಾರಿ ಪೊರ್ಲುಡು ಆವಡು ಯಶಸ್ವಿವಾದ ಆವಡು ಅವತ್ತಂದೆ ಸುರೂಕಾದ ಮೂಲೊಂದು ಓಲ್ ಐತೆ ಕೋಟಿ ನಾಮ ಜಪಯಜ್ಞ ಶಿವನ ನಾಮ ಜಪಯಜ್ಞ ಆತಿಜಿ ಸುರೂಕಾದ ಆಪ ನಮ್ಮ ಸೋಮನಾಥ ಕ್ಷೇತ್ರಡು ಅವ ಸೋಮನಾಥ ದೇವೇರು ತಂದೆಯವ್ರ ಮಾರ್ಗದರ್ಶನ ಬಾರಿ ಪೊರ್ಲಾದ ಅಭೂತಪೂರ್ವವಾದ ಮಂತದ ಕೊರತೆಯರು ಎಂಗಳ ಮಾತಾಡ ಮುಲ್ಪದಕ್ಲ ಮಾತಾಡಲಿ ಒಂದು ಬಾಯಿಡುಪ್ಪುನಿ ಇಲ್ಲಡ್ಲ ಬರ್ಪುನಿ ನಮ ಶಿವಾಯ ಇಂದುವೇ ಬರೋದುಂಡು ಇಂದು ನಮಗೆ ತಿಕ್ಕಿನ ಲಾಭ ಅಂದುವೆ ನಮಗೆ ತಿಕ್ಕಿನ ಲಾಭ ಈ ಕೋಟಿ ನಾಮ ಜಪ ತಿಕ್ಕಿನ ಲಾಭ ಅವೇ ನಮ್ಮ ಮನಸ್ಸಿಡು ನಾಳೆಡು ಈ ನಮ ಶಿವಾಯನೇ ಬರೋದುಂಡು ವಿಶೇಷವಾದ ಈ ಒಂಜಿ ನಾಮ ಜಪ ಯಜ್ಞದ ಸಂಪನ್ನಾನಗ ಆ 4ನೇ ದಿನ ಆ ಯೋಗೀಶ್ವರ ಮೇಲೆ ಒಂಜಿ ಸಂಗೀತ ಕಚೇರಿ ಆ 2ನೇ ಬ್ಯಾಚಿಡ್ ಅಕ್ಕಲು ಸಾಧಾರಣ 2.5 ಗಂಟೆ ಕುಲ್ದೇರ ಕುಲ್ದಿನಕ್ಕಲು ಯಾನ ಪನವಿತ್ತ ನಿಕ್ಲಿಗೆ ಬಚ್ಚಿನ ರಿಲ್ಯಾಕ್ಸ್ ಬಂದು ಕೂಡ ಕುಲ್ಲೇನು ಆಂಡ ಏರು ಲಕ್ಕದಿಜೇರು ಅರ್ನ ಸಂಗೀತ ಕಚೇರಿ ಆದ ನಾಮ ಜಪ ಯಜ್ಞಾನ ಸಾಧಾರಣ 2.5 ಗಂಟೆ ಆತನು ಆಂಡ ಆ ಭಕ್ತಿ ಬಾವಡು ಅಕ್ಕಲು ಕುಲ್ದಿನಕ್ಕಲು ಒಂಜಿ ಕ್ಷಣ ಲಕ್ಕದಿಜೇರು ಮೈ ಮರೆತು ಆ ಶಿವನ ಆ ಗಾನಾಮೃತನ ಕೆನೊಂದೆತ್ತೇರು ವಿಶೇಷವಾದ ಆ ಶಕ್ತಿ ಸೋಮನಾಥ ಅಕ್ಲಿ ಕುಲ್ಲಾದಿನಿ ಅವು ಎಂಚ ಸಮಯ ಪೋತನ ಗೊತ್ತಾಗ್ತಿಜಿ ಎಂಗ್ಲಿನ ಮಾತಾಡಲ್ಲ ಅರ್ನ ಕಚೇರಿನ ಕೇಂದಿನಕ್ಲು ಆಯ್ತು ಅನುಭವ ಎತ್ತನಕ್ಲು ಬಂಡೇರು ಅದ್ಭುತ ಅನ್ನು ನಿಜವಾದ ಆ ಕಚೇರಿನ ಎಂಕಲ ಸಮಿದ್ದಕಲ್ದಲ್ಲ ಜೋಡಣೆ ಮಂತಿನತ್ತು ಅವು ತಂತಿದಾರ ಜೋಡಣೆ ಮಂತೀನಿ ತಂತಿದಾರ ಲಾಸ್ಟ್ ಒಂದು ಎಂಗ್ಲಿ 5 ಪಂತಿ ಸೇರಾರು ಇಂಚಿನ ಕಚೇರಿ ಉಂಡು ಅರ್ನ ನಡು ನಮ್ಮ ಜೋಡಣೆ ಅನ್ಪುಕಾಂದು ಎಂಗ್ಲ ನೀಕ ಸಮಯ ಹೊಂದಾಣಿಕೆ ಅನ್ಪಿಣಿಂದು ತುನಗ ಆ ಸಮಯಲ್ನ ಆ ಕಚೇರಿನ ಹೊಂದಾಣೆ ಮಂತಿನಾರು ನಮ್ಮ ಸೋಮನಾಥ ದೇವೇರಿ ಇಜಿನ ಆ ಕಚೇರಿ ಮಣ್ಪುಜಿಂದ ಅಂಚಿನ ಆ ಕಚೇರಿ ಕೇಂದ್ರ ಭಾಗ್ಯ ನಮಗೆ ತಿಕ್ಕದು ಅಂದು ಅಂಚಿತ್ತಿನ
ಒಂಜಿ ವಿಶೇಷವಾದ ಯಾಗಯಜ್ಞ ನಮ್ಮ ಸೋಮನಾಥನ ಈ ಒಂಜಿ ಮಣ್ಣಡು ಸಂತೋಷ್ ಕುಮಾರ್ ಬೋಳಿಯಾರ್ ಮೇರ್ನ ಅಧ್ಯಕ್ಷತೆ ಅರಿನ ಅಧ್ಯಕ್ಷ ಕೆಲವರು ಪಂಡೇರಿಗೆ ಇಂಕೋಡೆ ಪಂಡೇರು ಅದು ದೂರದ ಅಧ್ಯಕ್ಷ ಬಂದ್ರೆ ಮುಲ್ ಬೇಲೆ ಅನ್ಪೇರ ಅಪ್ಪನ ಆವಾನ್ ಅಂಡ ಸೋಮನಾಥನ ಇಚ್ಛೆ ಏರೇನ ಕೈಟ್ ಒವ್ವೋ ಆವಡ ಅವೇ ಆಪುನಿ ಸೋಮನಾಥನ ಇಚ್ಛೆವು ಏರಿನ ಕೈಟ್ ಏರಿಯರಿಗೆ ಅವಕಾಶ ಉಂಟು ಅಂಚ ಅರ್ನ ಕೈಟಿ ಅಧ್ಯಕ್ಷ ಸ್ಥಾನಡು ಇವನ್ ಯಾಗ ಪೊರ್ಲುಡು ಆವಡಿತ್ತು ಅವು ಪೊರ್ಲುಡು ಸಂಪನ್ನ ಆತಂಡು ಅರ್ನ ಅಧ್ಯಕ್ಷ ಅನ್ಲ ಸಮಿತಿಗಳ ಮಾತೆರ್ನ ಒಟ್ಟು ಸೇರಿಗೆಟ್ಟು ಮುಖ್ಯವಾದ ನಮ್ಮನೆ ಸಮಿತಿ ವ್ಯವಸ್ಥಾಪನಾ ಸಮಿತಿ ಬಂಡವು ನಮ್ಮ ಸೋಮನಾಥನ ನಮ್ಮನೆ ಸಮಿತಿ ವ್ಯವಸ್ಥಾಪನಾ ಸಮಿತಿದ ಸಂಪೂರ್ಣ ಒಂಜಿ ಮಾರ್ಗದರ್ಶನ ಅವತ್ತ ಎಂಗ್ಲ ಒಟ್ಟಿಗೆ ಸೇರಿದಕ್ಲು ವ್ಯವಸ್ಥಾಪನಾ ಸಮಿತಿ ಆದಪ್ಪು ಅರ್ಚಕ ವೃಂದ ಆದಪ್ಪು ಸಿಬ್ಬಂದಿ ವೃಂದ ಆದಪ್ಪು ಅವು ಸೋಮನಾಥನೇ ಸಮಿತಿ ಇತ್ತನ್ನಲ್ಲ ಒಂದು ಸೋಮನಾಥನೇ ಕಾರ್ಯ ಬಂದು ಒಟ್ಟು ಸೇರಿಗೆಡು ಈ ಕಾರ್ಯಕ್ರಮ ಬಾರಿ ಪೊರ್ಲಾದ ಮೂಡು ಬತ್ತಂಡು ನನ್ನ ಆತ ಪನ್ನೊಂದು ಇತ್ತು ಹೆಂಗೆ ನನ್ನ ಪನ್ನೊಂಡ ಹೆಂಗೆ ನನ್ನ ನೆನಪಾನ ಬಂದ ಮಸ್ತ್ ಪಂಡ್ರೆ ಉಂಡು ನೆಟ್ಟು ಪನ್ನಾತ ಮುಗಿ ಆತ ವಿಷಯಗಳು ಉಂಡು ನಿಜವಾದ ಯಾಗಯಜ್ಞದ ಭಸ್ಮ ಹೆಚ್ಚಿನ ಶನಿ ಖಾಲಿ ಅದಪ್ಪು ಉಪ್ಪ ಇಜ್ಜಿದೋಜೋಡು ಆತ ಭಸ್ಮ ಇತ್ತನಲ್ಲ ತಂದೆಯವ್ರನ್ನ ಆರು ಮಗೆ ಪಂಡೇರು ಈ ಭಸ್ಮ ಅವು ಸಾಧಾರಣದ ಹತ್ತು ಲಾಸ್ಟ್ 6 ಮಂಡೆ ನಿಕ್ಲ ಮೂಲ ಒರಿನಾಂಡ ಎಂಕೆ ಕಂತುಕೊರೋಡು ಒಂದು ಭಸ್ಮ ಒರಿನಾಂಡ ಎಂಕೆ ಕಂತುಕೊರೋಡು ಆ ಭಸ್ಮಗೆ ಆತ ಪಾವಿತ್ರತೆ ಉಂಡು ಇತ್ತ ಮೋಸ್ಟ್ಲಿ ಭಸ್ಮ ಒರಿದಿಜಿ ಏರೇ ತಿಕ್ಕೋಡ ಆ ಭಸ್ಮ ಅಕ್ಲಕ್ಲಿಗೆ ಎತ್ತದುಂಡು ಅಂತೂ ನಮ್ಮ ಮನಸ್ಸಡು ನಮ್ಮ ಇಲ್ಲಿಲ್ಲಾಡು ಈ ಸೋಮನಾಥನ ನೆನಪುಲ ಅಂಚನೆ ಆ ಶಿವನ ನೆನಪುಲ ನಿತ್ಯ ನಿರಂತರ ಆವಾಡು ಮಾತೆರ್ನ ಒಟ್ಟು ಸೇರಿಗೆಡು ಈ ಕೋಟಿ ಶಿವನಾಮ ಪಂಚಾಕ್ಷರಿ ಯಾಗ ಯಜ್ಞ ಬಾರಿ ಪೊರ್ಲು ನಡತಂಡು ಅವತ್ತಂದ್ರೆ 5ನೇ ದಿನ ತಾನಿ ಅವಲಂಜಿ ಪನ್ನಡ ಕಾಂಡದ ರುದ್ರಹೋಮ ಅದಲ್ಲ ಎಲ್ಲಿಯ ಮಟ್ಟದ ಹೋಮ ಅದು ವಿಶೇಷವಾದ ರುದ್ರಹೋಮ ಲಕ್ಷ ಬಿಲ್ವಾರ್ಚನೆ ಎಂಕಲ್ ಈ ನೆಕ್ಕಲಂಚನೆ ಲಕ್ಷ ಬಿಲ್ವಾರ್ಚನೆ ನೆನಪಾಂಡು ಈ ಬಿಲ್ಲು ಪತ್ರೆಗೆ ಒಂಜಿನ ದುಂಬು ಎಂಗ್ಲು ದೀಪಕನ್ನೆ ಶ್ರೀಕರಣೆ ಎಂಗ್ಲು ಒಂದು ಜನ ಪೋದು ಕಂತು ಪಾಡ್ದಿತ್ತ ಅವು ಯಾನೇ ಬಂದಿತ್ತೆ ನೆಟ್ 5 ಲಕ್ಷ 1 ಲಕ್ಷದ 5 ಲಕ್ಷ ಒಂದು ದೀಪಕನ್ನಡ ಮಣದ ತುನ್ನಾಗ ಬೆಜ್ಜಿದಾನ ಐಟ್ ತಿಕ್ಕಿನ ಖಾಲಿ 50,000 ಎಂಗ್ಲಿ ಬರೋದು ಪೋಡಿಗ್ಯಾಂಡು ಎಂಚ ಅಂದ ನಾನು ಕೂಡ ಆನೆ ಲಕ್ಷ ಬಿಲ್ ಕಾಂಡೆ ಪುಲ್ಲ ಕಾಂಡೆ 5 ಲಕ್ಕದ ಲೈಟ್ ಪಾಡ್ದು ಎಂಗ್ಲು ಆ ಗೆಲ್ಲನ್ನು ಪೂರ ಕರ್ತು ಬೈದ ಐನು ಅಜಪ್ಪರ ಜನ ಇತ್ತೇರು ನಮ್ಮ ಯೋಗ ಬಂದು ಪೂರ ಅಡಿ ಇತ್ತೇರು ಪುಲಾಂಡೆ ಪೋದ ಏನು ಕರ್ತು ಕಂದ ಲಕ್ಷ ಬಿಲ್ ಹೊಡ್ಚೆ ಆನಾಗ ಆ ಶಿವಾಗ ಲಕ್ಷ ಬಿಲ್ ಹೊಡ್ಚೆ ರೆಡಿ ಆತನು ರಡ್ಡು ದಿನ ಆಪನ 50,000 ಅಂಡ ಮನದಾನಿ ಪುಲ್ಯಾಂಡ್ ಹಿಡ್ದು ಆ ಪೊರ್ತುಗಾನಾಗ 50,000 ಲಕ್ಷ ಬಿಲ್ ಹೊಡ್ಚೆನೆ ರೆಡಿ ಆತಂಡು ಶಿವಾಗ ಅಪ್ಪ ಬಂಡ ಶಿವಾಗ ಬಿಲ್ವ ಬತ್ತ ಫ್ರೆಶ್ ಬೋಡಿತಂದು ಜೋಡು ಈಗ ಒಂದಿನ ದುಂಬು ಕಟ್ತದಾರೆ ಶಿವಾಗ ಫ್ರೆಶ್ ಇನಿತ ಕಟ್ತಾನೆ ಬೋಡಿತಂದು ಜೋಡು ಅಂಚ ಆ ಮಗತದ 50,000 ಆನೆಯೇ ತರ್ಪದ ಆನೆಯೇ ಕಟ್ತದ ಪಾಡೋಲ ಕಾಂಡು ಅಂಚ ಶಿವಾಗ ಬೊಕ್ಕ ಲಕ್ಷ ಬಿಲ್ವ ಬತ್ತಲ್ಲ ಅಂಚೇನೆ ಎಂಗ್ಲ ಮೂಲ ಸುತ್ತ ಬಂದಾಗ ಮತ್ತು ಸುತ್ತಮುತ್ತ ನಮ್ಮ ಸುತ್ತಮುತ್ತಲೇ ಉಂಟು ನಂಗಲ್ದಲ್ಲ ಹೆಚ್ಚು ದೂರ ಹೋತಿಜ ಅರೆ ಶಿವದೇವರಿಗೆ ಹೂಬೋಡ ಇನ್ನು ಪೂರದ ಕೈತಾಲ್ ದೀವಂದೇರು ನಮ್ಮ ನಾಡಿನಂಚಿನ ಬೇಲಿನ ಮಾತ್ರ ಮಂತೀಜ ಅಣ್ಣ ಅರೆ ಬೋಡಿನ ಸಾಮಾನು ಬೋಡ್ತಾನೆ ಇತ್ತಿಟ್ಟು ಬೋಡ್ತಕ್ಕ ಪೂರ ಆತಂಡು ಅಂಚನೆ ವಿಶೇಷವಾದ ಅನ್ನ ಪ್ರಸಾದ ಅದಪ್ಪು ಫಲಹಾರದ ವ್ಯವಸ್ಥೆ ಅದಪ್ಪು ಬಾರಿ ಪೊರ್ಲು ನಡ್ತಂಡು ಗುಡರ ವಿಶೇಷವಾದ ನೆಕ್ ಸಂಪೂರ್ಣ ಸರ್ವ ರೀತಿಲ್ಲ ಸಾಕಾರ ಮಂದಿನ ಮಾತ್ರೆಗಳ ಪ್ರೀತಿದ ಒಂದು ನೆನಪಿಸ ಒಂದು ನಿತ್ಯ ನಿರಂತರ ಈ ಸೋಮನಾಥನ ಕ್ಷೇತ್ರ ಸೋಮನಾಥನ ನೆನಪು ನಿಕ್ಲೆ ಮಾತ್ರೆ ಉಪ್ಪಾಡು ನನ್ನ ದುಮ್ಮಗು ಜಾತ್ರಾ ಮಹೋತ್ಸವ ಆಯ್ರೆ ಉಂಡು ಐಟ್ಲ ನಿಕ್ಲೆದ ಪಾಲ್ದೆತ್ತ ನೋಡು ವಿಶೇಷವಾದ ಪ್ರಥಮ ವಾರಿಯಾದ ಪುನಃ ಭಜನೆ ಸುತ್ತು ಅರುಣ ನೆಲ್ಲೇರು ಅರ್ನ ನೇತೃತ್ವ ಆ ಭಜನೆ ಸುತ್ತು ನಮ್ಮ ಬಲಿ ಉತ್ಸವದ ಭಜನೆ ಸುತ್ತು ಅವು ಮಾತೆಲ್ಲ ವಿಶೇಷ ರೋಮಾಂಚನ ಕೊಡ್ತುಡು ಆ ಭಜನೆ ಸುತ್ತುಲ ಅಂತೂ ಒಟ್ಟಾದ ಒಂಜಾದ ಕಾರ್ಯಕ್ರಮ ಬಾರಿ ಅಭೂತಪೂರ್ವ ಆತನು ಮಾತೆಲ್ಲ ಸೋಮನ ದೇವರು ನಡಪದ ಕೊಡ್ತೇವೆ ಬಂದ ಪಾತ್ರದೊಟ್ಟಿಗೆ ಮಾತೆಲ್ಲ ಒಂದನ್ನು ನೆನಪಿಸೋದಿಲ್ಲ ಹರಿ ಓಂ ಅನ್ಯತೆದ ಪಾತೆರನು ರವಿಶಂಕರ್ ಸೋಮೇಶ್ವರ ಪಟ್ಟುಂಡೇರು ಅವರಿಗೆ ವಂದನೆ ಸಲ್ಲಿಸ ಬಂದು ಇತ್ತೆ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರನ್ನಂಚಿನ ಶ್ರೀ ಬಿ ರವಿನಾಥ್ ರೈಕಲು ರಡ್ಡು ಪಾತೆರ ಈ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಅವ್ರನ್ನ ಒಂದು ಅನಿಸಿಕೆಯನ್ನು ನಮ್ಮೊಟ್ಟಿಗೆ ಪಟ್ಟುಂಡು ಆರಡ ವಿನಂತಿ ಮಾಡ್ತಾನೆ. ಮಾಗಣ ದೇವರ ಸೋಮನಾಥಕ್ಕೆ ಸಾಷ್ಟಾಂಗ ಪ್ರಣಾಮ ತಂದು ಪೂಜನೀಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿಯರಿಗೆ ಅಡ್ಡ ಬರುವೊಂದು ಸೇರಿದ ಮಾತ ಭಕ್ತರೇ ಅವೇ ರವಿ ಬಾರಿ ಪುರ್ಲುಡು ಈ ವಾಸ್ತವಿಕವಾದ ಮುಂದಿನ ಮರಣದ ಕಾರ್ಯಕ್ರಮ ಬಗ್ಗೆ ಕಂಡೇರು ಒಂದು ಅದ್ಭುತವಾದ ಆಯ್ನ ಒಂದು ಕಾರ್ಯಕ್ರಮ ನಂಗೆ ನಾನು ತುಯರ್ತಿ ಕೂಡ ಇದ್ವಿ ನಾನು 10 ಪುರ್ಲದ ಒಂದು ಕಾರ್ಯಕ್ರಮ ನಮ್ಮ
ತುಯ್ಯ ನೆಟ್ಟು ರವಿಬಲ್ನೆಕ್ಕ ನೆಟ್ಟು ನಮ್ಮ ಪೂಜನೀಯ ತಂತ್ರಿಲ್ನ ಮಾರ್ಗದರ್ಶನ ಆರೊಂಜಿ ಸೋಮನಾಥ್ ದೇವಸ್ಥಾನ ಬಣ್ಣದಂಡ ಆರ್ನ ಸ್ವಂತ ಆರು ಬಣ್ಣ ತಂತ್ರಿ ಲೆಕ್ಕ ಆರ್ನ ಒಂಜಿ ಸ್ವಂತ ದೇವಸ್ಥಾನ ಲೆಕ್ಕ ಆರು ನೆಟ್ ಭಾಗವಹಿಸ್ತಾನೆ ಅಂತ ತೊಗೊಂಡಲ್ಲಿ ಇತ್ತು ಒಂಜಿ 20-25 ವರ್ಷ ಮುಂಚೆ ಆ ದೇವಸ್ಥಾನದ ಜಾಕ್ರಿ ಮಂತೊಂದು ಸೇವೆ ಮಂತೊಂದು ಎಂಕ್ಲು ಬರೋಂದಿತ್ತು ಎಂಕ್ಲ ಉಲ್ತ ಪೂರ ಅಪಗ ಆರ್ನ ಪಪ್ಪ ಇತ್ತೀರಿ ತಂತ್ರಿ ಆದ್ರೆ ಸುರುತ್ತ ಬ್ರಹ್ಮಕಲಶ 2005 ಬ್ರಹ್ಮಕಲಶ ಅನ್ನ ಪಪ್ಪ ತಂತಿದ್ದಾರೆ ಬೇರೆ ಎಂಕ್ ಬಾರಿ ಆತ್ಮೀಯರು ಪಂಡ ಆರ್ಲ ಎನ್ನಲ್ಲ ಎಂಕ್ಲ ಮೃತ್ಯು ಒಂಜಿ ನ್ಯಾಯವಾದಿಲ್ಲ ಎಂಕ್ಲು ಆಯ್ನ ಬಕ್ಕ ಪಪ್ಪಗೆ ಹುಷಾರಿ ಚಂದ ಪಕ್ಕ ಬೇರೆ ವಯಸ್ಸೊಂದಾಯ ಬಕ್ಕ ಈ ಜಾತ್ರೆ ಒಂಜಿ ಪೊರ್ಲೇಬೇಕು ಪಂಡ ಆರೇ ಸ್ವಂತ ಜಲಕ್ಕಗ್ಲ ಬರೀ ಶುರು ಮಾಡ್ತೇರಿ ಅಪ್ಪಗ ಹಿಂಗೆ ಕಾವಂದಿತ್ತು ಬೇರೆ ಸೋಮನಾಥನ ಏತೊಂಜಿ ಪ್ರೀತಿ ಏತೊಂಜಿ ಗೌರವ ಏತೊಂಜಿ ಭಕ್ತಿ ಎಂಕ್ಲೆ ಎಲ್ಲ ಬಾರಿ ಖುಷಿ ಹೊಂದಿತ್ತು ನಿಮ್ಮ ಪ್ರತಿಯೊಂಜಿ ನೆಕ್ಲ ಭಾಗವಹಿಸಿ ಹೊಂದಿತ್ತೇರಿ ಕೊರೋನಾ ಟೈಮಡು ಅನಾಗ ಓಲೊಂದು ನಾಂಡ ಒಂಜಿ ಎಂಚ ಆತನೊಂದು ಎಂಕ್ಲೆಗೆ ಗೊತ್ತು ಸಂತೋಷ ಮುಂಜೆ 3 ದಿನ 4 ದಿನ ತುಂಬ ಸಂತೋಷ ಎಂಕ್ಲ ನೆತ್ತ ಬಗ್ಗೆ ಪುರ ಪಾತ್ಯನ್ನಾಗ ಸಂತೋಷ ಅಂದ್ರೆ ಸೋಮನಾಥನ ಕೆಲಸ ಒಂಜಿ ಕೆಲಸ ಅಲ್ಲ ವಿಘ್ನೇಶ್ ಜಂದ ಅಪ್ಪಣ ಇರಾಯ್ಕೆ ಮಂಡ್ಯ ವಚನ ನೋಡ್ಚೆ ಆಯ್ಕೆ ದೇವರ ಮಲ್ಪ ಒಂದು ಬೋಪಿರಿಂದ ಬಟ್ ಕೊರೋನಾದ ಟೈಮ್ ಎಂಕ್ಲ ಎಕ್ಸ್ಪೀರಿಯನ್ಸ್ ಉಂಟು ಇಡೀ ಇಂಡಿಯಾಡ್ ಬಂದ ನಗರ ಮೂಲ ರಥೋತ್ಸವ ಒಂದಿತ್ತು ಎಲ್ಲೆಲ್ಲ 2-3 ಕೇಸ ಅವು ಪ್ರಶ್ನೆ ಬೇಕು ಆಣ ಒಂಜಿ ರಥೋತ್ಸವ ಆತು ವಿಜೃಂಭಣೆ ಆತನು ಅವು ದೇವರನ್ನ ಸೋಮನಾಥನದ ನೆಟ್ಟಿ ಉರಿಯರು ಯಾನ್ ಮಲ್ತೆ ಬತ್ತೆಂದ ಲಜ್ಜಿ ಸೋಮನಾಥನ ಕೃಪೆ ಎಂದೂ ಇತ್ತು ಅಂದ ಖಂಡಿತವಾದ ಬೊಕ್ಕ ನಿಸ್ವಾರ್ಥವಾದ ನಮ್ಮ ದೇವರನ್ನ ಸೇವೆ ಮಲ್ಕೊಡತ್ತೆ ಐಟು ಒಂಜಿ ಸ್ವಾರ್ಥ ಜನ ಮಲ್ತದನ್ನ ಖಂಡಿತ ಐಕೆ ಇಂದೊಂಜಿ ಸಂತೋಷನ ನೇತೃತ್ವಡು ಭಾರಿ ಪುರ್ಲದ ಕಾರ್ಯಕ್ರಮ ಕೋಟಿ ನಾಮ ಜಪ ಒಂಜಿ 3 ದಿನಟ್ಟೆ ಆತಂಡು ಭಾರಿ ಯಶಸ್ವಿನ ಕಾರ್ಯ ಮತ್ತೆ ಮಸ್ತ್ ಜನ ಭಾಗವಹಿಸೋದಕ್ಕೆ ಸಹಕಾರ ಕೊಡ್ತಾರೆ ಅದಕ್ಕೆ ಮಾತೆಗಳ ಸೋಮನಾಥ ಡ್ಯಾನ್ ಪಡೆದ ಸಂದರ್ಭ ಒಂದು ಇನ್ನು 2 ಪಾತ್ರ ಥ್ಯಾಂಕ್ ಯು ನಂಗೆ ಈ ಕಾರ್ಯಕ್ರಮಕ್ಕೆ ಮಹತ್ವ ರೀತಿಯ ಸಹಕಾರ ಕೊಡ್ದು ಒಂಜಿ ಧನ್ಯತೆದ ಪಾತ್ರ ಬರ್ನಂಚಿನ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಿಗೆ ವಂದನೆ ಸಲ್ಲಿಸ ಒಂದು ಪೂಜ್ಯ ತಂತ್ರಿಲು ಆ ಕಾರ್ಯಕ್ರಮದ ಬಗ್ಗೆ ಲಾಸ್ಟ್ಗೆ ಎಂಗ್ಲ ಡೊನೇಷನ್ ರಸೀದಿ ಪತ್ತೊಂದು ಓವೇ ಸಂಘ ಸಂಸ್ಥೆಗೆ ಕ್ಷೇತ್ರದ ಪಿದೈ ಪೋತುಚಿ ಮೂಲೆ ಬತ್ತದ ರಸೀದಿ ಮಲ್ಪಲೆ ಪಂಡದಿತ್ತ ಅಂಡ ಮುಲು ಒಟ್ಟು 10,000 ಜನ ಬಟ್ಪುನ ಬರ್ತಡು ಸೇವಾ ಕೂಪನ್ ಮುಲ್ಪ ಮಲ್ಪೆರೆ ನಂಗೆ ಕಷ್ಟ ಪಂಡದ ಸುರೂಕು ಎಂಗ್ಲ ಸಂಘ ಸಂಸ್ಥೆಯನ್ನು ಭೇಟಿ ಮಲ್ಪನಾಗ ಕೆಲವಾತ್ ಸಂಘ ಸಂಸ್ಥೆಗೆ 100 ರೂಪಾಯಿದ ಸೇವಾ ಕೂಪನ್ ಕೊರ್ದಿತ್ತ ಐಟ್ ಒಂಜಿ ಆಜಿ ಕೂಪನ್ ಅರ್ಧರ್ಧ ಪೋದು ಆ ಕೂಪಣದ ದುಡ್ಡು ನಂಗೆ ಬೈದಂಡೆ ಅಂಡ ರಸೀದಿ ಪುಸ್ತಕ ಬೈಜಿ ಒಟ್ಟು ಆಜಿ ಕೂಪನ್ ನಂಗೆ ಬರೆಯರೋಂಡು ಆಜಿ ಪುಸ್ತಕ ಅಯ್ಯೋದ ಆಜಿ ಪುಸ್ತಕ ಐಟ್ ದುಡ್ಡು ಅರ್ಧಾಂಶ ಅವು ಆಯ್ನ ಬರ್ತದಂಡ ಐನೊಂಜಿ ಪೆಂಡಿಂಗ್ ದೀದ್ ಎಂಕಳ ಬಾಕಿದ ಲೆಕ್ಕಾಚಾರಣ ಕೊರಪ ಒಟ್ಟುಗು ಸೇವಾ ಕೂಪಂಡ್ 5,72,800 ರೂಪಾಯಿ ಸಂಗ್ರಹ ಆತಂಡು ದೇಣಿಗೆ 9,30,30,000 ರೂಪಾಯಿ 30,400 ರೂಪಾಯಿ ದೇವಸ್ಥಾನದ್ದು ನಮ್ಮ ಒಂಜಿ ದಿನದ ಒಣಸ್ ದೇವಸ್ಥಾನದ ಸೋಮವಾರದಾಣಿ ಮೂಜನೇ ದಿನದ ಕಾರ್ಯಕ್ರಮದ ಸೋಮವಾರದಾಣಿ ಐತ ಒಣಸ್ಗೆ ಹೊರೆ ಕಾಣಿಕೆದ ಸಾಮಾನನ್ನು ಕೊಡ್ದಿತ್ತ ಐತ ಬಬ್ತು 34,240 ದೇವಸ್ಥಾನದ ನಂಗೆ ಸಂಗ್ರಹ ಆತಂಡು ಉಳಿಕೆ ಸಾಮಾನು ಹೊರೆ ಕಾಣಿಕೆಡೆ ಬತ್ತನ ಸಾಮಾನು ಸ್ವಲ್ಪ ಎಂಚಿನ ಉಪಯೋಗ ಆದ ಹೊರಿನ ಸಾಮಾನು ಎಂಗ್ಲು ಅವೇ ಅಂಗಡಿದಾರಿಗೆ ವಾಪಸ್ ಕೊರಿಯ ನಮ್ಮ ಮಸಾಲೆ ಪದಾರ್ಥ ಒಲ್ತು ಅಂಗಡಿದ ಗೆತ್ತೊಂದುಲ್ಲಣ ಅಲ್ತು ಆಡೆಗೆ ವಾಪಸ್ ಕೊರಿಯ ಅವಳು 3,09,931 ರೂಪಾಯಿ ನಂಗೆ ತಿಕ್ಕದಂಡು ಇಂಚ ಒಟ್ಟುಗು ಸಂಗ್ರಹ 19,47,019 ರೂಪಾಯಿ ಒಂಜಿ 2 ಜನ ಗಣ್ಯರು ಒಂಜಿ ಮುಲ್ಪ ವಾಗ್ದಾನ ಕೊಡ್ತೇರು ಒರಿ ಬತ್ತನಂಚಿನ ಗಣ್ಯರು 1,00,000 ರೂಪಾಯಿ ಕೊರಪೆ ಪಂಡದ ವಾಗ್ದಾನ ಕೊಡ್ತೇರು ಬಕ್ಕೊಂಜಿ ಗಣ್ಯರು 25,000 ರೂಪಾಯಿ ಕೊರಪೆ ಪಂಡದ ವಾಗ್ದಾನ ಮಲ್ತದು ಪೋತೇರು ಅವು ಇನಿ ಮುಟ್ಟ ನಮ್ಮ ಬ್ಯಾಂಕ್ಗೆ ಬೈಜಿ ಅಂಚಾದ ಐನ ಎಂಕಲ ಅಕೌಂಟ್ಗೆ ತೆತ್ತೊಂದಿಜ ನೆತ್ತ ಒಟ್ಟಿಗೆ ಈ 13,47,019 ರೂಪಾಯಿದ ಒಟ್ಟಿಗೆ ಎಂಕ್ಲಿಗೆ ನಮ್ಮ ಬ್ಯಾಂಕ್ಗೆ ಡೈರೆಕ್ಟ್ ಪೋಡು UPI ಬೋರ್ಡು ನಂಗೆ ಸ್ಕ್ಯಾನರ್ ಬೋರ್ಡು ಪಂಡದು ಎಂಕ್ಲಿಗೆ ಬ್ಯಾಂಕ್ ಅಕೌಂಟ್ ಮಲ್ಪಣಕ್ಕೆ ಒಂತೆ ಲೇಟ್ ಆಂಡೆ ಸೆಪ್ಟೆಂಬರ್ ಎಂಡ್ಗೆ ನಮ್ಮ ಆಮಂತ್ರ ಪತ್ರಿಕೆ ಬಿಡುಗಡೆ ಆಪಣ ಸಂದರ್ಭಡು ಬ್ಯಾಂಕ್ಡ್ ಅಕೌಂಟ್ ಮಲ್ಪೆರೆ ಪೋಣಾಗ ನಮ್ಮ ಈ ಪಂಚಾಕ್ಷರಿ ಜಪ ಸಮಿತಿದ ಕುದರಡು ಅಕೌಂಟ್ ಮಲ್ಪೆರೆ ಆಪುಜಿ ಇತ್ತೆ ಒವ್ವೇ ಕೋಆಪರೇಟಿವ್ ಬ್ಯಾಂಕ್ ಅವರ್ದು DCC ಬ್ಯಾಂಕ್ ಅವರ್ದು ಓಲು ಅಕೌಂಟ್ ಮಲ್ಪಡಲ್ಲ ಸಮಿತಿ ರಿಜಿಸ್ಟರ್ ಆದಿಪ್ಪಡು
ಆ ಸಮಿತಿದ ಬುಧರಡು ಪಾನ್ ಕಾರ್ಡ್ ಇಪ್ಪೋಡು ಇಜಿಂದ ನಂಗೆ ಅಕೌಂಟ್ ಓಪನ್ ಮಲ್ಪರಿ ಅಂಚಾದ ಅನಿವಾರ್ಯವಾದ ನಮ್ಮನೆ ಆಯ್ನಂಚಿನ ಕೋಟೆಕಾರ್ ಸಹಕಾರ ಬ್ಯಾಂಕ್ ಅವಳು ಅಕೌಂಟ್ ಮಲ್ತ ಅವಳು ಅಕ್ಕಲ್ನ ಯು ಪಿ ಐ ನಿಖಲೆ ಗೊತ್ತಾದಿಪ್ಪು ನಮ್ಮ ಸ್ಕ್ಯಾನ್ ಮಲ್ಪನಾಗ ಅವು ಡೈರೆಕ್ಟ್ ಕೋಟೆಕಾರ್ ಸಹಕಾರ ಬ್ಯಾಂಕ್ದ ಅಕೌಂಟ್ಗೆ ಹೋಗ್ಬಿಡು ಅಕ್ಕಲ್ನ ಅಕೌಂಟ್ ಇಪ್ಪಣ ಫೆಡರಲ್ ಬ್ಯಾಂಕ್ ಅವಳು ನಮ್ಮ ಐನ ಕಂಪೈಲ್ ಮಲ್ಪೇರುಂಟು ಅಕೌಂಟ್ ಆ 100 ರೂಪಾಯಿದ ಎಂಚಿನ ಪೂರ ನಮ್ಮ ಅಕೌಂಟಿಗೆ ಪಾರ್ದೇರು ಕೆಲವಾತ್ ಲೇಟೆಸ್ಟ್ ಒಂಜಿ 5,000 10,000 ಪೂರ ಬತ್ತನ ನನಲ ನಮ್ಮ ಅಕೌಂಟ್ ಬರ್ರೆ ಉಂಡು ಅಂಚಾದ 14,47,000ಗೂ ಸುಮಾರು ಒಂಜಿ 50,000 ನಮ್ಮ ಸೇರು ನಾ ಒಂಜಿ ನಿರೀಕ್ಷೆ ಇಡುಲ್ಲ ಪಂಡ ಒಟ್ಟು ಒಂಜಿ 20 ಲಕ್ಷದ ಆತ ಸಂಗ್ರಹ ಪುಂಡು ಖರ್ಚಿ ಎಂಗಳು ಒಟ್ಟು ಖರ್ಚಿನ ಪಣ್ಪಯನೆ ಒಟ್ಟು ಖರ್ಚಿ ಬಾರಿ ಮಲ್ಲ ಖರ್ಚು ಆತಂಡೆ 18,13,516 ರೂಪಾಯಿ ಖರ್ಚು ಆತಂಡೆ ನೆತ್ತ ಪ್ರತ್ಯೇಕ ವಿವರ ಬಣ್ಣದಂಡ ಬೊಕ್ಕದ ಪಡ್ತುಡು ಪಣ್ಪ ಅಂಚಾದ ಉಳಿಕೆ ನಮಡ 1,33,407 ರೂಪಾಯಿ ಬ್ಯಾಂಕ್ ಕೋಟೆಕಾರ ಬ್ಯಾಂಕ್ ಉಳಿಕೆ ಜಾಸ್ತಿ ಉಂಡು 1,60,000 ಉಂಡು ಐಟ್ ಒಂಜಿ ಎಲ್ಲೆಲ್ಲ ಡೆಂಗಲ್ ಚೆಕ್ ಕೊರನ ಕೆಲವಾತ್ 5,000 6,000 ಬೊಕ್ಕ ಇನಿತ್ತ 6,000 ರೂಪಾಯಿ ಚಾದ ಬಿಲ್ ಇತ್ತೆ ಧನ್ಯೋತ್ಸವ ಸವೇತ ಐನು ಪೂರ ನಮ್ಮ ಕೊರಿಯರ್ ಬಾಕಿ ಉಂಡು ಬೊಕ್ಕ ಮೀಡಿಯಾದ ಕ್ಲೇ ಕೊರ್ನಂಚಿನ ಒಂಜಿ 10,000 ಬೊಕ್ಕ 5,000 ಚೆಕ್ ಅವು ಕ್ಲಿಯರ್ ಆಯರ ಬಾಕಿ ಉಂಡು ಅಂಚಾದ 1,33,000 ರೂಪಾಯಿ ಅವು ಪೂರ ಕ್ಲಿಯರ್ ಆನಾಗ ಒರಿಪುಂಡು ನಮ್ಮ 1,25,000 ವಾಗ್ದಾನ ಆಯ್ತು ಒಟ್ಟಿಗೆ ನಮ್ಮ ಯು ಪಿ ಐದ ಕ್ಲಿಯರಿಂಗ್ ತಿಕ್ಕಂಡಾಂಡ ಸುಮಾರು 3,4 ರೂಪಾಯಿ ನಮ್ಮ ಉಳಿಕೆ ಆಗ್ಬಿಡು ನಮ್ಮ ಇತ್ತೆ ಬ್ಯಾಂಕ್ ಡಿಪ್ಪಣೆ 1,33,407 ರೂಪಾಯಿ ಮಾತ್ರ ಇಂದು ಈ ಒಟ್ಟು ಸಮಿತಿದ ಕರಿನ ಅವಧಿದ ಲೆಕ್ಕಾಚಾರ ನೆನ ನಿಖಲು ಮಾತೆಲ್ಲ ಅಂಗೀಕಾರ ಮಲ್ಪಡು ಬೊಕ್ಕ ಪ್ರತಿ ವಿಷಯದ ಮಿತ್ತ ನಿಖಲಿಗೆ ಲೆಕ್ಕ ಖರ್ಚಿದ ವಿವರ ಬೋಡುಂದಾಂಡ ಕೊರೊಲಿ ಒಂದು ಎಂಕ್ಲು ಇಂದುತ್ತೆ ಬಯ್ಯ ಮಟ್ಟಲ್ಲ ಅವು ಕೋಟೆಕಾರ ಸೊಸೈಟಿದ ಲೆಕ್ಕಪತ್ರನ ಎಂಕ್ಲು ಕಂಪೈಲ್ ಮಲ್ತೊಂದಿತ್ತ ಅವು ಪೂರ ಬತ್ತನೇರ್ದು ಬೊಕ್ಕ ಆ ಗ್ರೂಪ್ಡು ಎಂಕ್ಲು ಪೂರ ಒಟ್ಟು ಲೆಕ್ಕಾಚಾರನ ಒಂಜಿ ಟೈಪ್ ಮಲ್ತದ್ದು ಪಾಡುವ ಆಯ್ತ ಬಗ್ಗೆ ನಿಖಲು ವಿಮರ್ಶೆನ ಎಂಕಲ್ನೊಟ್ಟಿಗೆ ಪಟ್ಟುನಲ್ಲಿ ಆಂಡ ಗ್ರೂಪ್ಡು ಬಡ್ಚಿ ದಾದಾನ್ಲ ವಿಚಾರ ಇತ್ತಂಡ ವೈಯಕ್ತಿಕವಾದ ಕೋಶಾಧಿಕಾರಡ ಕಾರ್ಯದರ್ಶಿಡ ರವಿಶಂಕರಡ ಏನಡ ಅತ್ತನ ಸಂತೋಷನಡ ಈ ವಿಚಾರನು ನಿಖಲ್ ಕೇನೊಲಿ ಅವಕಾಶಕ್ಕಾದ ವಂದನೆ ಸಲ್ಲಿಸ ಬಂದು ಇತ್ತೆ ನಮ್ಮ ಅಧ್ಯಕ್ಷರ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರ ಪಣ್ಣಲೇಖ ಕ್ಷೇತ್ರದ ನೋಟಿಸ್ ಬೋರ್ಡು ಒಟ್ಟು ಕಾರ್ಯಕ್ರಮದ ಲೆಕ್ಕಪತ್ರನು ಬ್ಯಾಂಕ್ದ ಪೂರ ಟ್ಯಾಲಿ ಆವೊಂದು ಕೋಟೆಕಾರದಲ್ಲ ಎಂಕಲ್ನೆಲ್ಲ ಬ್ಯಾಂಕ್ದ ಟ್ಯಾಲಿ ಅಮಲ್ತದ ನಿಖಲೆಗೆ ಲೆಕ್ಕಾಚಾರ ಕೊರಪ ಪಣ್ಪಣ ಪಾತ್ರದೊಟ್ಟಿಗೆ ಏನೇ ಕೆಲವಾತ್ ಜವಾಬ್ದಾರಿ ಮಲ್ತನಂಚಿನ ಗಣ್ಯರುಳ್ಳೇರು ನಮ್ಮ ಒಟ್ಟು ಕಾರ್ಯಕ್ರಮದ ಬಗ್ಗೆ ಸಲಹೆ ಸೂಚನೆಯನ್ನು ಕೊರಡೊಂದು ವಿನಂತಿ ಮಲ್ತೊಣ್ಣುವ ಅಭಿಪ್ರಾಯನು ಕೊರಡೊಂದು ಸುರುವತ್ತ ಸುರೇಶ್ ಭಟ್ನಗರ ಮಾಗನ ದೇವರನ್ನ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಅಂಚನೆ ಕ್ಷೇತ್ರದ ಎಂಕಲ್ನ ತಂತ್ರಿಯರಾಯಣ ಪದ್ಮನಾಥ ತಂತ್ರಿಗಳ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದು ಅಂಚನೆ ದೇವಸ್ಥಾನದ ಅಧ್ಯಕ್ಷರು ಅಂಚನೆ ನಮ್ಮ ಯಾಗ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಕ್ಷೇತ್ರದ ಪೂರ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರಲ್ಲ ಮಹಿಳಾ ಸದಸ್ಯರು ಕೊಂತೇರು ಸುರುಕಾದ ನಮ್ಮ ಸೋಮನಾಥ ದೇವರಿಗೆ ನಮಸ್ಕಾರ ಊರೆಲ್ಲ ಮಲ್ಪೋಡು ಅಂಚನೆ ಇನಿ ಕೆಲಸ ಮಲ್ತಿನಕ್ಕಲು ಬಂದಾಗ ಎಂಕಲು ತೂವೊಂದಿತ್ತ ಮಸ್ತ್ ಜನ ನಮ್ಮ ಮೂಲಿಜ್ಜನ್ನಕ್ಕೆಲ್ಲ ಬತ್ತದ ಕೆಲಸ ಮಲ್ತಾರೆ ಅಕ್ಲೆಗೆಲ್ಲ ನಮ್ಮ ಒಂಜಿ ಅಭಿನಂದನೆ ಕೊರಡಾಪನ ದಾಯ ಬಂದಾಗ ಸಮಿತಿ ಇಜ್ಜನ್ನಕ್ಕೆಲ್ಲ ಆ ಪೊರ್ತು ಅಕ್ಲೇನ್ ಮುಕ್ಲೇನ್ ಪೂರ ಕೆಲಸ ಮಲ್ತೇರು ಪೂರೆಲ್ಲ ಸೇರಿದೇರು ಎಲ್ಲ ರೀತಿ ಕೆಲಸ ಮಲ್ತೇರು ನಿಜವಾದಲ್ಲ ನಮ್ಮ ಎನ್ನೀಜ ಈ ಇಂದೊಂದು ಇತಿಹಾಸ ನಿರ್ಮಾಣ ಆಗ್ತದೆ ಜಾತ್ರೆ ಪೂರ ದಿನ ಜಾತ್ರೆ ಅಂದ್ರೆ ಬನ್ನಲ್ಲ ಎಂಚ ಆಗ್ತದೆ ಪೂರ ದಿನ ಜಾತ್ರೆ ಲೆಕ್ಕನೆ ಇತ್ತಂಡು ಜನಕ್ಕಲು ಭಾರಿ ಬಾಯಲ ಇತ್ತಂಡು ಭಕ್ತಿಲ ಇತ್ತಂಡು ಪೂರ ರೀತಿ ಇಲ್ಲ ಜನಕ್ಕಲು ಒಂಜಿ ಆ ಸೋಮನಾಥನ ಕ್ಷೇತ್ರ ಏತ್ತು ಒಂಜಿ ಪವರ್ ಉಂಡು ಮನ್ಪುನ ಒಂಜಿ ಆ ಜನಕ್ಕಲ್ಲಿ ಒಲ್ತೊಲ್ತು ಎಂಕಲ್ ಮುಖ ಪರಿಚಯ ಇಜ್ಜನ ಜನಕ್ಕೆಲ್ಲ ಈ ಆ ಒಂಜಿ ಪ್ರಚಾರದ ಒಂಜಿ ರೀತಿಲಿ ಇಡೇಗೆ ಬೈದೇರು ಪೂರೆಲ್ಲ ಅಂಚಾದ ಪುನಗ ಅವು ಅಕ್ಕಲು ಮುಕ್ಕಲು ಮುಂದಿನ ಪಂಡ್ರೆಜ್ಜಿ ಪೂರೆರೆಗಲ ಒಂಜಿ ಓಲ ಒಂಜಿ ಇಂದು ಜನ ಲೆಕ್ಕಪತ್ರ ಕೊರಿಯರಿ ಲೆಕ್ಕಪತ್ರ ಕೊರ್ನಗಲ ಪೂರೇರ್ನಲ್ಲ ಏರೇರು ಕೆಲಸ ಮಾಡ್ತಾರೆ ಏರೇರು ಬಿಲ್ಲು ಕೊಡ್ತಾರೆ ಅಕ್ಲೆ ಪೂರ ಸಂದದು ದಾಲ ಒಂಜಿ ನಂಗೆ ಯಾಗಡು ಏರೆಗಲ ಒಂಜಿ
ಹೆಚ್ಚು ಕಮ್ಮಿ ಒಂಜಿ ದೂಷಣ ಬರದಿನಂಚಿನ ಒಂಜಿ ಪರಿಸ್ಥಿತಿ ನಿರ್ಮಾಣಕ್ಕೆ ಮಲ್ತು ಕೋರ್ಲಿತೇನೆ ಆ ಸೋಮನಾಥ ದೇವರಿಗೆ ಕೊಡೋರ ಮಲ್ತೊಂದು ಸಮಿತಿದ ಅಧ್ಯಕ್ಷರಿಗಿಲ್ಲ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಿಗಿಲ್ಲ ಪೂರೈರಿಗಿಲ್ಲ ಅಂಚನೆ ಎಂಕಲ್ನ ಕ್ಷೇತ್ರದ ತಂತ್ರಿ ಇಲ್ಲ ಅಕ್ಕಲ್ನ ಒಟ್ಟಿಗೆ ಕೆಲಸ ಮಾಡ್ತೀನಿ ಅಕ್ಕಲಿಗೆ ಪೂರೈರಿಗಿಲ್ಲ ಆ ಸೋಮನಾಥ ದೇವರು ನಲ್ಲ ಆಯುರ್ವರಿಗೆ ಐಶ್ವರ್ಯ ಪೂರ ಕೋಡಲ್ ಪಂಡದು ಪೂರೈರಿಗಿಲ್ಲ ಆ ಸೋಮನಾಥ ದೇವರನ್ನ ಆಶೀರ್ವಾದ ಉಪ್ಪಾಡು ಪಂಡದು ಎನ್ನ ರಡ್ಡು ಪಾತ್ರ ನಮಗೆ ಮಾಗನದ ಒಡೆಯರೈನ ಶ್ರೀ ಸೋಮನಾಥ ದೇವರಿಗೆ ಅಡ್ಡಪುರೊಂದು ಕ್ಷೇತ್ರದ ತಂತ್ರಿವರಿಯರನ್ನ ಅರೆಗ್ಲ ಅಡ್ಡಪುರೊಂದು ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಅಂಚನೆ ಕೋಟಿ ಜಪದ ಅಧ್ಯಕ್ಷರು ಅಂಚನೆ ನಮ್ಮ ಸೇರ್ನ ಭಕ್ತರು ಕೋಟಿ ಜಪ ಪಂಚಾಕ್ಷರಿ ಐಂದಿನ ಕಾರ್ಯಕ್ರಮ ಮಂಡಲ ಕಾರ್ಯಕ್ರಮದ ಎಂಡನಗ ನನೊಂಜಿ ಐಂದಿನ ಈ ಕಾರ್ಯಕ್ರಮ ಉಪ್ಪಡಂದು ಆತು ಮನಸ್ಸಿಗೆ ಖುಷಿಲ ಹೊಂದಿತ್ತು ಆಶೆಲ ಹೊಂದಿತ್ತು ಇಂಚಿನ ಕಾರ್ಯಕ್ರಮ ಬೇತವುಲ್ಲ ಆತಜ್ಜಿ ಈ ಕಾರ್ಯಕ್ರಮ ಬಾರಿ ಶೋಕದ ಕಾರ್ಯಕ್ರಮ ಜನಕ್ಲೆನ ಬಾಯಿಡು ಪ್ರತಿ ಊರಿಯನ್ನೆಲ್ಲ ಕುಡ್ಲಾಡವಡು ಬೇತ ಕಡೆ ಓಲ್ಪುಂಡಲ್ಲ ಜನಕ್ಲೆನ ಬಾಯಿಡು ಒಂಜಿ ಎತ್ತೀನಿ ಬಾರಿ ಶೋಕದ ಕಾರ್ಯಕ್ರಮ ನಿಕುಲ್ ಮಲ್ತಿದಾರು ಮಸ್ತ್ ಖುಷಿ ಆತಂಡು ಸುರೂರ್ದು ಐತಾರ ಆವಡು ಗುರುವಾರ ಆವಡು ಪ್ರತಿ ಒಂಜಿ ದಿನತಲ ಮೂಲ್ ಬತ್ತದ ರಡ್ಡಡು ಸಲ 4 ಸಲ ಕುಲ್ದಿನ ಕುಲ್ಲ ಉಲ್ಲೇರು ಕುಡ್ಲದ ಕುಲ್ಪುರ ಜಪಕು ಅಕ್ಲೆನ ಒಂಜಿ ಭಕ್ತಿ ಪರವಶ ದಾಯಿನಂಚಿನ ಮುಲ್ಪ ನಮ್ಮ ಕ್ಷೇತ್ರ ತೋಚಿಪಾದ ಕೊರಿಯರು ಸೋಮನಾಥ ದೇವರು ಇಂಚಿನ ಕಾರ್ಯಕ್ರಮ ವರ್ಷಲ ಮಲ್ಪಡಂದು ನಮ್ಮ ಆಶಯ ಮಲ್ತಂದುಲ್ಲ ಈ ಇಂಚಿನ ಒಂಜಿ ಕಾರ್ಯಕ್ರಮ ಪ್ರತಿ ಒಂಜಿಲ್ಲ ದೇವಸ್ಥಾನ ಆವಡು ಜನಕ್ಲೆನ ಒಂಜಿ ಆಶೆನ ಈಡೇರಿಸೋಡು ಅಂಚೆನೆ ಲಕ್ಷ ಬಿಲ್ಲು ಅರ್ಚನೆ ರವಿಯಣ್ಣೆ ಪಂಡಿಲಕ್ಕನೆ ಮಸ್ತ್ ಪೋಡಿಗೆ ಅವಂತಿತ್ತು ದಯಂದು ಬಂಡ ದುಮ್ದ ನಿರಾತ್ರಿ ಖಾಲಿ 50,000 ಆದಿತ್ತೀನಿ ಕಾಂಡೆ 7 ಗಂಟೆಗೆ ಪೂಜೆ ಕುಲ್ನಾಗ ಪೂರ ಇತ್ತನ ಆಂಡಲ ಪೂರ ಧೈರ್ಯ ಕೊರೊಂದಿತ್ತೇರು ದಾಲ ಪೂಡಚ್ಚಿ ಫಸ್ಟ್ ಬ್ಯಾಚ್ ಇರ್ದು ಬೊಕ್ಕ ಪೂರೆಲ್ಲ ಬತ್ತದು ಮಲ್ಪೇರಿಂದ ಆಂಡಲ ಪೂಜೆ ಕುಲ್ನಾಗ ಗಡಿ ಲೆತ್ತದಕ್ಕೆ ಏನೊಂದಿತ್ತೆ ಏತಾಂಡು ಎಂಡನಾಗ 1 ಲಕ್ಷ ಆಂಡು ಪಂಡೇರು ಮಸ್ತ್ ಖುಷಿ ಆಂಡು ಈ ಪೂಜೆ ನಮ್ಮ ಯೋಗ ಅಂದ ಪನ್ನುಲ್ಲಿ ನಂಗೆ ಪೂರೈರೆಗ್ಲ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಭಾಗವಹಿಸಿದ ಸೋಮನಾಥ ದೇವರನ ಪ್ರೀತಿ ಅರ್ನ ಭಕ್ತಿ ನಮ್ಮ ಪೂರೆರ್ಲ ಪಾತ್ರ ಆತ ಅಂದು ಪನ್ನೊಂದು ಈ ಒಂಜಿ ಕಾರ್ಯಕ್ರಮ ಮಲ್ತಿನಂಚಿನ ನಮ್ಮ ಪೂರೆರ್ಲ ಆಯ್ತು ಒಟ್ಟಿಗೆ ಕೋಟಿ ಪಂಚಾಕ್ಷರಿದ ಅಧ್ಯಕ್ಷರಾಯನ ಸಂತೋಷಣ್ಣೆ ಬಾರಿ ಶೋಕದ ಕಾರ್ಯಕ್ರಮಕ್ಕೆ ಬಾರಿ ಎಂಕುಲು ಮುಲ್ಪ ಸೋಮೇಶ್ವರದ ಕ್ಲಾಂಡಲ್ಲ ಆತು ದೂರ ಹೊಡ್ದು ನಮ್ಮರದು 1 ಗಂಟೆ ದುಂಬೆ ಬರ್ತದ ಮೂಲ ಕುಲ್ಲೊಂದಿತ್ತೇರು ಯಾ ಮುಲ್ಪ ಬಂದಾಗ 6 ಮುಲ್ಪ ರೆಡಿ ಇಲ್ಲೇರು ಆತು ಅರ್ನ ಕೆಲಸ ಆವಾಡು ದೀತಿನಂಚಿನ ಶ್ರದ್ಧೆ ಆವಾಡು ಈ ಪೊರ್ತು ನಮ್ಮ ಪನೋಡೆ ಆ ಭಕ್ತಿಗೆ ಅರ್ನೊಟ್ಟಿಗೆ ನಂಕಿಲ್ಲ ಒಂಜಿ ದೇವರ ನನ್ನಾತ್ ಪೂರೈರೆಗ್ಲ ದೇವರ ಆಶೀರ್ವಾದ ಮಲ್ಪಾಡು ಬಂದು ಎಂಕ್ ಪಾತೆನ ಅವಕಾಶ ಕೊರ್ನ ನಿಕ್ಲೆ ಪೂರೈರೆಗ್ಲ ಧನ್ಯವಾದ ಪನೊಂದು ಅಂಚಾದ ನಿಖಿಲಾದೆ ಬತ್ತ ಇಂಗ್ರಡ್ ಪಾತೆ ಖುಷಿಟ್ಟು ಪಾತೆ ಎರಡೊಂದು ಪಂಡನಿಗ್ಲೇ ಬಾರಿ ಖುಷಿ ದಯಮಂತದು ನಮ್ಮ ದೈವಜ್ಞರೇನ ದಿನೇಶ್ ಪಣಿಕರ್ ಮಂತ್ರಿಯವರ ಪಾದಗಳಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಾಡಿ ಅದೇ ರೀತಿ ಈ ಕೋಟಿ ಜಪಯಜ್ಞದ ಮುಖ್ಯಸ್ಥರಾದಂಥ ಸಂತೋಷ್ ಬೋಳಿಯರು ಅದೇ ರೀತಿ ರವೀಂದ್ರನಾಥ್ ರೈ ಹಾಗೂ ವೇದಿಕೆಯಲ್ಲಿ ಉಪಸ್ಥಿತಿ ಎಲ್ಲರಿಗೂ ಹಾಗೂ ಸಭೆಯಲ್ಲಿ ಉಪಸ್ಥಿತಿ ಎಲ್ಲರಿಗೂ ಸಹ ವಂದನೆ ಮಾಡಿಕೊಂಡು ಒಂದು ಅತ್ಯಂತ ಶ್ರೇಷ್ಠವಾದಂಥ ಒಂದು ಕಾರ್ಯಕ್ರಮ ಮುಗಿಸಿ ನಾವು ಇವತ್ತು ಬಹಳ ಪುನೀತರಾಗಿ ಇಲ್ಲಿ ಸೇರಿದ್ದೇವೆ. ಮೊದಲಾಗಿ ಸತೀಶ ಬಂದು ನನ್ನ ಹತ್ರ ಹೇಳಿದ, ನಾವು ಕೋಟಿ ಜಪ ಯಜ್ಞ ಮಾಡಲಿಕ್ಕುಂಟು. ನಾನು ಕೇಳಿದೆ, ಯಾರು ಇದರ ಅಧ್ಯಕ್ಷರು ಯಾರು ಅಂತೇಳಿ. ಆಗ ಅವನು ಹೇಳಿದ, ಅದು ಸಂತೋಷ್ ಕುಮಾರ್ ಬೋಳಿಯರ್ ನಾವು ಮಾಡಿದ್ದೇವೆ ಅಂತ. ಆಗಲೇ ನಾನು ಹೇಳಿದೆ, ಅವರ ಬಗ್ಗೆ ನನಗೆ ಮೊದಲೇ ಗೊತ್ತಿತ್ತು, ಈ ಕಾರ್ಯಕ್ರಮ ಖಂಡಿತ ಯಶಸ್ವಿ ಆಗ್ತದೆ, ಬಹಳ ಶ್ರೇಷ್ಠವಾಗಿ ಆಗ್ತದೆ ಅಂತ. ಆಗಲೇ ನಾನು ಸತೀಶನ ಹತ್ರ ನಾನು ಹೇಳಿಬಿಟ್ಟೆ. ಅಲ್ಲದೆ ಅವರು ಹೇಳಿದ ಒಂದು ಮಾತು, ಕಾಸು ಬರೋದಕ್ಕಿದು ಓಡಿಸಿ ಕಾಸು ಏತ್ತು ಖರ್ಚಾಡಲ್ಲ ಯಾನೇ ಬಾಡುವೆ. ಈಗ ಪ್ರಾರಂಭದಲ್ಲಿ ಅವರು ಹುರಿದೊಂಬಿಸಿದ ಬಹಳ ಶ್ರೇಷ್ಠವಾಗಿ ಆ ಕಾರ್ಯಕ್ರಮ ನಮಗೆ ಮಾಡಿಬಿಟ್ಟಂಥದ್ದು ಆ ಧನ್ಯತೆ ಖಂಡಿತ ಉಂಟು. ಒಂದು ಶ್ರೀಕೃಷ್ಣ ಭಗವದ್ಗೀತೆಯಲ್ಲಿ ಅದು ಹೇಳುವ ಮಾತು, ಯಜ್ಞಗಳ ಅರ್ಜುನ ಕೇಳುವಂಥದ್ದು, ಯಜ್ಞಗಳಲ್ಲಿ ಅತ್ಯಂತ ಶ್ರೇಷ್ಠ ಯಜ್ಞ ಯಾವುದು? ಅದಕ್ಕೆ ಶ್ರೀಕೃಷ್ಣ ಹೇಳೋದು, ಜಪಯಜ್ಞ ಅತ್ಯಂತ ಶ್ರೇಷ್ಠವಾದ್ದು ಅಂತೇಳಿ. ಇಂಥ ಒಂದು ಕೋಟಿ ಜಪಯಜ್ಞ ಮಾಡಿದ್ದು ಖಂಡಿತ. ಮೊನ್ನೆ ಹೇಳ್ತಾ ಇದ್ದಾರೆ, ಈ ಕ್ಷೇತ್ರಕ್ಕೆ ಬರುವರು ಇವತ್ತಿನಿಂದ ಸೋಮನಾಥ ದೇವಸ್ಥಾನಕ್ಕೆ ಬರಲಿಕ್ಕೆ ಏನೋ ಒಂದು ವಿಶೇಷ ನಮಗೆ ಒಂದು ಶಕ್ತಿ ತುಂಬಿದಾಗ್ತದೆ, ಎಂಥದ್ದೊಂದು ಒಳ್ಳೆ ಭಾವನೆ ಬರ್ತಾ ಉಂಟು. ಏನೋ ನಾವು ಇಲ್ಲಿ ಬಂದಾಗ ಏನೋ ಒಂದು ಭಾವನೆ ಬರ್ತವೆ, ಅಷ್ಟು ಜನರಿಗೆ ಒಂದು ಅಭಿಪ್ರಾಯ ಇಲ್ಲಿ ಬಂದಿದೆ. ಅದಕ್ಕೆಲ್ಲ ಒಂದು ಅತ್ಯುತ್ತಮ ಶ್ರೇಷ್ಠವಾದಂಥ ಕಾರ್ಯಕ್ರಮ ಮಾಡಿದಂಥ ಎಲ್ಲರಿಗೂ ಸಹ ನಾನು ಕೃತಜ್ಞತೆ ಹೇಳಿ ನನ್ನ ಮಾತನ್ನು ನಿಲ್ಲಿಸ್ತೇನೆ. ಅರುಣಣ್ಣ, ಜಯರಾಮಣ್ಣ.
ನೋಡೋಣ ಬಲ್ಲಿ ಇದು ಮಾತಾಡ ಪರವಾಗಿರೋ ಮಾತಾಡೋಣ ಬಲ್ಲಿ. ಮುಖ್ಯದ ಬಂಧುಲೆ ಕೋಟಿನಾಮ ಜಪಯಜ್ಞ ಒಂಜಿ ಸಾರ್ಥಕತೆದ ಹಂತಗು ಬತ್ತಿನಂಚಿನ ಕ್ಷಣ ಇನಿ ಕಾಂಡೆ ನಮ್ಮ ಟಿ ವಿ ಮಾಧ್ಯಮಡು ತುಂಬೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶದ ಒಂಜಿ ವಿಡಿಯೋ ತುಣುಕು ಪ್ರಸಾರ ಆವಂದಿತ್ತು. ಎಟ್ಟು ಪೂಜ್ಯ ತಂತ್ರಿವರಣ್ಯರು ಪನೊಂದಿತ್ತೇರು ದೇಹ ಬೊಕ್ಕ ದೇವಾಲಯದ ಸಂಬಂಧ ಎಂಚಂದು ಬಾರಿ ಇಷ್ಟ. ಮೂರನೇದ ದಿನ ಕೋಟಿನಾಮ ಜಪಯಜ್ಞದ ಪ್ರಾರಂಭಡು ಆರು ಪಾತ್ರನ ಪೀಠಿಕೆದ ಭಾಗಡುಲ ಇಂದಿತ ಬಗ್ಗೆ ಉಲ್ಲೇಖ ಮಲ್ತಿತ್ತೇರು. ದೇವಾಲಯದ ನಡಪುನಂಚಿನ ಪ್ರಕ್ರಿಯೆ ದೇಹದ ಉದ್ಧಾರಗಿಂಚ ಕಾರಣ ಆಪುಂಡು ಪನುಪುನೈತ ಬಗೆಟ್ಟು ಬಾರಿ ಹೃತ್ ಸ್ಪರ್ಶಿಯಾದ ಉಡಲಗು ಮುಟ್ಟುನಲ ಕಂತಿನಂಚಿನ ಪಾತ್ರ ಪಂಡದಿತ್ತೇರು. ಬಹುಶಃ ಕೋಟಿನಾಮ ಜಪಯಜ್ಞ ಆ ನಿಲೆಟ್ಟು ಬೇಲೆ ಮಲ್ತದನ್ನು ನಾನು ಎಣ್ಣುವೆ. ನರಮಾನ್ಯನ ಉಡಲನ್ನು ಉದ್ಧಾರ ಮಲ್ಪುನಂಚಿನ ಅಂತರ್ಶಕ್ತಿನ ಜಾಗೃತಿ ಮಲ್ಪುನಂಚಿನ ಬೇಲೆ ಮಲ್ತದಿಲ್ಲ. ರಡ್ಡು ವಿಚಾರನೆ ಅನ್ನ ಪ್ರಸ್ತಾಪ ಮಲ್ಪಡು. ಒಂಜಿ ಕೋಟಿನಾಮ ಜಪಯಜ್ಞ ಇಂದೆತ ಪ್ರಾರಂಭದ ಸಿದ್ಧತೆ ಪೂರ್ವ ತಯಾರಿದ ಸಮಯಡು ಪೂರ್ಣ ಮನಸ್ಸದ ಆಸಕ್ತಿ ಮುಂತುಡ್ದು ಲೆಪ್ಪು ಒಡನಾಟ ಆಯ್ತ ಪ್ರಕ್ರಿಯೆದ ಮಾತ ಜೋಡಣೆ ಪುರ ಗೊತ್ತಿತ್ತಲ್ಲ ನಡತಿನ ನಿಕ್ಲೆ ಗೊತ್ತು ಪುನಃ ಒಂಜಿ ವಿದ್ಯಮಾನದಾದ ಇಂಕ ಸಕ್ರಿಯವಾದ ಪಾಲ್ದೊತ್ತೊಂದಿದ ಸಾಧ್ಯತೆ ಅಂಡ್ ಆ ದೈವ ಅನುಗ್ರಹಟ್ಟು ಆ ಸಮಯಡು ಕೋಟಿನಾಮ ಜಪಯಜ್ಞದ ಸಂದರ್ಭಡು ಬರ್ಪುನಂಚಿನ ವಾತಾವರಣ ಉಂಡಾಂಡು ಅಂಚಾದ ಬತ್ತದ ಸಕ್ರಿಯವಾದ ಪಾಲ್ದೊತ್ತೊಂದು ಒಂಜಿ ಆಸಕ್ತಿಲಾಂಡ ಇಟ್ಟಲ ರುದ್ರಯಾಗಡು ಪೂರ ಪೂರ್ಣ ಪ್ರಮಾಣದ ತೊಡಗಿ ಸಾವುನಂಚಿನ ಒಂಜಿ ರೋಮಾಂಚನದ ಕ್ಷಣ ಭಾರಿ ಆಶ್ಚರ್ಯದಾದ ಪಡೆಯುಡು ಪಂಡ ಈ ಜಪ ತಪ ಯಜ್ಞ ಧ್ಯಾನ ಇದಕ್ಕೆ ಕೆಲವು ಯೋಗ ಬಂಧುಲು ಈಜಿನ ಅಜ್ಪ ದಾಟಿನ ರಿಟೈರ್ಡ್ ಜನಕುಲು ಈಜಿನ ಒಂಜಾತ ಅಕ್ಕನಕಲು ಮುಕ್ಕುಲು ಪುರ ಪಾಲ್ದೆತ್ತನೋ ಸಹಜವಾಯಿನ ನೋಟ ಅಂಡ ಈ ಸೋಮೇಶ್ವರಡು ನಡತಿನಂಚಿನ ಐತಿಹಾಸಿಕವಾಯಿನ ಈ ಯಾಗದಾದುಂಡು ಜಪಯಜ್ಞ ಇದು ದಾಯೆ ಎಂಕ್ಲೆಗ್ ಸಂತೋಷ ಪನ್ಪುನಡ್ದಲ ಒಂಜಿ ಅಚ್ಚರಿ ಪನ್ಪುನಲಕ ತೋಜುಂಡು ಪಂಡ ಇಂದಟ್ಟು ದಿಂಜ ಯುವ ಪೀಳಿಗೆ ಪಾಲ್ದೆತ್ತುಂಡು ಎಟ್ಟಲ ವಿದ್ಯಾರ್ಥಿಲೇನು ಶಾಲಾ ವಲಯಡ್ ಧಾರ್ಮಿಕತೆ ಬಲ್ಲಿಯಿಂದ ಇತ್ತೆ ಒಬ್ಬೆಲಕ್ಕೊಂದು ಪುನಃ ಈ ಕಾಲೋಡು ವಿದ್ಯಾರ್ಥಿಲು ಕೇಸರಿ ಶಾಲು ಪಾಡೊಂದು ಬತ್ತದು ಪಾಲ್ದೆತ್ತೊನ್ನವೋ ಯಾಗಡು ಕುಲ್ಲುನವು ಅಂಚಿನ ಶ್ರದ್ಧೆಡು ಜೋಕುಲು ಕುಲ್ಲುಲಕ ಆತಿನ ವಾತಾವರಣ ಒಂಜಿ ಶುಭ ಲಕ್ಷಣ ಅಂದೆ ಪನೋಲಿ ದಿಂಜ ಜವನೇರು ಸ್ವಯಂ ಪ್ರೇರಿತರಾದ ಬತ್ತದು ನಾನು ಕುಡ್ಲದಕ್ಲೆನ್ ದಿಂಜ ಜನನ ಮೂಲ ತೂದಿತ್ತೆ ಆಶ್ಚರ್ಯ ಅಂಡಿ ಎಂಕನ ಊರುಗಕ್ಲು ಬತ್ತದ ಇಂಚ ಪಾಲ್ದೆತ್ತೊನ್ನರು ಪಂಡ ಸ್ವಾಮಿ ವಿವೇಕಾನಂದರ ಪಂಡಿಲಕನೆ ಭಾರತದ ಆತ್ಮಶಕ್ತಿ ಉಪುನವು ಮುಲ್ತ ಧಾರ್ಮಿಕತೆ ಹಿಡ್ದಿಲ್ಲ ಮುಲ್ತ ಆಧ್ಯಾತ್ಮಡು ಮೂರನೇದ ಕಾರ್ಯಕ್ರಮ ಆಧ್ಯಾತ್ಮಿಕದ ಕಡೆಗೆ ಕೊನೋಪುನಂಚಿನ ಬೇಲೆ ಅಂಚ ಅದು ಇಂದು ಪಿದೈಡು ಪೂರ ನಮ್ಮ ಭಾರತೀಯರು ಹಿಂದುಲು ಪಿದೈಡ್ದು ನಮ್ಮ ಗಟ್ಟಿಯ ಒಂದು ಪುನಃ ಕಾಲೋಡು ಉಲೈದ ಗಟ್ಟಿತನನ್ನು ಜಾಗೃತಿ ಮಲ್ಪೆರ ಉಪುನಂಚಿನ ಅವಕಾಶ ಅಂತ ಎಣ್ಣುವೆ ಆ ನಿಲೆಟ್ಟು ಪೂಜ್ಯ ತಂತ್ರಿವರೆಣ್ಯರ್ನ ನೇತೃತ್ವ ಆರು ಪ್ರತಿ ಕ್ಷಣಲ್ಲ ಅವಲೋಕನ ಮಲ್ತೊಂದಿತ್ತಿನಂಚಿನ ರೀತಿ ಬೊಕ ಪೂಜ್ಯರಾಯನಂಚಿನ ಯೋಗೀಶ ಶರ್ಮರು ಅರ್ನ ಕಚೇರಿನ ತುಂಬಿ ಯಾನ ಕಾಸರಗೋಡು ಬಾಗಡ್ದು ಕೇಂದಿತ್ತೆ ಬೊಕ ದಿಂಜ ಕಟ್ಟಿಟ ಅರ್ನ ಅವಧಾನ ಅಲ್ಲ ತೂದಿತ್ತೆ ಅಷ್ಟ ಅವಧಾನ ಅಲ್ಲ ಅವಧಾನಡ ಅರ್ನ ಕಚೇರಿನ ಕೇಂದಿತ್ತೆ ಆರು ಬಹುಶಃ ತಂತ್ರಿಲು ದಾಯ ಅರೆನ ಆಯ್ಕೆ ತಂತ್ರಿಲೆ ಓಂ ನಮ ಶಿವಾಯಿತ ಮಂತ್ರ ಆರು ಪಂಡಿರ ಸಂಕಲ್ಪ ಮಂತ್ರ ಮಾತು ಗೊತ್ತುಂಡು ಅರೆನೇ ದಾಯ ಆಯ್ಕೆ ಮಲ್ತಿರಂದು ಪಂಡ ಕಡೆ ಆನಂದಣ್ಣ ಪಂಡಿಲಕನೆ ಈ ಸಂಗೀತ ವಿದ್ವಾನ್ ನಕ್ಲೆಗೆ ಸ್ವರಸ್ಥಾನ ಏರಿಳಿತ ಆಯ್ತಾ ಸ್ಕೇಲು ಅವು ಪೂರ ಸರಿ ಗೊತ್ತುಂಡು ವಾ ಹಂತೋಡು ನರಮಾನ್ಯನ ಮನಸ್ಸುಡು ಒಂಜಿ ಸ್ವರ ಗಟ್ಟಿಯಾದ ಕುಲ್ಲೆರ ಸಾಧ್ಯ ಅಂಚ ಅದು ಆರ್ನ ಸ್ವರ ಕೊರ್ನ ತರಂಗಡ್ದಾದು ಈ ಯಜ್ಞದ ಮಂತ್ರ ದಿಂಜ ಶಕ್ತಿಶಾಲಿ ಆಣ್ ಓಂಕಾರ ನಮ ಬಂದಿತ್ತನಲ್ಲ ಆರು ಪನ್ಪುನಿಕಲ್ಲ ದಿಂಜ ವ್ಯತ್ಯಾಸ ಇನಿ ಬೊಕ ಅಣ್ಣ ಪಂಡಿಲಕನೆ ಆ ಕಚೇರಿಲ ಮಹಾದೇವ ಶಿವ ಶಂಭೋ ಎಂಚೆತ್ತನ ಬಂಡ ಸೋಮೇಶ್ವರದ ಎದುರುದ ಅಂಗನಾಡು ಉಂತು ದಿಂಚ ಕೇಳಿನಾಗ ಓಲ ಒಂಜಿ ಕೇರಳದ ಒಂಜಿ ದೇವಸ್ಥಾನಡು ಕೇನಲಕಾನೆ ಒಂದಿತ್ತು ಆ ಸ್ವರ ಜೇಸುದಾಸ್ನ ಸದೃಶವಾಯಿನಂಚಿನ ಸ್ವರಲ ಬೊಕ ವಾತಾವರಣಲ ಜನಕರು ಓಡಾಡುನ ಕ್ರಮಲ ದಿಂಜ ಜನ ವಾರೀತಿದ ಸೂಚನೆಲ ಕೊರ ಅಂದೆ ಪರಸ್ಪರ ತೆರೆಯೊಂದು ಸಾಂಪ್ರದಾಯಿಕ ಉಡುಪು ಉಡ್ದು ಬತ್ತೀರು ಇಂದು ಒಂಜಿ ಎಡ್ಡೆ ಆದರ್ಶ ಇಂಚಪ್ಪದ ದಿನ ನಿಖಿಲು ಅವಲೋಕನ ಮಂತು ತೂಂಡ ದೇವಸ್ಥಾನಗ ಯುವ ಜನಾಂಗ ಬರ್ಪುನಂಚಿನ ಕಲ್ಪನೆ ದಿಂಜ ಬದಲಾಂಡ್ ಇಂದು ಸ್ವಯಂ ಪ್ರೇರಿತ ಏರ್ನನ ಆದೇಶ ಏರ್ನನ ಪೋಡಿಗಿಡತ್ ದಿಂಜ ಜನ ದೇವಸ್ಥಾನಗ ಕಾಂಡೆ ಕೈ ಮುಗಿಯರ ಬನ್ನಗಲ ಉತ್ಸವಗ ಬನ್ನಗಲ ಪಂಚತುತ್ತುದು ಪಂಜೋರು ಸಾಂಪ್ರದಾಯಿಕವಾದ ಬರೋಂದುಲ್ಲೇರು ಇಂದು ಶುಭ ಲಕ್ಷಣ ಇಂಚಿನ ಯಾಗಲು ಐಕೆಡ್ಡೆ ಪ್ರೇರಣೆ ಕೊರುಂಡು ಬೊಕ ಎಕಡೆ ಉಲ್ಲೇಖ ಮಲ್ತಿನ ಪ್ರಕಾರ ಸಮಿತಿ ಬೊಕ ನಮ್ಮ ಪರಶುವಣ್ಣ ಆದುಪಡು ನಮ್ಮ ಸತೀಶ್ ಅಣ್ಣ ಆದುಪಡು ಬೊಕ ಸಮಿತಿ ದಕ್ಕಲು ಒಂಜಿ ಎಡ್ಡೆ ಒಂಜಿ ಕಲ್ಪನೆ ಈ ಸಲ ಒಂಜಿ ಸಾಕಾರ ಮಲ್ತಿರು ವಸಂತಣ್ಣ ಉಲ್ಲೇರು ಆ ಭಜನೆದ ಸುತ್ತು
ಒಂಜಿ ರೋಮಾಂಚನ ಒಂಜಿ ಅದೃಷ್ಟದ ಅವಕಾಶ ಅಂದ ಪನೋಲಿ ಒಂಜಿ ಆತು ಕಾರ್ಯಭಾರದ ನಡುಟು ಇಲ್ಲದ ಬರಿಟ್ಟ ಒಂಜಿ ಕಾರ್ಯಕ್ರಮ ಇತ್ತಂಡಲ್ಲ ಯಾನ ಬುಡ್ದಿಂದಟ್ಟು ದಾಯಪಾಲ್ದು ತೊಂಡೆ ಪಂಡ ಅವೊಂಜಿ ರೋಮಾಂಚನದ ದಿಂಜ ಜನ ಮನದಾನಿ ಐತ ಫೋಟೋಸ್ಗೂ ರಿಪ್ಲೈ ಕೊರಿಯರ್ ಕೋಡೆ ನಡತಿನ ಭಜನೆ ಭಾರಿ ಹೃದಯ ಸ್ಪರ್ಶಿ ಆದಿತ್ತಲು ಮನಸ್ಪರ್ಶಿ ಆದಿತ್ತಲು ಬಾರಿ ಪೊರ್ಲುಡಾಂಡ್ ಏನು ರವೀಂದ್ರ ನುಲ್ಲೇರ್ ಮುಲ್ತ ಪ್ರತಿ ಉತ್ಸವದ ಬಲಿಟ್ಟು ಅಂಚಿನ ಒಂಜಿ ಜೋಡಣೆ ಮಲ್ತಿಂದ ಖಂಡಿತವಾದಲ ಇಂದೆಟ್ ದಿಂಜ ಮಂದಿರದಕಲ್ ಮುರನ ಅನಿರೀಕ್ಷಿತವಾದ ಜೋಡಣೆ ಅಂಡ ಇಂದಕ್ಕೆ ಪೂರ್ವ ತಯಾರಿ ಮಲ್ತಿನ ಒಂಜಿ ಲೆಕ್ಕ ಅಂದಿರ ಸಮವಸ್ತ್ರನೋ ಇಜಿನೈಕು ಒಂಜಿ ಗೀತೆಲು ಪೂರ ಸಿದ್ಧ ಮಲ್ತಿಂದ ದಿಂಜ ಜನ ಬಹುಶಃ ಒಂಜಿ 5 ಜನ ಸೇರ್ದು ಭಜನ ಸುತ್ತು ಮಲ್ಪುನ ಅಂಚಿನ ಅವಕಾಶಗಳು ಆವೋದಾನ ದಯಪಂಡ ಇದಕ್ಕೆ ಲೆಪ್ಪು ಬಡುಂದಿದ್ದು ಗೊತ್ತಾಂಡ ಜನಕಲೇ ಬರಪೇಡು ಒಂಜಿ ಭಾಗ್ಯತೆ ಗ್ರಾಮ ದೇವರನ್ನ ಎದುರು ಒಂಜಿ ಭಜನೆ ಮಲ್ಪುನವು ಅಂಚಾದ ಅಂತೂ ಒಂಜಿ ಸರ್ವಾಂಗ ಸುಂದರವಾಯಿನ ಕಾರ್ಯಕ್ರಮ ಕೋಟಿನಾಮ ಜಪ ಯಜ್ಞಡ ಆಂಡ್ ನನಲಾತ್ ಉಲೈದ ಶಕ್ತಿನ ಗಟ್ಟಿ ಮಲ್ಪುನ ಬೇಲೆಲ ಆವಡು ನಮ್ಮ ಸಂಘಟನಾತ್ಮಕವಾದ ಗಟ್ಟಿ ಉಲ್ಲ ವೈಚಾರಿಕವಾದ ಗಟ್ಟಿ ಆಪುನಂಚಿನ ಅಗತ್ಯ ಉಂಡು ತಂತ್ರಲಿ ಆಪರ ಈ ಪಾತ್ರ ಪನ್ಪೇರು ಉಲೈದ ಗಟ್ಟಿ ತನ್ನನ್ನು ನಮ್ಮ ಮಲ್ಪೋಡು ಅಂಚದು ವಿಚಾರಪೂರ್ಣವಾದ ಆಧ್ಯಾತ್ಮದ ವಿಷಯಡು ಧಾರ್ಮಿಕತೆದ ಉಳತಿರ್ಲಿನ ತೆರಿಪಾವುನಂಚಿನ ಪ್ರಯತ್ನ ಆವಡು ಒಂದು ಪನೊಂದು ಈ ಯಶಸ್ವಿಡು ನೇತೃತ್ವ ವಹಿಸಿನ ತಂತ್ರಿವರಣ್ಯರು ఒక ಮುಖ್ಯವಾದ ಸದಾ ಸಕ್ರಿಯವಾದ ಆರು ಪಂಡೇರು ಇಂಕ್ ಮುರಾನಿ ಮುಟ್ಟ ನಿದ್ರೆನೆ ಬರೊಂದಿಜ್ಜೆ ಅರುಣೆರೆ ಯಾನು ಕೋಡ ಒಂಜಿ ಆರಾಮಡ್ ಜೆತ್ತೆ ಅಂದು ಸಂತೋಷಂಗ ಆತ್ ಆ ದೂರಡ್ದು 4 ಗಂಟೆಗೆ ಲಕ್ಕದು ಸಿದ್ಧಾದ ಬತ್ತದು ಪ್ರತಿ ಹಂತೊಂಲ ಪ್ರತಿ ವ್ಯಕ್ತಿಲ್ಲ ಮುಖ್ಯ ಅಂದ ಪರಿಗಣನೆ ಮಲ್ತಿನಾರು ಸಂತೋಷಣ್ಣ ಆರೋಪ ಕಾರಣ ನೇತೃತ್ವದ ಸಮಿತಿ ಒಟ್ಟು ಎದುರು ಪಿರವು ಏರು ಬೆಂತೆರು ಅಕ್ಲೆಗೆ ಯಾನು ವೈಯಕ್ತಿಕವಾದ ಇಂಕ ನಾವು ಊರ್ದಕ್ಲು ಮಾತಾಡಲ ಅತ್ಯಂತ ಹೃದಯ ಸ್ಪರ್ಶಿ ಆಯ್ನಂಚಿನ ಕೃತಜ್ಞತೆಯನ್ನು ಪನೊಂದುಲ್ಲ ಅಭಿನಂದನೆಯನ್ನು ಪನೊಂದುಲ್ಲ ಇಂದು ನನಲಾತ್ ಇಂಚಿನ ಬೇಲೆಗೆ ಸ್ಫೂರ್ತಿ ಆವಡು ಪನಪನ ಆಶಯದೊಟ್ಟಿಗೆ ನಮಸ್ಕಾರ. ನಮ್ಮ ಸಮಿತಿದ ಅಧ್ಯಕ್ಷರು ಎಂಕಲ್ನ ಬಾರಿ ಒತ್ತಾಯಗೂ ಒಂಜಿ ಅಧ್ಯಕ್ಷರಾಯ್ನಾರು ಕರಿನ ಸರ್ತಿ ಲೋಕಸಭೆ ಚುನಾವಣೆ ಆನಾಗ ಮಾಡ್ಯಾರು ಮುಗಿನತ್ತ ಏನಾನ ಬುಡ್ದು ಬಿಡ್ಲೆ ನಿಖಿಲ್ ಮಲ್ತೊನ್ಲೇನ್ ಆಂಡ ಈ ಊರು ಈ ದೇವೇರನ ಒಂಜಿ ನಂಟು ಆರಿನ ಬುಡಿಯರ್ ಎಂಕಲ್ ಬುಡ್ಜ ಬಾರಿ ಒಂಜಿ ಸಹಕಾರ ಕೊರ್ದು ಬಾರಿ ಪೊರ್ಲುಡು ಒಂಜಿ ನಡಪಾಯಿನಾರು ಸಂತೋಷ್ ಕುಮಾರ್ ರೈಬೋಳಿಯಾರು ಆರು ಅಧ್ಯಕ್ಷತೆದ ಮದಿಪ ಪನ್ನೋಡೊಂದು ಪ್ರಪ್ರಥಮವಾದ ಮಾಗನಿದ ದೇವರೇನಂಚಿನ ಸೋಮನಾಥ ದೇವರೇನ ಚರಣ ಪಾದ ಕಮಲಾರವಿಂದು ಗಡ್ಡ ಬೋರಂದು ನಮ್ಮ ಮಾತೆರ್ಲ ನಮ್ಮೊಂದು ಬತ್ತಿನಂಚಿನ ಮಹಾಗಣಪತಿ ದೇವರಿಗಳ ಸಾಷ್ಟಾಂಗ ಅಡ್ಡ ಬೋರಂದು ಅಪ್ಪೆ ರಾಜರಾಜೇಶ್ವರ ಅಮ್ಮಗಳ ನಮ್ಮ ಗೋಪಾಲಕೃಷ್ಣ ದೇವರಿಗಳ ಐತ ಒಟ್ಟಿಗೆ ಮಹಾವಿಷ್ಣುಗಳ ತೀರ್ಥ ಸಾಕ್ಷಾತ್ ನೆಲೆ ಉರಿದು ಅಂಚಿನಂಚಿನ ಪಂಚದುರ್ಗಿಗಳ ನಾಗದೇವರಿಗಳ ಅಂಜನೆ ಕಲ್ಲುಟ್ಟಿ ಕಲ್ಕುರಗಳ ಮಾತ ಪರಿವಾರ ದೈವಗಳ ಸಾಷ್ಟಾಂಗ ಅಡ್ಡ ಬೋರಂದು ಪರಶುರಾಮ ದೇವರಿಗಳ ಅಡ್ಡ ಬೋರಂದು ಪೂಜ್ಯ ತಂತ್ರಿಧಾರಣ ಕಾರ್ಗೆ ಸಾಷ್ಟಾಂಗ ಅಡ್ಡ ಬೋರಂದು ವೇದಿಕೆಡು ಒರಿಯರ್ದು ಒರಿ ಘಟಾನುಘಟಿ ನಾಯಕರುಳ್ಳೆ ಈ ದೇವಸ್ಥಾನದ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರು ಇತ್ಯದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಎನ್ನ ಮಿತ್ರರು ನಂಗೆ ಮಾರ್ಗದರ್ಶಕರು ಈ ಕಾರ್ಯಕ್ರಮ ಯಶಸ್ವಿ ಕಾರಣಕರ್ತರೆ ಅವ್ರನ್ನ ಇಡೀ ಟೀಮು ರವೀಂದ್ರ ರೈಕ್ಲೆಲ್ಲ ಅವ್ರನ್ನ ಇಡೀ ಟೀಮುಗಳ ವಿಶೇಷವಾದ ಪ್ರಥಮವಾದ ಅಭಿನಂದನೆ ಕೊರನು ನಮ್ಮ ಜಿಲ್ಲಾ ಧಾರ್ಮಿಕ ದತ್ತಿ ಗೌರವಂತ ಸದಸ್ಯರು ಎನ್ನ ಮಿತ್ರರು ನಮ್ಮ ಸುರೇಶ್ ಭಟ್ನಾಗರ್ ಬಣ್ಣದ ಮುಗ್ಧರು ನಿಜವಾದ ಮುಗ್ಧ ಮನಸ್ಸು ವಿಶಾಲವಾದ ಹೃದಯ ಮತ್ಸರ ದಾಂತಿನ ನಮ್ಮ ಬೇರೆ ಸುರೇಶ್ ಭಟ್ನಾಗರ್ ಆಯ್ತ ಬರಿಟ್ಟು ನಮ್ಮ ಗಟ್ಟಿ ಸಮಾಜದ ಹಿರಿಯರು ಮಾರ್ಗದರ್ಶಕರು ನಾಯಕರ ಕಾರ್ಗಳ ಅಡ್ಡಪೂರೊಂದು ಈ ಮೇಟಿನ ಮಿತ್ರ ಕುಳ್ಳಿದಿರು ಕಿಶೋರನ್ನೇ ಪಾತೆ ರುಜೇರು ಅರಡ ಒಂಜಿ ಬೇತಿನ ಶಕ್ತಿ ಉಂಟು ಹೆಂಚಿನ ಶಕ್ತಿ ಉಂಟು ಶಿವದೇವರಿನ ಹೂ ಕೆಲಸ ಇತ್ತಂದ್ರೆ ನೂದಕ್ಕೆ ನೂದು ವ್ಯವಸ್ಥೆ 6 ಮಂತಿನಂಚಿನ ಬೇಲೆನೆ ಎನ್ನ ಬಾಯಿಟ್ಟು ಬನ್ನಿಯರು ಸಾಧ್ಯ ಅಂಜನ ಕಿಶೋರನ್ನೇ ಬರಿಟ್ಟು ಬರಿಟ್ಟು ದಿನೇಶ್ ಅನ್ನಗ್ಲ ಇಂಕ್ಲ ಭಾರಿ ಮಲ್ಲ ಮಿತ್ರತ್ವ ಅರೆಡೊಂಜಿ ವಿಶೇಷವಾದ ಶಕ್ತಿ ಉಂಟು ಏಪಲ ಬಂಗ ಆನಂದ ಈ ಕಾರ್ಯಕ್ರಮದ ಬಗ್ಗೆ ಅರೆಡಲ ಯಾನ ವಿಮರ್ಶೆ ಮನ್ಪನಿ ಎಂಚನ್ ಅದ್ರ ಪ್ರತಿ ಒಂಜಿಲ
ಯಥೇತ ಅಷ್ಟಮಂಗಲ ಪ್ರಶ್ನೆ ಬಿಡ್ದಲೆ ಮತ್ತೆ ಮೂಲ ಉಂತುದೇರಾರು ಅರ್ನ ಮುತ್ತು ರತ್ನದಂಜಿನ ಕೆಲವು ಪಾತ್ಯಾರ ಐತ ಬರಿಟ್ ಲಕ್ಷದೀಪ ಎಂದು ಬಿಲ್ವಾರ್ಚನೆದ ಅಧ್ಯಕ್ಷರು ಈ ದೇವಸ್ಥಾನದ ಆಡಳಿತ ಟ್ರಸ್ಟ್ ಎಂಗ್ಲಿನ ಅತ್ಯಂತ ಮಿತ್ರೆ ದೀಪಕನ್ನೆ ಅತ್ಯಂತ ಸಮಾಧಾನದೊಂಜಿ ಜವನೆ ಸಮಾಧಾನ ಹೂವಲ್ಲ ಎವ್ರಿಥಿಂಗ್ ಇಸ್ ಪಾಸಿಬಲ್ ಪ್ರತಿ ಒಂಜಿ ಮನ್ಪರ ಸಾಧ್ಯ ಉಂಡು ತೋಜಾದ ಕೊಡ್ತಿನಾರು ಐತ ಬರಿಟು ನಿನ್ನ ಅಪ್ಪೆ ಒಳ್ಳೇರು ಯಾನು ಏಪಲ ಕುಶಾಲ್ ಪಾತೇನು ಏನನ್ನು ಯಾರು ದತ್ತಿಗೆ ತಂದೇರು ಅಂದು ಯಾರು ಪಾಪ ದತ್ತದ ಪೋಡಿಗೆನೆ ಅಪ್ಪನೇರಿಗೆ ಯಾರು ದತ್ತ ನನ್ನ ಕುಮಿ ಅಂಚ ಪ್ರೀತಿದ ಅಪ್ಪೆ ಐತ ಬರಿಟು ಮೊಗವೀರ ಸಮಾಜದ ಹಿರಿಯರು ಎನ್ನ ಅತ್ಯಂತ ಪ್ರೀತಿದಾರು ಸದಾನಂದನ ಒಳ್ಳೆಯರು ಎನ್ನನೇ ಮಿತ್ರೆ ಬಕ್ಕೋರಿ ಚಂದ್ರಶೇಖರ್ ಉಚ್ಚಿಲ್ ನಿರಂತರವಾದ ಮಾರ್ಗದರ್ಶನ ಮಂತದನರು ಈ ವ್ಯವಸ್ಥಾಪನಾ ಸಮಿತಿದ ಬಕ್ಕೋರಿ ಟ್ರಸ್ಟಿ ಕಿಶೋರನ್ನೇ ಪಾಪ ಪುಣ್ಯಾತ್ಮೆ ಒಂಜಿ ದಿನ ಜೈದೇರ ಜನ ಹೆಂಗೆ ಗೊತ್ತಿಜ್ಜಿ ಸತ್ಯವಾದಲೆ ಗೊತ್ತಿಜ್ಜಿ ಹೆಂಗೆ ವಿಶೇಷವಾದ ಒಂಜಿ ಆ ಉಡ್ಡಾಲ್ದಕ್ಕೆ ಕಿಶೋರನ್ನೇ ಅವಳು ಉಳ್ಳೇರ್ದಾನೆ ಹೆಂಗೆ ಐತ ಬರೀಟು ಸುಂದರನ್ನ ಬೇಲೆಲ್ಲ ಯಾನು ಐನು ವರ್ಣನೆ ಮನ್ಪರ್ಬೋದು ಆತ ಅರ್ನ ಬೇಲೆ ಐತ ಬರೀಟು ಭಾಸ್ಕರನ್ನೇ ಪಾಪ ಭಾಸ್ಕರಣ್ಣನ ಬೇಲೆನೆ ವಾರೀತಿರು ವರ್ಣನೆ ಮನ್ಪಡೊಂದು ಹೆಂಗೆ ಅರ್ಥ ಆಪುಜಿ ಆರು ನಿಜವಾದ ಮಂತದನ ಸೇವೆ ಐನು ಯಾನು ಇನ್ನೊಂದು ಶಿವದೇವರಿಗೆ ಗೊತ್ತುಂಟು ಐಟ ಆಪುಡಿಟ್ಟು ರಡ್ಡು ಕಣ್ಣು ಹೆಂಗೆ ಏರು ಪರಶುರಾಮೇರ್ಲ ಸತೀಶ್ ದೀಪಂಲ ಅವು ವಿಶೇಷವೈನ ಪಾಪ ಯಾನಾಕ್ಲೇಡ ಕೋಪಡ್ ಮಿನಿ ಪಾತೆರ್ದನ ಹೆಂಗೆ ಗೊತ್ತಿಪ್ಪ ಯಾನ್ ಪಾತೆರ್ದಿಪ್ಪ ಆಂಡ ಕೆಲವು ಸತಿ ಕೋಪ ಬತ್ತಿದಿಪ್ಪ ಹೆಂಗೆ ಆನೆಲ್ಲ ಅಕ್ಲೆ ಹೆಂಗೆ ಮಾಪ್ ಮಂತಿಪ್ಪೇರು ಅವು ಈ ಕಾರ್ಯಕ್ರಮ ಯಶಸ್ಸು ಅಕ್ಳು ಬೆನ್ಪಟನು ಆಯ್ತಾ ಋಣನು ನಂಗೆ ಸಂದೇಹನೆ ಸಾಧ್ಯನೇ ಈ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಯಾಗ ರುದ್ರಯಾಗ ಈ ಲಕ್ಷ ಬಿಲ್ವಾರ್ಚನೆ ಆವಡ್ದಂಡ ಅಕ್ಲನ ಸೇವೆಯನ್ನು ವರ್ಣನೆ ಮನ್ಪೆರ ಅಸಾಧ್ಯ ಅಕ್ಲನ ತಾಳ್ಮೆಗೆ ಮೆಚ್ಚೋಡು ಈ ಬರೀಟ್ ರೆಡ್ಡಿ ಜನ ಒಳ್ಳೆ ಆನಂದನೆಲ್ಲ ರವಿಶಂಕರ್ಲ ಅವು ದಾದ ಪಣ್ಣಂದ ಅವು ನಿರಂತರವಾದ ಯಾನ್ ಮೂಲ ಪುಗರಂದ ಆಗ್ಲೇನು ಪುಗರಿ ಅಂದ ನಾನು ಆಗ್ಲೇನು ಪುಗರಿ ಅದ ಪೋಪಿಚಿ ಆಗ್ಲೇ ಬಡನೆ ಆತಿಜಿ ಮನ್ಪೇರು ಎಂಗ್ಲೇ ಬಡನೆ ಆತಿಜಿ ಅಪ್ಪ ಯಾನ್ ಎಂಚೆ ಬಾ ರೀತಿಯ ಪುಗರಡು ಅವಳು ರಡ್ಡು ಒನಸದಕ್ಕೆ ಜವಾಬ್ದಾರಿ ಇದ್ದೆ ನನ್ನ ಜಗ್ಗನ್ನೆಲ್ಲ ರಘುವನ್ನೆಲ್ಲ ಒಳ್ಳೆ ಪುರ್ತಿನ ಪಾತೆರೋಗು ಒಂಜಿ ಚೂರು ದಾಸಮಿ ದಾತ ಚ್ಯುತಿ ಬರಂದಿನ ರೈತರು ಆ ಚಾ ಕಾಫಿ ಫಲಹಾರ ಒನಸು ಅಕ್ಕಲನ ಮುತ್ತುವರ್ಜಿ ಐತ ಒಟ್ಟಿಗೆ ಇಡೀ ಟೀಮ್ ಅಕ್ಲೆ ಒಟ್ಟಿಗೆ ಬೆಂದು ಒಂಜಲು ಮಾತಲ ಕಾರ್ಯಕ್ರಮ ಯಶಸ್ವಿ ಅದು ಬತ್ತಿನ ಅಕ್ಲೆಗೆ ಸರಿಯಾದ ಫಲಹಾರ ಇಜ್ಜಿಂದ ಮಧ್ಯಾಹ್ನದ ಒನಸಿಗೆ ಉಪ್ಪುಜ್ಜಿ ಸಕ್ಕರೆ ಇಜ್ಜಿ ಬೆಚ್ಚಜ್ಜಿ ಚೌಲಿ ಬತ್ತಿಜ್ಜಿ ಮುಗಿಂಡು ಲಾಸ್ಟ್ದಾಗ್ಲೆ ಒನಸಿಜ್ಜಿ ಪಾಯಸ ಮುಗಿದಂಡು ಒಂಜಕ್ಲ ಓಡ್ಲ ಚ್ಯುತಿ ಬರಂದಿನ ರೈತಿರು ಇಲ್ಲ ಅಕ್ಲೆಲ್ಲ ವಾರೀತಿರು ಪಣ್ಣೋಡು ಹೆಂಗೆ ಅರ್ಥ ಆಪ್ಚಿ ಐತ ಒಟ್ಟಿಗೆ ಸಮಿತಿದಾಗ್ಲ ಅಕ್ಕಲು ಮೆಕ್ಕಲು ಅಪ್ಪೆನಕ್ಕಲು ಆ ಯಾಗದಕ್ಕಲು ಮೂಲು ಬೆಂತನಕ್ಲೇನು ಅವು ರವಿಯನ್ನೇ ಪಂಚರಿ ಯಾನ್ ಪಿರೋರ ವರ್ಣನೆ ಮನ್ಪೆರ ಪೋಪುಜಿ ಸತ್ಯವಾದ ನಿಕ್ಲ ಋಣನು ಸಂದಾರ ಇಂಕ ಅಸಾಧ್ಯ ನಮ್ಮ ನಿಮಿತ್ತ ಮಾತ್ರ ಯಾನ್ ಒಂಜಿ ಪಾತೆರ ಪಂಡೆ ಏಪ ಪಂಡಂದ ಹೊರೆ ಕಾಣಿಕದ ದುಮ್ನಾನಿ ಈ ಎಲ್ಲದ ಹೊರೆ ಕಾಣಿಕದ ಕೊಡಿತಕ್ಕಲಿಗೆ ಕಡೆ ತುಯ್ಯರ ತೀಯರ ಬಲ್ಲಿ ಕಡೆತಕ್ಕಲಿಗೆ ಕೊಡಿ ತುಯ್ಯರ ದಿಕ್ಕಿಜಿಂದ ನಮ್ಮ ಹೊರೆ ಕಾಣಿಕೆ ಯಶಸ್ವಿ ಆದ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಆಗಲ ರುದ್ರ ಆಗಲ ಬಾಕಿದ ಮಾತ ಕಾರ್ಯಕ್ರಮ ಯಶಸ್ವಿ ಆಪನೊಂದು ಶಿವದೇವರನ ಮಹಿಮೆ ಶಿವದೇವರನ ಲೀಲೆ ಬೇತೆ ಏರ್ಲ ಲಾಸ್ಟ್ದ ಆ ಹೊರೆ ಕಾಣಿಕೆ ಪಿದ ಕೊಡಿಬೋತನತ್ತ ಐನ ಕಡೆತಾಗ ತುಯ್ಯರ ತಿಗದಿಸಿ ಕಡೆತಾಗ್ಲಿತ್ತರತ್ತ ಐನ ನಿಲ್ಕದ ಎಂಕಲು ತುಣ್ಣಾನಲ್ಲ ಕಡೆ ಎಂಕ್ಲೆ ತುಯ್ಯರ ತಿಗದಿಸಿ ಅಪ್ಪಗ ಎನ್ನ ಮನಸ್ಸದ ಅಂದ್ರೆ ಇಂದು ದೇವರ ದಯಟು ನೂದು ಪಾಸ್ ಆಪನ ಆತನಗ ಸತೀಶನ್ನೇ ಪನ್ಪೇರು ಭಜನೆದ 300 ಜೋಕುలుಳ್ಳೇರು ಸಂತೋಷಣ್ಣ ಅಕ್ಲಿಗೆ ಒಂಜಿ ಸಾಲು ಪಾಡೋಚ ಅಂದ್ ಯಾಮಂಡೆ 300 ಜನಕ್ಕೂ ಸಾಲು ಪಾಡುನ್ಯಾ ಅಪ್ಪಗನೆ ಪಟ ಮೊಬೈಲ್ ಒತ್ತನಿ ಎನ್ನ ದೋಸ್ತಿ MP ಸಿಲ್ಕದರಿಗೆ ಫೋನ್ ಮಾಡ್ಪುನು 300 ಜೋಕ್ಲಿಗೆ ಒಂಜಿ ಸಾಲು ಬೋಡು ದಿನೇಶಣ್ಣ ರೇಟ್ ಏತು ಆ ಪುಣ್ಯಾತ್ಮೆ ಭಾರಿ ಕಮ್ಮಿದ ರೇಟ್ ಪನ್ಪೇರು ವಾಯ್ಸ್ ದೀತ್ ಪಾತೆರೊಂದುಲ್ಲೆ ಮಾತೆರ್ಲೊಲ್ಲೇರು ಏತನ್ನ 150 ರೂಪಾಯಿ 150 ಚಾರ್ಜ್ ಕೊರ್ಲೆ 150 ಕೊಡು ಬಂದೇರು ಎಂಕಲ್ ಪಂಡ ಬಾಕಿದಕ್ಕ ಎಲ್ಲ ಕಾಂಡೆ ಗೆಸ್ಟ್ ಒಂಜಿ 25-50 ಜನ ಬರ್ತಾರೆ ಅಕ್ಲೆ ಸಾಲು ಬುರ್ಚಿ ಪನ್ಪುನ ಒಂಜಿ ಎಲ್ಯ ಪಾತೆರ ಬತ್ತನು ರವಿಯನ್ನಡಲ್ಲ ಪರಶುರಾಮೇರಡ ಪನ್ಪೆ ನಮ್ಮ ಒಂಜಿ 50 ಸಾಲು ತರ್ಪಗ ನಾನು
ಸುರುತಾನಿದಲೆ ಕೊಡು 50 ಸಾಲಕ್ಕೆ 4 ದಿನಕ್ಕೆ 200 ಸಾಲ ನಾನು ಆ 200 ಸಾಲು 1,500 ಪೋದಿ ಎತ್ತಿದ್ದಾನೆ ಏತೆ ರವಿನ 1,500 ಸಾಲ ಕೊಂಡಾಯ್ತಾನೆ ಆಂಡ ಆ 1,500 ಸಾಲಡ್ ಆರು ಕೇಳುವರು ಅಂಗಡಿದಾರೆ ಸಂತೋಷ ಅಣ್ಣ ದಿನಕ್ಕೂ ಇತ್ತಿತ್ತು ಸಾಲು ಕಡಪುರ ಕಾರ್ಯಕ್ರಮ ಇಂಚಿನ ಅಂತ ಕೇಳಿದ್ರು ಈರುವರ ಬತ್ತತ್ತು ಓಡೊಂದು ಅರ್ಧ ಗಂಟೆಗೆ ಆ ಪುಣ್ಯಾತ್ಮ ಇದೆ ಬರ್ಪೇರು ತೂನಗ ಇಡೀ ಅಂಗನ ಫುಲ್ ಆತಂಡೆ ಅಂಗನ ತೂದನಗ ಅರ್ಬನ್ ಪೇರು ಎಂದು ಸಿಂಧೂ ನದಿತ ನೆತ್ತ ತಡಟು ಇತ್ತು ನಂಚಿನ ಶಿವಭಕ್ತಿರ್ಲಿಕ್ಕ ಪೂರ ತೋಜೊಂದುಲ್ಲೇರು ಸಂತೋಷ ಅಣ್ಣ ಎನ್ನನ ಅಳಿಲ ಸೇವೆ ಎನ್ನಲ 10,000 ರೂಪಾಯಿ ಇಪ್ಪರಿಂದ ಡೊನೇಷನ್ ಮನ್ಪೇರು ಆ ನೆಟ್ಟಿಗೆ ಸಾಲದೆಟ್ಟು 8 ನೆಟ್ಟು ಪಿರಲ ಡಿಸ್ಕೌಂಟ್ ಮನ್ಪೇರು ಎಂಚಿನ ಬಂದ ಈ ಲೆಕ್ಕ ಇನಿ 20 ಲಕ್ಷದ ಅಂದಾಜಿದ ಖರ್ಚು ಬಂದೇರಿ ಟೋಟಲ್ ಪೂರಾ ಖರ್ಚು ಲೆಕ್ಕ ಮಂತಂದನ್ನ 35 ಲಕ್ಷ ರೂಪಾಯಿ ಖರ್ಚಾವು ಪಾಲಸದ ಕಡ್ಡಿಗೆ ಕಾಸು ಕೊಡುದು ಮಿನಿ ಮನ್ಪೌಂಡ್ ನನ್ನ 4 ಲಕ್ಷ ರೂಪಾಯಿ ಬೋಡು ನೀಲೇಶ್ವರದ ಪದ್ಮನಾಭ ತಂತ್ರಲ್ಲ 6 ಮಂತದ 6 ದಾಲ ಒಂಜಿಲ ಕಾಸದ ಕೇವಲ ಎರೆಗ ಕೊರುಪುನ ಚಿಲ್ಲರೆ ಕಾಸು ಮಾತ್ರ ತೆತ್ತೊಂದಿನಾರೆ ಮಾತೆರೆಗಳ ಕೊರುಪುನ 7 ಲಕ್ಷ ರೂಪಾಯಿ ಅವಡು 100 ಪುರೋಹಿತರು 100 ಮಲಮಲ್ಲಕ್ಕಲು ಬತ್ತದ ಮೂಲು ನಿರಂತರವಾದ ಅಕ್ಲಕ್ಲೆನ ಕಾರ್ಯಕ್ರಮ ಮಂದಿರ ಮಾತಾ ಕೊರೊಂದು ನಮ್ಮ ಬಾಕಿ ದಿಕ್ಕರು ಕೊರೊಂದು ಪೋಣ ಲೆಕ್ಕ ವನಸದ ಖರ್ಚಿಲ್ಲ ಭಾರಿ ಕಮ್ಮಿ ಆತಂಡು ಹೊರೆಕಾಣಿಕೆಲ್ಲ ಲಕ್ಷಗಟ್ಲೆದ ಹೊರೆಕಾಣಿಕೆ ಬೈದಂಡು ಸಾಮ್ಯಾನದ ಬೇತೇರಾನ್ಲ ಲೆಕ್ಕ ಪಾಡಂದ್ರೆ 7 ಲಕ್ಷ ರೂಪಾಯಿ ಸಾಮ್ಯಾನಗಾವು ಕೇವಲ 1,25,000 ರೂಪಾಯಿ ಮಾತ್ರ ಆ ಸಾಮ್ಯಾನದ ಇದೆ ತೊಂದೆ ಬೆರಿ ಬೊಟ್ಟದ ಬಂಡಾನೆ ಎಂಕ್ಲು ಏರೆಡೆಲ್ಲ ಡೊನೇಷನ್ ಕೇನಿಯರ ಪೋತು ಜನ್ನ ಒಂಜಿ ವೇಳೆ ಡೊನೇಷನ್ ಕೇನಿಯರ ಪೋತು ನಾನು ಎಂಗ್ಲು ದುಡ್ಡು ಮನ್ಪುನದ ಅದನ ಒಂಜಿ ಫ್ಯಾಕ್ಟ್ರಿ ಅಂದು ಎರಲ್ಲ ಎನ್ನುವೇರು ಪೋಯಿನಾಡೆ ಪ್ರತಿ ಒಂಜಿ ತಿಕ್ಕಡು ಪೋಯಿನಾಡೆಲ್ಲ ಹಿರಿಯಕ್ಲಿತ್ತಂದಾರ ಕಾರ ಪತ್ತದು ಎಲ್ಲಂಜಿದ ಯಾಗವು ಬಲ್ಲೆ ಈ ಯಾಗದ ವಿಶೇಷತೆ ಹಾಕ್ಲೇನು ಪನ್ನಂಡು ಪಾಲಸ ಪವಿತ್ರವಾಯಿನ ಪಾಲಸದ ಮರದ ಕಡ್ಡಿನ ನಿಖಿಲು ಆ 11 ಕಡ್ಡಿನ ಪತ್ತದು ನಿಖಿಲು 1000 ಎನ್ಮ ಆ ನಾಮಜಪ ಶಿವನಾಮ ಜಪ ಮಂತರ ನಾನ ಮಂತದ ನಿಖಿಲೇಬೋದು ಆ ಯಾಗಗೂ ಆ ಪೆತ್ತದ ಪವಿತ್ರವಾಯಿನ ಆ ಶುದ್ಧ ತುಪ್ಪನು ಮುರುಕದು ಯಾಗದ ಕೊಂಡೋಗು ನೀಲೇಶ್ವರ ಪದ್ಮನಾಭ ತಂತ್ರಧಾರನ ಎದುರು ಪಾಡ್ಯಾರ್ದಾಂಡ ತಾನೇ ಸ್ವತಃ ಯಾಗಮಂತನಂಚಿನ ಪುಣ್ಯ ಬರ್ಪುಂಡು ಖುಷಿ ಹಾಕೊಂಡು ಕಷ್ಟ ಕಾರ್ಪಣ್ಯ ದೂರ ಹಾಕೊಂಡು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿ ಆರೋಗ್ಯ ತಿಗೊಂಡು ಪ್ರತಿ ಪೂರ್ಣ ಪಂಡು ಸೊರಬೋದಿತ್ತು ನನ್ನ ಅವು ಸಫಲತೆ ಎನ್ನುಕೊಂಡು ಒಂಜಿ ವೇಳೆ ಕೋಟಿನಾಮ ಜಪ ಪಂಡ ಏರೆಗಳ ಎಂಚಿನಲ್ಲಿ ಗೊತ್ತಿಜ್ಜಾಂಡು ಈ ಪಾಲಸದ ಕಡ್ಡಿಲ ಲಕ್ಷ ಬಿಲ್ವಾರ್ಚನೆ ಇಡೀ ನಮ್ಮ ಮಂದೇನೆ ಬದಲಾವಣೆ ಮಂತ ಅದ್ಭುತ ಒಂಜಿ ಲೋಕನು ತಯಾರು ಮಂತಂಡು ನೀಲೇಶ್ವರ ತಂತಿರ್ದಾರ ನಡುಕೋರ ಪೋಯಾಂಗ್ಲು ತಂತಿರ್ದಾರ 10,000 ಜನ ಸೇರ್ಸಾರ ಸಾಧ್ಯ ಅಪ್ಪಗ ಅರೆ ಮನಸ್ಸಲ್ಲ ಒಂಜಿ ಚೂರು ಒಂದು ಅನ್ನು ಅರನ ಮಗನ ಮನಸ್ಸು 5 ವಿಚಲಿತ ಇರ್ಯಾರ ಬೊಕ್ಕ ಸಾಧ್ಯನೇ ಹೆಚ್ಚಿ ಎಂಕು ರಡ್ಡಿ ಹಿರಿಯಕ್ಲು ಬಂಡೇರು ಸಂತೋಷ ಅಣ್ಣ ಕಲಿಯುಗ ಒಂದು ಕಲಿಯುಗಡು ಹಿರಿಯಕ್ಕೆ ತಾಕತ್ತು ಉಂಡು ಪಂಡದ 10,000 ಜನ ಯಾಗ ಕುಳ್ಳುವರ ನೀನು ಕಣಕಟ್ಟು ನೀ ಬಿಡ್ಚಿಂದು ಆತ್ಮ ಮುಟ್ಟಲ್ಲ ಎನ್ನ ಮನಸ್ಸವಲ್ಲ ಈ ಆನಂದನ್ನೇ ಈ ರವಿಯನ್ನೇ ಈ ನಮ್ಮ ಪರಮೇಶ್ವರನ್ನೇ ಬೇರೆ ಏರೆ ಸತೀಶನ್ನೇ ದೀಪಕನ್ನೇ ಮೆಕ್ಲನ ಇಡೀ ಟೀಮು ಡಿಸ್ಕಸ್ ಮಾಡ್ಕೊಳಕ 10,000 ಬಗ್ಗೆ ಚರ್ಚೆ ಬಂದಿತ್ತು ನೀಲೇಶ್ವರ ತಂತಿರ್ತಾರ ನಾ ಇಲ್ಲದೆ ಬೋದು ಆಪುನೇ ಇಚ್ಚಿ 10,000 ಆಪುಜಿ ಬಂದ ಪರ್ಯಾಯ ವೆಂಚಿನ ವ್ಯವಸ್ಥೆ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಯಾಗ ಪೂರ್ಣ ಆವಡು ಒಂಜುಲ ಅವು ಆ 10,000 ಜನ ಸೇರಿದು ಕೋಟಿ ನಾಮ ಜಪ ಆಯ್ಜಿಂದ ಯಾಗ ಕೊಂಡೋರ್ದು ಲಕ್ಕು ಜಾವು ಪೂರ್ಣ ಆನೆ ಮಟ್ಟ ಅಂದ್ರೆ ನೀಲೇಶ್ವರ ತಂತಿರ್ತಾರೆ ನಮ್ಮ ಎದ್ದುಡ್ಡು ಪಣ್ಣಗ ನಮ್ಮ ಮನಸ್ಸರಿ ಎತ್ತು ಪೋಡಿಗಾವು ರಾತ್ರಿ ನಿದ್ರೆ ಬೈಚಿ ಆ ನೀರ್ದು ಯಾಗ ಪೂರ್ಣ ಆನೆ ಮಟ್ಟಲ್ಲಿ ನಿದ್ರೆ ಬರೆದ ಜನ ಆ ಪೂಜ ಪಿರ ಮನದ 5ನೇ ದಿನ ನಮ್ಮ ನೀಲೇಶ್ವರ ತಂತಿರ್ತಾರೆ ಯಾಗದ ಗುಂಡದ ಎದುರುಕೊಳ್ಳವನ್ಯ ಇಜ್ಜಿ ಅಪ್ಪಗ ಸಾಲೆ ಜೋಕ್ಲೆ ನಾನು ನೆನೆಪಾಪನು ಕಾಸ್ತ ಮೋನಜ್ಜಿ ಸಾಲೆ ಜೋಕ್ಲು ಬತ್ತು ಅಪ್ಪಗಲ ಆರನ ಮನಸ್ಸು ಸಾಲೆ ಜೋಕ್ಲಿಗೆ ಆ ಪೂಜ ಡ್ರೆಸ್ ಇಜ್ಜಿಂದ ಪಂಡ್ಪುಣಂಜಿ ಭಾವನೆ ಬತ್ತನು ಅಪ್ಪಗ ಪಿರೊಂಜಿ ಮನಸ್ಸುದಲ್ಲ ಆಪನು ನೂದಿರ್ನುದು ಪುರೋಹಿತೇರ್ನಕ್ಲೇನು ಕುಲ್ಲದು ಅಕ್ಕಲಿಗೆ ಕಿಂಚಿತ್ ದಕ್ಷಿಣೆ ಕೊಡ್ದು ಅಕ್ಕಲೆ ಬಾಯಿಡ್ ಕೋಟಿ ನಾಮ ಜಪನ ಕಂಪ್ಲೀಟ್ ಮನ್ಪವನಂಚಿನ ಬೇಲೆನ ಜಪ್ಪಗ ಅಂದ ಪನ್ಪುಣಾಂಡು ಅಂಚಿಂಚಿ ಮಾತ ತುಯ್ಯೆ ಇನಿ ಮೂಲ ಸತ್ಯ ಪಾತೆರಡಾಪನು ಪೋದು ಸೋಮನಾಥ ದೇವರನ ಎದುರು ಸಾಷ್ಟಾಂಗ ಅಡ್ಡ ಬರುವೆ ಕೋಟಿ ನಾಮ ಜಪ ಪೂರ್ಣ ಓಡು ಆ ಓಡುದು ನಾಡ ಶಿವದೇವರ ಈರೇ ಭಕ್ತರಿಗೆ ಮನಸ್ಸು ಕೊರಡು
ಅಕ್ಕಲು ಸುದ್ದೋಡು ಅಕ್ಕಲ ಡ್ರೆಸ್ ಕೊಡು ಮುಂಡ ಸಾಲ ಪುಂಜನಕಲ ಸೀರೆನ ರವಕೆನ ಜೋಕಲಿಗೆ ಚೂಡಿದಾರ ಪಾಡ್ದು ಬರೋ ಬತ್ತಜಿಂದಾಂಡ ಅಕ್ಲು ಕುಳ್ಳು ಜೇರ್ನಾಂಡ ಪಾಲಸ ಕಟ್ಟಿ ಪತ್ತದು ಈ ಕೋಟಿನಾಮ ಜಪ ಒಂದು ಜಪಯಜ್ಞ ಮಂತು ಜೇರ್ನಾಂಡ ಒಂದು ಪೂರ್ಣ ಆಯರ ಉಂಡ ಪೂರ್ಣ ಆಯ್ಜಿಂದ ಕಪ್ಪು ಚುಕ್ಕೆನೆ ಶಾಶ್ವತವಾದ ಒರಿಯಂದ ಸೋಮೇಶ್ವರರು ಈತ್ ಮಲ್ಲ ಕಾರ್ಯಕ್ರಮ ಮಂತರು ಕೋಟಿನಾಮ ಜಪ ಅಪೂರ್ಣ ಆತಂಡು ನೀನು ನಂಗೆ ಏಪಾನ್ಲ ಮಾಜಾಯರ ಸಾಧ್ಯ ಉಂಡ ಕನ್ನಡ ದರ ನೀರು ಜಾಕ್ತಂಡು ದೇವರು ನಮ್ಮ ಮಹಿಮೆ ಬೇತೆ ನಮ್ಮ ಎಣ್ಣಿ ನಡೆದು ಜಾಸ್ತಿ ಜನ ಬರಿಯರು ಶುರುವಾಯರು ತಂತಿರ್ದಾರನ ಪಿರವರು ಶುರು ಯಾನ್ಲ ಎನ್ನ ಬಡಿದಿಲ್ಲ ಕುಳಿದಿತ್ತ ನಿಲ್ಕುನಿ ನಮ್ಮ ಜನ ಏಪ ಬರ್ತ್ಯಾಪುಂಡು ಜನ ಎತ್ತು ಬರ್ಪೇರು ಬರ್ತ್ಯಾಪುಂಡು ತರಕ ಕೈದಿದ್ದು ನನ್ನ ಬೊಕ್ಕರಿ ಬರಿತೇ ಬತ್ತ ತರದ ಕೈದೆಪ್ಪು ನಂಚಿ ನನ್ನ ಪರಿಸ್ಥಿತಿ ದೇವರ ನೆಟ್ಟು ಆಂಡ ಸುರುತ್ತ ದಿನದ್ದು ಶುರುವಾಯಿನ ಜನ ಜಾಸ್ತಿ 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 ಭಕ್ತರು ಬರಂದು ಸಿಂಧು ನದಿತ ಶಿವಭಕ್ತರು ಲೆಕ್ಕನೆ ಮೂಲು ಬರ್ತಿಯಾದ ಮೂಜೆ ದಿನಡು ಕೋಟಿ ಬರ್ತಿ ಆಪುಣಿ ಬಣ್ಣನಾಡ ಈ ಮಣ್ಣದ ಕಾರ್ಣಿಕ ಈ ಮಣ್ಣದ ಶಕ್ತಿ ಶಿವನ ಮಹಿಮೆ ಹೆಂಚಿನ ಅಂದ ನಮ್ಮ ಅರ್ಥ ಬಂತ ನೋಡು ಕಾಸ್ತ ವಿಚಾರ ಪಾತೇರಿಯರು ₹100 ದಾದೆಕ್ಕೆ ದೀತು ನೀ ಬಂದ ನಮ್ಮ ಇನಿ ಅರ್ಥ ಬಂತ ನೋಡು ಬತ್ತು ನಕ್ಲು ಈ ವೇದಿಕೆ ಮಾತ್ರ ನಮ್ಮ ಕೊಳ್ಳುದಿನ ನಿಕ್ಲು ಮಾತ್ರ ವೇದಿಕೆ ಕೊಳ್ಳಿರ ಹರೇರು ಆ ₹100 ಅತ್ಯಂತ ನಮ್ಮ ಸಮಾಜೊಡಿತಿನ ಅತ್ಯಂತ ಪಾಪದಾಯಕಲ ಆ ₹100 ಕೊಡ್ದು ಈ ಯಾಗಡು ಕೊಳ್ಳುದು ಆಯಲ ಭಾಗವಹಿಸದ ಆಯಲ ಪುಣ್ಯ ಪಡೆಯಿಂದ ನಮ್ಮ ಮಂತನ ಯಾಗ ಸಾರ್ಥಕ ನಮ್ಮ ₹1,000 ಆ ಬರಿಯರ ಆಯ್ತು ನಾನು ಎಂಕ್ ಐತ ಪಾಪ ಏರೆಗೆ ಇನಿ ಆ ₹100 ದೀನ್ ಹಿಡ್ದವರ ಪೂರೆರ್ಲ ಬತ್ತೇರಿ ಕಾಸು ಕೊರಂದನ ಪಂಡು ನಮ್ಮ ಕಾರ್ಯಕರ್ತರ ಕಾಸು ಇಜ್ಜಂದ ಕುಳ್ಳುದ ನಕಲೆಲ್ಲ ಲಕ್ಕವಡೆ ಪಾಲಸದ ಕಡ್ಡಿ ಇಜ್ಜಂದ ಕುಳ್ಳುದ ನಕಲದ ಅಕಲ ಮುಂಡು ವೇಷ್ಟಿ ಸೀರೆಡು ಕುಳ್ಳು ಪಾಲಸ ಕಡ್ಡಿ ಕೊಡ್ಲೆ ಕಾಸ್ತ ಮೊನೆ ತೂವಚ್ಚಿ ಕಾಸು ದೇವೇರು ಕೊರ್ಪೇರು ಕೇಂದ್ರಿ ದಿಂಜ ಖರ್ಚುಂಡು ಎಲ್ಲ ಸಮಸ್ಯೆ ಅವು ಸಾಲದ ಮಟ್ಟಿಗೆ ಏರ್ಲ ಚಿಂತೆ ಮನ್ಪುಣಿ ಬರ್ಚಿ ಒಂಜಿ ಆಸೆ ಮನ್ಪೆರೆ ಬಲ್ಲೆ ಮೂಲ ಒಣಸು ಕಾವಡು ಚಹಾ ಕಾವಡು ಫಲಹಾರ ಕಾವಡು ಒಂಚಿನ ಸಾಮಾನು ಬೋಡು ಏರಿ ಎಂಚಿನ ಸಾಮಾನು ಕೆಂಡ ತರ್ಪಲೆ ಅಕ್ಲೆ ಕೊರಿಯರುಂಡು ಕೊರ್ಲೆ ಆಂಡ ಶಿವದೇವರನ ಮಹಿಮೆ ಅಪ ಪಂಡೆ ಒರಿಂದಾಂಡ ಸಾಲ ಅನ್ನದಾಂಡ ಯಾನ್ ಜವಾಬ್ದಾರಿ ಒರಿಂದಾಂಡ ಬಂಡಾರ ಕಾಸು ದೇವೇರ ದಯಟು ಆ ಪಾತೆರ ಬಂಡಾರಕ್ಕೆ ಒರಿದೆಂಡು ಇನಿ ಬಂಡಾರ ಕೊರ್ಪುನಂಚಿನ ಭಾಗ್ಯ ನಂಗೆ ಮಾತೇರಿಗಳು ಒದಗಾದ ಕೊಡ್ತೇರು ಪಿರಲ ಒಂಜಿ ವೇಳೆ ಆ ವಾಗ್ದಾನ ಮಂತದ ನಕ್ಲು ಕೊರಿಯರ್ದಂಡ ಭಾರಿ ಮಲ್ಲ ಅಮೌಂಟ್ ಹಾಕೊಂಡು ಪಿರಲ ಕಾಸು ಬರು ಎಕ್ಕಡ ಒಂಜಿ ಎನ್ನ ದೂರೋಡು ಬಾಂಬೆ ಇಡ್ತಾನೆ ಎನ್ನ ಬಾವಿ ಒಂಜಿ ಫೋನ್ ಮನ್ಪೋಯಿ ಯಾನು ಟಿವಿ ಈತ್ತು ಶೋಕದ ಕಾರ್ಯಕ್ರಮ ಎನ್ನಲ 10,000 ಪಂಚಾಕ್ಷರಿ ಯಾಗ ಕಡಪುರ್ಲೆಂದು ಎನ್ನ 60 ಅಕೌಂಟ್ 10,000 ಕಡಪುರ ಇತ್ತೆ ರಿಸಿಟ್ ಬಂತು ಕೆಲವು ಜನ ಇತ್ತೆ ಫೋನ್ ಮಂತೇರಿ ಅನ್ನ ಎನ್ನೊಂಜಿ 2,000 ಕಡಪುರ ಯಾನು ಅವೇ ನೆತ್ತ ಕೋಡ್ ನಂಬರ್ ಕಡ ಐಕೆ ಕಡಪುರ್ಲೆ ನಾನು ಏತ್ತು ಬರಪುಣ್ಣ ಗೊತ್ತಿಚ್ಚಿ ಆಂಡ ಶಿವನ ಮಹಿಮೆ ಆಲೋಚನೆ ಮಾಡ್ತೀವಿ ಈತ್ ಕಾಸನ್ನು ಡೊನೇಷನ್ಗೆ ಏನಂದ್ರೆ ನಮ್ಮ ಈತ್ ಕಾರ್ಯಕ್ರಮವನ್ನು ಒಂಜಿ ತಿಗರ್ಲ ಆಸೆ ಮೀದಾದ ಬೇಜಾರ ಒಂದೇ ಲೆಕ್ಕ ಮನ್ಪೋ ಆ ಓಡುಂದಾಂಡ ನಿಕ್ಲಿನ ಪರಿಶ್ರಮ ನಿಕ್ಲಿನ ಒಂದು ಈತ್ ಮಲ್ಲ ಕಾರ್ಯಕ್ರಮ ಅನ್ನಗ ತಪ್ಪು ಒಂಜಿ 2 ತಪ್ಪಾಪ ಎಂಚಿನ ತಪ್ಪ ಅನ್ಲ ಮಾತ ತಪ್ಪು ಯಾನೇ ವಯಸ್ಸಂದು ಕ್ಷಮೆಗೆ ಕೇಳಾಡೆಲ್ಲ ಯಾನ್ ತಯಾರು ಬಾ ತಾಳಿಗೆ ಎನ್ನ ಸುರುವು ಮೆಕ್ಕಲು ಈತ್ ಒತ್ತಾಯ ಮಂತನಾಗ ನೆಟ್ಟು ರಾಜಕೀಯ ಬರಿಯರ ಬಲ್ಲಿ ಬಂದ್ಕೊಂಡೊಂಜಿ ಅಚಲವಾಯಿನ ನಿರ್ಧಾರನ ದಾದನ ಯಾನೊಂಜಿ ರಾಷ್ಟ್ರೀಯ ಪಾರ್ಟಿದ ಒಂಜಿ ಕಾರ್ಯಕರ್ತೆ ಅಪ್ಪ ಎನ್ನ ನೆಟ್ಟು ಬಾಕಿದ ಬರಿಯರ್ ಒಂಜಿ ರಾಜಕೀಯ ಬರಿಯರ್ನೇ ಬಲ್ಲಿ ಬಂದ್ಕೊಂಡೊಂಜಿ ನಿರ್ಧಾರ ಮಂತದ ಆಯ್ತು ಬ್ರಹ್ಮಸಭೆ ಎಂದು ಬರೀತೇನೆ ಕಾರ್ಯಕ್ರಮ ಯಾನಬಹುದು ಬೊಕ್ಕರಿಯಡ ಬ್ರಹ್ಮ ಸಭೆಯಲ್ಲಿ ನಮ್ಮ ಕ್ಯಾನ್ಸಲ್ ಮನ್ಪೋಲ್ಯ ಯಾನ್ ರವಿಯನ್ ನಡಬಹುದು ಬ್ರಹ್ಮಸಭೆಯನ್ನು ಕ್ಯಾನ್ಸಲ್ ಮನ್ಪೋಲ್ಯ ಯಾನಬಹುದು ರವಿಯನ್ನ ನಮ್ಮ ರವೀಂದ್ರ ರೈಕ್ಲರು ನಮ್ಮ ಬ್ರಹ್ಮಸಭೆ ಕ್ಯಾನ್ಸಲ್ ಅಪ್ಪಗ ಬ್ರಹ್ಮಸಭೆ ಕ್ಯಾನ್ಸಲ್ ಮನ್ಪೋಚಿ ಅವು ಮನ್ಪೋಯಿ ನಿರ್ಧಾರ ಎನ್ನ ಮನಸ್ಸಲ್ಲಿ ನಿರ್ಧಾರ ಅಂದ ಬ್ರಹ್ಮಸಭೆನ ಒಂಜಿ ಕ್ಯಾನ್ಸಲೇ ಮನ್ಪೋಡು ಧಾರ್ಮಿಕ ಸಭೆ ಒಂಜಿ ಮನ್ಪೆರ್ನೆ ಬಲ್ಲಿ ಈತು ಶೋಕು ಈತು ಪೊರ್ಲು ಕಾರ್ಯಕ್ರಮ ನಡಪುಂಡು ಅಂತಿಮವಾದ ಧಾರ್ಮಿಕ ಸಭೆಗೆ ಬಂದಾಗ ಒರಿಯನ ಪರವಾದ ಒಂಜಿ ನೆತ್ತ ಪರವಾದ ತಾಟಿ ಬೊಟ್ಟಿಯರ್ ಬೊಕ್ಕೊರಿಯಾಗ ಬೇಜಾರಾಪ ಬೊಕ್ಕೊರಿಯನ ಜಾಸ್ತಿ ಪುಗಾರಿಯರ್ ಐದು ಮಲ್ಲ ಬೇಜಾರಾಪ ಇಂದು ಹಿಂದೂ ಸಮಾಜದನೇ ಕಾರ್ಯಕ್ರಮ ಹಿಂದೂ ಸಮಾಜದನೇ ಎಡ್ಡ ಸಂದೇಶ ಹಿಂದೂ ಸಮಾಜಕ್ಕೆ ಮಾದರಿಯಾಯನೇ ಕಾರ್ಯಕ್ರಮ ಅಂದ್ರೆ ಧರ್ಮ ಸಭೆಗೆ ಏರಾನ ಮಲ್ಲಗೆ ಎಷ್ಟು ಬರ್ತದೆ ಬೇತೆ ರೀತಿಯ ಪಾತಿರ್ದು ಈತ ದಿನ ಬೆಂತಿನಕ್ಲೆ ನಮ್ಮ ಮನಸ್ಸರಿ ಎಂಚಿನ ಬೇಜಾರ ಅನ್ನೋದನ್ನ ನಮ್ಮ ಕಾರ್ಯಕ್ರಮ ಯಶಸ್ವಿಯಾರೆ ಸಾಧ್ಯಜ್ಜಿ ಪೋನಗ ಬನ್ನಗ 6 ಇಂಚ ಬತ್ತು ಪಾತಿರು 6 ಪುಡತ್ತು ಪೋಯರು 6 ನೆರಿಯರು 6 ಪತ್ತಿಯರು ಎಂದ ಪಂಡೇರ್ನಂಡ ಈ ಕಾರ್ಯಕ್ರಮದ ಉತ್ತರ ಯಶಸ್ಸಿಗೂ 0
ಐಕ್ ಬ್ರಹ್ಮ ಸಭೆನ ಸತ್ಯವಾದಲು 2 ಲಕ್ಷ ಏನಂದ ಕ್ಯಾನ್ಸಲ್ ಮಾಡ್ತದೆ ರವಿಯನ್ನ ಇಂದು ಉದ್ದೇಶ ಅಂತಂದ್ರೆ ಬೇತೆ ಓ ಉದ್ದೇಶಗಳು ಅವು ದೇವರ ದಯಟ ಸರಿಯಾನು ಐಕ್ ಬಡದು ಬ್ರಹ್ಮ ಸಭೆ 15 ಜನ ಬತ್ತು ವೇದಿಕೆ ಬೋಡಿ ಬೋಡಿತ್ತಿನಂತೆ ಪಾತಾಡ್ದು ಬರ್ತಾರೆ ದೀಪಕನ್ನಾಗ ಬೋಡಿತಿಲ್ಲಕ ದೀಪಕನ್ನಾಗ ಪಾತಾಡ್ದವ್ರು ರವಿಯನ್ನಾಗ ಬೋಡಿತಿಲ್ಲಕ ರವಿಯನ್ನಾಗ ಪಾತಾಡ್ದವ್ರು ಅಪ್ಪಗ ಅವಲೇ ಕಾಂಪ್ಲಿಕೇಶನ್ ಸ್ಟಾರ್ಟ್ ಆಪನು ಆಂಡ 15-20 ಜನ ವೇದಿಕೆ ಕುಳ್ಳುದೇರು ವೇದಿಕೆ ಎದುರು ಜನ ಇಜ್ಜಿಂದ ಅವಳನ್ನು ಆಚಿಕೆಟ್ಟುದ ಆಂಡ ದೀಪ ಪ್ರಜ್ವಲನೆ ಮನ್ಪುಣವು ಹೊಸತ್ತಾಯನ ಮಾತೆರಡಲ್ಕೆಂದು ದೀಪ ಪ್ರಜ್ವಲನೆ ಮನ್ಪುಣ ಕಾರ್ಯಕ್ರಮ ಅದಿಯಲ್ಲಿ ದಿನೋಳ ನಲ್ಪೊಡ್ದು ಅಜಿಪ್ಪ ಎಲ್ಪ ಜನ ದೀಪ ಪ್ರಜ್ವಲನೆ ಮಂತೇರು 6 ಜನಕ್ಕೆಲ್ಲ ಸಾಲು ಬಾಂಡು ಅಕ್ಕಳನ ಆ ಮನಸ್ಸಲ್ಲ ಇದ್ದ ಪಾತೆ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಯಾಗಡು ಸೋಮನಾಥ ದೇವರನ್ನ ಎದುರು ದೀಪ ಪ್ರಜ್ವಲನೆ ಮನ್ಪುಣ ಅವಕಾಶವನ್ನು ಕೊರಿಯರತ್ತ ನೆಡ್ದು ಮಲ್ಲ ಭಾಗ್ಯ ಇಂಕಿಂಚಿನ ಬೋರ್ಡು ಬಂಡದು ಕಿಸೆಟಿತ್ತಿನ 500 ರೂಪಾಯಿನ ಬರ್ತದೆ ಆ ಕೌಂಟರ್ ಡೊನೇಷನ್ ಕೊರ್ಪುನಂಚಿನಾರಿ ಮನಸ್ಸು ಪರಿವರ್ತನೆ ಅಂದ್ರೆ ಅಕ್ಕಲು ಪೋದು ನೂದು ಜನರ ಪಂಡೇರಿ ನಿಕ್ಕಲು ಪೋದು ಸೋಮನಾಥೇಶ್ವರ ದೇವಸ್ಥಾನ ತೂಲಿ ಆ ಅಲ್ತ ಕುಲ್ಲುಂದ ಎಂಗ್ಲೆ ಲಕ್ಕೆರೆ ಮನಸಾಬ್ಜಿ ಓಳು ತುಂಡಲ ನಮೋ ಶಿವ ಗೋಡೆಸನ ನಮೋ ಶಿವ ಪಂಡೊಂದು ಉಂಡಿಗೆ ಪಂಡದು 4 ದಿಕ್ಕಡ್ಲ ಪಬ್ಲಿಕ್ ಆಂಡ್ ಮಾಧ್ಯಮದಕ್ಲನ ಪ್ರಯತ್ನ ಸೋಷಿಯಲ್ ಮೀಡಿಯಾದಕ್ಲನ ಪ್ರಯತ್ನ ಫೇಸ್ಬುಕ್ದಕ್ಲನ ಪ್ರಯತ್ನ ಪ್ರತಿ ಊರಿಲ್ಲ ಅಕ್ಲೆಕ್ಲನ ಸ್ಟೇಟಸ್ ಇಲ್ಲ ಅಂದೇನು ಪಾಡಿಯರು ಇಂದು ಏರೆಡ್ಲ ಸಾಧ್ಯ ನಿಚ್ಚಿ ರವಿಯನ್ನೇ ಪಂಡೇರು ನಾನಾತ್ ಪೊರ್ಲುಡು ಬರ್ಪಿ ವರ್ಷ ಮನ್ಪುಡಾನು ನಮ್ಮನ್ನು ಯಾನ್ ತಂತಿರ್ದಾಡ ಪಾತ್ಯಾರೆ ಯಾನ್ ನಮ್ಮ ಸಮಿತಿದ ಪಾತ್ಯಾರೆ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಯಾಗ ಮೂಡಪ್ಪ ಸೇವೆ ರಂಗಪೂಜೆ ಉತ್ಸವ ಬಲಿ ಲಕ್ಷ ದೀಪಾರ್ಚನೆ ಮಾತಲ ನಮ್ಮ ನೆನ್ನಿನ ಹಿಡಿದು 100 ಪಾಲು ಜಾಸ್ತಿ ಶೋಕಾತಂಡು ದೇವರನ್ನ ಆಶೀರ್ವಾದ ನಂಗೆ ಮಾತೆರೆಗಳು ಸಿಗುದಿಲ್ಲ ಮಾತೆರೆ ಮೋನೆಡ್ಲ ವಿಶೇಷವಾದ ಆ ಕುಶಿತ ರೇಖೆಲೆ ತೂಪುನಂಚಿನ ಏತೇತ ಪ್ರಾಯದಾಗ್ಲು ಬಂದಿರು ಮಗ ಹೆಂಗ ಕುಲ್ಯರ ಒಂದು ಜನ ಯಾನ್ ಅಟಕಟ್ಟದ ಕುಲ್ಯ ನಡ್ತಂದು ಹೋಗುದಿಲ್ಲ ಕರೆಕ್ಟ್ ನಡ್ತಂದು ಹೋಗುದಿಲ್ಲ ಹೆಂಗ ಕಣ್ಣು ಮಿರಿ ಬಣ್ಣೊಂದಿತ್ತು 1 ಗಂಟೆ ಹೆಂಗ ಶಿವನ ಎಂದು ಧ್ಯಾನ ಮಂತ ನಾನು ಹೆಂಗ ಕಣ್ಣು ಸರಿ ತೋಜಿನ ಎಷ್ಟೋ ಜನ ಪಣ್ಣೊಂದು ಪಾಯರ ಶುರು ಮಂತೇರು ಇಂದು ಈ ಮನ್ನದ ಶಕ್ತಿ ಶಿವದೇವರನ ಶಕ್ತಿ ಒಂಜಿ ವೇಳೆ ಮೂಲು ರಾಜಕೀಯ ಪ್ರವೇಶ ಆತಿಜಿ ರಡ್ನೆ ಎಂಗ್ಲು ಮಾತ ನಿರ್ಧಾರಮಂತ ಏತೇತ್ತು ಜಾತಿ ಸಂಘ ಉಂಡು ಆ ಜಾತಿ ಸಂಘಗಳ ಪೋದು ಅಕ್ಲ ಕೈ ಮುಗಿದು ನಿಕ್ಲು ಸಹಕಾರ ಮನ್ಪೊಡು ನಿಕ್ಲು ಎಂಜಿನ ಮನ್ಪೊಡು ಡೊನೇಷನ್ 7 ಕೆಂದಿಚ ಆನ ಗಟ್ಟಿ ಸಮಾಜಕ್ಕೂ ಶುರುವಾದೇ ಪೋನಾಗ 100 ಜನ ಒಟ್ಟಿಗೆ ಸೇರಿರು 100 ಜನ ಅಪ್ಪಗ ಭಾರಿ ಧೈರ್ಯ ಬತ್ತಂಡು ಒಂಜೊಂಜಿ ಸಮಾಜದಕ್ಲು ಈ ರೀತಿಯ ಬೆಂಬಲ ಕೊರಿಯರ್ನಾಂಡ ನಮ್ಮ ಕೋಟಿ ನಾಮ ಜಪ ಯಶಸ್ವಿ ಮಲ್ಲ ಅಮೌಂಟ್ ಕೊಂಡದ್ದು ಕೊರಿಯರು ಮೊಗವೀರ ಸಮಾಜಕ್ಕೆ ಪೋಯ ಅವಳಾತು ಜನಗಳು ಸೇರಿಯರು ವಿಶ್ವಕರ್ಮದ ಅಡಿಪೋಯ ಕುಲಾಲ ಸಮಾಜದ ಕೊರಿಯ ಬಿಲ್ಲವ ಸಮಾಜದ ಅಡಿಪೋಯ ಬಂಟ ಸಮಾಜದ ಅಡಿಪೋಯ ವಾವ ಸಮಾಜ ಉಂಡು ಒಂದು ಗಾನಿಗ ಸಮಾಜದ ಅಡಿಪೋಯ ಎಲ್ಲೆಲ್ಲಿ ಸಮಾಜದ ಅಡಿಪೋಯ ಕಾಪಿ ಕಾಡಿದ ನಮ್ಮ ಸುಂದರನ್ನ ನಗಲಿನ ಸಮಾಜದ ಅಡೆಪೋಯ ಒಂಜಿ ಸಮಾಜ ಎಲ್ಲ ಬಿಡ್ತಿದ್ದ ಆಂಡ ಆ ಸಮಾಜದ ಪೋಣಗ ಮಂತೆ ನಂಚಿನ ಪ್ರೀತಿ ಅಕ್ಕಲು ಕುರ್ನಂಚಿನ ಧೈರ್ಯ ಅಕ್ಕಲು ಮಂದಿನಂಚಿನ ಬೇಲೆ ಅಕ್ಕಲು ಬತ್ತದ ಸೇರ್ನಂಚಿನ ವಿಶೇಷತೆ ಈ ಜಾತಿ ಬನ್ಪುನ ಒಂಜಿ ಪುದರೇ ಹೋದು ಅರಬ್ಬಿ ಸಮುದ್ರದ ನಡು ಟಿಪ್ನಾಗ ಮೂಲು ಮಾತ ನಮ್ಮ ಹಿಂದುಲು ನಮ್ಮ ಮಾತ ಶಿವಭಕ್ತರು ಬನ್ಪುನ ಒಂಜಿ ವಿಶೇಷತೆ ತೋಜಿಂದು ಯಾನೆ ತಂತಿರ್ದಾರನ ಪಿರವಡು 2ನೇ ದಿನ ಕುಲ್ನಾಗ ಮಾತಾ ದೇವಸ್ಥಾನ ಭಜನಾ ಮಂದಿರ ಗರೋಡಿ ಎಂಚೆಂಜಿನ ಉಂಡು ಮಾತೆಗ್ಲ ಪೋತ ಅಲ್ತ ಆಡಳಿತ ಮುಕ್ತೇಶ್ವರ ನಕ್ಲು ಆ ದೇವಸ್ಥಾನದ ಮಲಮಲ್ಲ ಪುರೋಹಿ ಒಂದು ಭಟ್ರ ನಕ್ಲು ಅಕ್ಕಲು ಬತ್ತದಿಲ್ಲ ಈ 100 ರೂಪಾಯಿದ ರಿಸೀಟ್ ಬತ್ತದ ನಡುಟು ನೆಲಟ್ಟು ಕುಳ್ಳು ನಂಚಿನ ರೀತಿನ ತೂನಗ ದೇವರು ಶಿವದೇವರು ಮೂಲುಲ್ಲೇರು ಜಾತಿ ಮತ ಭೇದಜ್ಜಂದೆ ಶ್ರೀಮಂತ ಬಡತನ ಅಂತರಜ್ಜಂದೆ ನಮ್ಮ ಮಾತ ಹಿಂದೂ ಭಕ್ತೇರು ನಮ್ಮ ಮಾತ ಶಿವ ಭಕ್ತೇರು ಪನ್ಪುಣ ಒಂಜಿ ಸಂದೇಶನು ಸೋಮೇಶ್ವರದ್ದು ಕೊಡ್ತೇರು ಬಣ್ಣಂದ ಅವಳ ಈ ರಾಜಕೀಯ ಸಂಘರ್ಷದ ಟೈಮಡು ರಾಜಕೀಯದ ಸಂಘರ್ಷದ ಏರಿಗೆ ವಾ ಪಾರ್ಟಿಂದ ಗೊತ್ತಿದ್ದ ರಾಜಕೀಯ ಪ್ರವೇಶ ಅವಂದನೆ ಇಂದು ಶಿವದೇವರನ ಮಹಿಮೆ ವಾ ಬ್ರಹ್ಮ ಕೆಲಸಗಳು ಈ ರೀತಿ ಆಯರ ಸಾಧ್ಯ ಏತು ಮಲ್ಲ ಎನ್ನಂಜಿನ ಏತ ಜೀರ್ಣೋದ್ಧಾರ ಸಮಿತಿ ಅಧ್ಯಕ್ಷ ಆದಿಪ್ಪೆ ಏತ ಬ್ರಹ್ಮ ಕೆಲಸ ಮಂತಿಪ್ಪೆ ಏತ ಮಲಮಲ್ಲ ಕಾರ್ಯಕ್ರಮ ಅಂತೆ ಲಾಸ್ಟಿಗೆ 4 ಸಲ ಅಂತೆ ಆಂಡ ಮೂಲು ಮಾತೆರ ಬಾಯ್ಡ ನಮೋ ಶಿವಾಯ ಬೈದಿನ ಪೊಲೀಸ್ ತಕ್ಲೆನ ಬಾಯ್ಡ ನಮೋ ಶಿವಾಯ ಸಂತೆ ದಕ್ಲೆ ಬಾಯ್ಡ ನಮೋ ಶಿವಾಯ ನಟ್ಟು ನಕಲಿ ಅವ್ಳು ಕುಳ್ದೇರ ಅಕಲ್ ಕಾಸಿಗೆ ನೊಂದಿತ್ತಿನ ನಮೋ ಶಿವಾಯ ಮೂಲ ಇಡೀ ದೇವಸ್ಥಾನದ 4 ಸುತ್ತಲ ನಮೋ ಶಿವಾಯ ಐಕ್ಕಿಂದೇ ಬೋಡಾದು ಭಾರಿ ಶೋಕದ ಪೊರ್ಲುದ ಹೊಸ ಸಾಮ್ಯಾನ
ಐಕಂದೇ ಬೋಡಾದು ಹೊಸ ಮ್ಯಾಟ್ ಐಕೆ ಬೋರ್ದು ಶಿವದೇವರನ ಆಶೀರ್ವಾದ ಮಾತೆರೆಗಳ ಹೊಸ ಭಜೆ ಅಕಲು ಕುಳ್ಳು ನಗಲ ಶುದ್ಧ ಮನಸ್ಸು ಮೀದು ಪತ್ತದು ವ್ರತಡಿತ್ತದು ಆ ಸ್ವಚ್ಛ ಮಡಿತ ಕುಂಟು ತುತ್ತದ ಅನಗ ಮಡಿತ ಪಜೆಟೆ ಕುಳ್ಳುದ ಅನಗ ಅಕಲು ಮಂತದ ನಂಚಿನ ಆ ನಾಮ ಜಪ ಆ ದೇವರಿಗೆ ಅರ್ಪಣೆ ಅದು ಅಕ್ಲೆ ನಾ ಖುಷಿ ಮನದನ್ನುಳ್ಳರು ಎನ್ಮ ಸತಿ ಕುಳಿದು ನಗಲುಳ್ಳರು ಒರ್ಮ ಸತಿ ಕುಳಿದು ನಗಲಿಪ್ಪೇರು ಒಟ್ಟು ಎನ್ಮ ಸತಿ ಆದ್ರು ಯಾನ್ಲ 7 ಸತಿ ಕುಳಿತೆ ಏರ್ಲ ಎದ್ದೆತ್ತು ಮಲ್ಲ ಗೆಸ್ಟ್ ಬತ್ತದ ನಾನಲ್ಲಿ ಏರ್ನ ಆಡಂಬರಜ್ಜಿ ಬ್ಯಾಂಡ್ ಬಾದಿಡು ಲೆತೊಂದು ಬರ್ಪಣಂದುಜ್ಜಿ ಬತ್ತ ನಕಲ ಅಕ್ಲೆನಾತಿಗೆ ಬತ್ತದು ದೇವರನ್ನ ಕೈ ಮುಗಿದು ಅಕ್ಕಲ್ಲ ಅರ್ಧ ಗಂಟೆ ಕುಳ್ಳುದು ನೇರವಾದ ಕುಳ್ಳುದು ಪೋತೇರು ಇಂದು ಶಿವದೇವರನ ಮೇಮ್ಮೆ ಯಾನ ಇತ್ತು ಮಾತು ಏರೆಗೆ ಮಾತು ಸಹಕಾರ ಕೊಡ್ತೀವಿ ವ್ಯವಸ್ಥಾಪನಾ ಸಮಿತಿ ಆದಿಪ್ಪು ನೀಲೇಶ್ವರ ತಂತ್ರಿದಾರನ ಬಗ್ಗೆ ನಾನು ಯಾನ್ ಪಾತೇರ ರೂಪ ಯಾರು ದೇವರನ ಸ್ವರೂಪ ಆರು ಅವಳು ಕುಳ್ಳುದು ಇಪ್ಪನಾಗ ಅವ್ರು ನಂಗೆ ಶಿವದೇವರೇ ಕುಳ್ಳು ದೇವರು ಬಂದ್ಬಿಡ ಮನಸ್ಸಲ್ಲಿ ಬರೋದಿತ್ತು ದಾದಂಡ ಆರ ಕೆತ್ತದ ಶುದ್ಧ ತುಪ್ಪನು ಆ ಯಾಗದ ಗುಂಡಗು ಬಾಡ್ದನಗ ಅವಳು ಲಕ್ಕುನಂಚಿನ ಆ ಪ್ರಜ್ವಲನೆ ಅವಳು ಲಕ್ಕುನಂಚಿನ ಅಗ್ನಿ ಅವು ವಾವ ರೀತಿಯ ರೂಪಲಿನ ಕೊರೊಂದಿತ್ತನು ಅನ್ನದ ಪಿರೌಡುಲ್ಲ ಎದುರುಲ್ಲ ಕುಳಿದಿನಕ್ಲೆ ತೋಜೊಂದಿತ್ತನು ಹೊರವರ ಹುಚ್ಚು ಬತ್ತಿಲೆಕ್ಕ ತೋಜೊಂದಿತ್ತು ಆ ಅಗ್ನಿ ಕುಂಡೊಡ್ದು ಹೊರವರ ಹುಚ್ಚು ಬತ್ತಿನಂಚಿನ ರೂಪಲು ಹೊರವರ ಶಿವದೇವರೇ ತೋಜಿನಂಚಿನ ರೂಪಲು ಹೊರವರ ಚಂದ್ರ ಆಕಾರಡು ಬರ್ಪಣ ಒಂದು ಶಿವನ ಮಹಿಮೆ ಬಂದದ್ದು ಎದುರುಕುಲ್ನಾಗ್ಲೆ ಪಿರೌಕುಲ್ನಾಗ ತೂತೇರು ಮಾತಲಾತನ್ ಊಲ ಆತಿ ಜಿಂದಿಚ್ಚಿ ಆ ಒಣಸಿಗೆ ಬೈದಿನಂಚಿನ ಆ ವಿಶೇಷమైన ರುಚಿ ಫಲಹಾರವು ಒಂಜಿ ಪರಿಯರ ನೀರು ಕಮ್ಮಿ ಆತಜಿ ಫಲಹಾರ ಏರೆಗಳ ತಿಗದಿಜಿಂದ ಆತಜಿ ಮಧ್ಯಾಹ್ನದ ಅನ್ನದಾನ ರಾತ್ರಿದ ಅನ್ನದಾನ ಏರೆಗಳ ಮುಗಿದಿನಿಂದ ಆತಜಿ ನೆಡ್ದು ಮಲ್ಲ ಕಾರಣಿಕ ಎಂಚ ಪೂರಲ ಅದ್ಭುತ ಆತನು ಪೂರಲ ಕಾರಣಿಕ ಆತನು ಅಂಚಾದ ಮಾತರ್ನ ಪುದಾರ್ ಪನ್ಯಾರ ಹೋಗ್ಬಿಸಿ ನೆಕ್ ಏರು ಮಾತ ಸಹಕಾರ ಮಂತಿದ್ದೇರೆ ಅಕ್ಲೆ ಪೂರೇರೆಗ್ಲ ದೇವರೆಡ್ಡ ಮಂತ ಏರು ಸಹಕಾರ ಮಂತ ದೂರ ಹೊಂದಿದೆ ಅಕ್ಲೆಗ್ಲ ದೇವರೆಡ್ಡ ಅನ್ಕೊಡು ಅಕ್ಲೆ ನಾನಾತಿ ಎಡ್ಡ ಮನಸ್ಸು ಕೊಡ್ರು ಅಕ್ಲೆ ಬರುಡು ಅಕ್ಲೆ ದಾದನ ಹಿಂದೂ ಸಮಾಜ ನಮ್ಮ ಅಕ್ಲೆ ಬೇತ ಮನ್ ಪೆರಬಲ್ ಇನಿ ಇಂಚಾತ ನಾನವರ ಅಂಚಾವ ಯಾನು ಇನಿ ನಿಕ್ಲೆರ ಮಾತೆರೆಲ್ಲರ ಪ್ರೀತಿ ಇಂದು ನಂಗೆ ಅಧ್ಯಕ್ಷ ಬುರ್ಚಿ ಬಣ್ಣಗಲ್ಲ MP ಇಲೆಕ್ಷನ್ ಬಣ್ಣಗ ಭಾರಿ ಖುಷಿಟ್ಟು ನೆಲ್ತಿದ್ದೇನೆ ಯಾನ್ ಒಂದು ಕ್ಯಾನ್ಸಲ್ ಅನ್ನೋದು ಪಿರಲ್ಲ ಬುರ್ಚ ಆನ ನಿಕ್ಲೆನ ಮಾತ ಸಹಕಾರಡು ಕಾರ್ಯಕ್ರಮ ಭಾರಿ ಪೊರ್ಲರು ಭಾರಿ ಶೋಕಡು ಬಾಕಿದಕ್ಲೆ ಮಾದರಿ ಹಾಕ್ಲೆ ಕಾಣ ಇನಿ ನಮ್ಮ ಕೋಟಿ ನಾಮ ಜಪ ಪಂಚಾಕ್ಷರಿ ಯಾಗದ ಸಮಿತಿ ನಮ್ಮ ಡಿಸಾಲ್ವ್ ಮಾಡ್ಕೊ ಅವು ಯಾಗದ ಸಮಿತಿ ನಮ್ಮ ನೆಡ್ದುಂಬೆ ಪಂತ ಯಾಗ ಆಯ್ನ ರಡ್ಡು ಮೂಜಿ ದಿನದ ಲೆಕ್ಕಾಚಾರ ಕೊರ್ಕೊಂಡು ರಡ್ಡು ಮೂಜಿದ ಲೆಕ್ಕಾಚಾರ ಕೊರ್ನಾನೆ ನಮ್ಮ ಅಧ್ಯಕ್ಷ ಸ್ಥಾನ ಆನಿಗೆ ನಮ್ಮ ಮುಗಿ ಉಂಟು ಇನಿಕ್ಕೆ ಇತ್ತೆರ್ದು ಬಗ್ಗೆ ನಮ್ಮ ಅಧ್ಯಕ್ಷತೆ ನಾನು ಈ ಕಾಸು ಆಡೆ ವಾಗ್ದಾನ ಮಂತನಾಗ್ಲೆ ಕಾಸನ್ನು ನಮ್ಮ ಎಂಚ ತರ್ಪೋನ್ ತುಕ್ಕ ನಾನು ಬರ್ಪುನ ಕಾಸನ್ಲ ಪಿರ ಅಕ್ಲೆಗೆ ಕೊಡ್ತು ಮೂಲು ಏರೆಗಲ ಒಂಜಿ ದಾಸ್ಯಮಿದಾತ ಬೇಜಾರ ಆದಿಪ್ಪಂದ ನಮ್ಮ ಲೆಕ್ಕಾಚಾರ ಒಂಜಿ ವೇಳೆ ಏರೆಗಲ ಆತಂದ ಅಕ್ಲೆ ರಡ್ಡು ಕೈ ಮುಗಿದು ಏನ ಅಕ್ಲೆ ಕ್ಷಮೆ ಕೇಳು ಒಂಜಿ ಹೆಂಗೆ ದೇವರ ಕೈ ಮುಗಿದಕ್ಕೆ ಹೆಂಗೆ ತಾಳ್ಮೆ ಕೊರ್ಲೆ ಎನ್ನರ ಮೇ ದಾದನ ಹೆಂಗೊಂಚೂರು ಎದುರು ಕೋಪ ಇತ್ತು ನಾನು ಮೂಲಕ ಎದುರು ಕೋಪ ಬೈದೇನೆ ಇಜ್ಜಿ ಹೆಂಗೆ ಒಂಜಿ ವೇಳೆ ಎರೆಗಾಲ ಮನಸ್ಸು ಬೇಜಾರಾತ ನನ್ನ ಯಾನು ಈ ವೇದಿಕೆ ಎದುರು ಹಾಕ್ಲಕ್ಕೆ ತಪ್ಪಿತ್ತು ಏನಾದ್ರು ತಪ್ಪಾತಿಂದ ನನ್ನ ನಿಕ್ಲು ಮಾತ ಈ ಆಗವು ಬರೋದು ಎನ್ನ ಕ್ಷಮೆ ಮಾಡ್ಬೋದು ಯಾನು ಕೆಲವೊಂದು ಸತಿ ಬೇಜಾರು ರವಿಯನ್ನರೆಲ್ಲ ಬಾತೆ ಅದಿಪ್ಪೆ ರವಿಯನ್ನರ ಬಾತೆ ಇರ್ಬೇಕು ದಾದಂಡ ಎನ್ನ ಮೆಗ್ಗೆಲಕ್ಕ ಎನ್ನ ಭಾರಿ ಮುಟ್ಟದ ಮಿಗ್ಗಿಂದೆ ಮನ್ಪುನ ಯಾರೇನು ಆನಂದನ್ನೆಲ್ಲ ಜೋರು ಮಂತಿಪ್ಪರೆ ಯಾರು ಆನಂದನ ದಾದಿಗೆ ಇದು ಬರ್ತು ಲೇಟ್ ಬರ್ತಾರೆ ಆರಡ್ಡ ಪುಣ್ಯಾತ್ಮರನ್ನು ಕೆಲವು ಸತಿ ಬಾತೆ ಇರ್ತದೆ ಏರೆಡ ನಮ್ಮ ಪರಮೇಶ್ವರನಲ್ಲ ಸತೀಶನಲ್ಲ ಅಕ್ಲೆಲ್ಲ ಯಾನ್ ಮಾತೆ ಬಾಕಿದಕ್ಲೆ ದಾದಂಡ ತಾಳ್ಮೆ ದೇವರು ಕೊಡ್ತಿತ್ತೇನೆ ತಾಳ್ಮೆ ಮಾತಾಡಲು ಮುಖ್ಯ ತಾಳ್ಮೆ ಇಜ್ಜಿನಲ್ಲ ಊಲ ಸಾಧ್ಯ ಆನ ವಿಶೇಷವಾದ ಅಪ್ಪೆನಕ್ಲೆಗೆ ಕಿಂಚಿತ್ ದಕ್ಷಿಣ ಕೊರ್ಪುನ ಭಾಗ್ಯ ನಂಗೆ ಮಾತೇರಲ್ಲ ಬರಡು ಪಾಪ ಕೆಲವುದಕ್ಲ ದಕ್ಷಿಣ ದೆತ್ತೊಂದಾದ ಮನಪೂರ್ವಕ ಆಶೀರ್ವಾದ ಮಂತದ್ದು ಐಕ್ಯ ಫಿರ ಚಿಲ್ಲರೆ ಸೇರ್ಸೋದು ಫಿರ ಕೊಡ್ತೇನಕ್ಲು ಆ ಹೃದಯದ ಉಲ ಹಿಡಿದು ನಮ್ಗೆ ಆಶೀರ್ವಾದ ಮಂತೇರು ಇಡೀ ಊರಿಗೂರು ಆಶೀರ್ವಾದ ಮಂತೇರು ಇಂದು ಒರಿಯಗತಿ ಇಡೀ ಸಮಿತಿಗಳ ನಮ್ಮ ವ್ಯವಸ್ಥಾಪನಾ ಸಮಿತಿಗಳ ದೇವಸ್ಥಾನದ ಆಡಳಿತ ಟ್ರಸ್ಟ್ಗೆ ಮಾತಾಡಲು ಬೆಂತನಗಳಿಗೆ ಮಾತಾಡೋ ವಿಶೇಷವಾದ ಮಂತದ್ದು ಈ ಚಕ್ಕನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಮಾತೆರ ಪರವಾದ ಸ್ವೀಕಾರ ಮನ್ಪೋಡ್ನಲ್ಲ ನಾನು ಬಾಕಿ ಬರ್ಪನ ಕಾಸೆಲ್ಲ ಎಂಚ ನಮ್ಮ ದೆತೊಂಡಿಂದ ಇಂದು ಎಂಚಿನ ಐತ ಬೊಕ್ಕದ ಎಂಚಿನ ಅಂದು ಇಂದು ಆನ ಇನಿ ಅಧ್ಯಕ್ಷ ಅದು ನಿಖಿಲ್ ಕೊಡ್ತನಂಚಿನ ಸಹಕಾರಕ್ಕೂ ಏನರ್ದು ಎನ್ನ ಬಾಯಿಡು ಬೇತೆ ಇಂದು ಎಂಜಿನ ಶಬ್ದೊಳಿಜ್ಜಿ ನಿಖಿಲ್ ಕೊಡ್ತನ ಸಹಕಾರ
ದಾದಾ ಬಣ್ಣನಂದ ಅವು ಆತ ಖುಷಿಟ್ ಆತ ಏನು ಒಂಜಿ ವೇಳೆ ಎನ್ನ ಕನ್ನಡ ನೀರು ಬೈದನಂದ ಅವು ಆನಂದ ಬಾಷ್ಪ ಅತ್ಯಂತ ಖುಷಿಟ್ ಬೈದಿನಿ ನಿಖಿಲನ ಬೈದು ಬರ್ತಾನೆ ಸಾಕಾರ ಒಂಜಿ ಹಿಂದೂ ಸಮಾಜ ಜಾತಿ ಮತ ಭೇದ ಜನನ ಸಂದೇಶ ಕೊರಿಯಾರು ಒಂಜಿ ಶ್ರೀಮಂತ ಬರ್ತಾನೆ ಕೋಟ್ಯಾಧಿಪತಿಗಳ ಬತ್ತದವ್ರು ನೆಲ್ಡುಕೊಳ್ಳುದೇರು ಅತ್ಯಂತ ಕೂಲಿ ಬೇಲೆ ಮನ್ಪುನಗಳು ಅವೇ ಟೈಪ್ ಕೊಡುದೇರು ಏರು ಮಲ್ಲ ಏರಿಯಲ್ಲೇ ಶಿವದೇವರಿಗೆ ಮಾತೆಲ್ಲ ಒಂಜಿ ಪನ್ಪನ ಸಂದೇಶ ಕೊಡ್ತಾನೆ ಕಾರ್ಯಕ್ರಮ ಯಶಸ್ವಿ ಆಗ್ತಾನೆ ನಾನಾತ್ ಈ ದೇವಸ್ಥಾನದ ಒವ್ವೊವು ಕಾರ್ಯಕ್ರಮ ನಡಪುನ ನಮ್ಮಲ ಕಿಂಚಿತ್ ಸೇವೆ ನಿಖಿಲ ಒಟ್ಟಿಗೆ ಪಿರಾವಡು ಉಲ್ಲೆ ಪನ್ನೊಂದು ನಿರಂತರವಾದಿಯನ್ನು ಉಲ್ಲೆ ಪನ್ನೊಂದು ಎನ್ನ ಪಾತೆರನು ಅಂತೇವೆ. ಜೈ ಹಿಂದ್ ಜೈ ಕರ್ನಾಟಕ. ಒಂದು 1,25,000 ಇತ್ತೆ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಿಗೆ ಹಸ್ತಾಂತರ ಮಲ್ತೊಂದು ವಾಗ್ದಾನದ ಅಂಚನೆ ನನ್ನ UPI ನಮ್ಮ ಅಕೌಂಟ್ಗೆ ಬರ್ಪಣ ಕಾಸನ್ನು ದುಂಬದ ದಿನಟ್ಟು ಕೊರ್ಪ ಮನ್ಪಣ ಭರವಸೆದ ಒಟ್ಟಿಗೆ ಈ ಚೆಕ್ಕನ್ನು ಸ್ವೀಕಾರ ಮಲ್ಪಡೊಂದು ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ಕೇಳೊಂದಿಲ್ಲ. ಅರ್ನ ಉಲ್ಲಾಸ ಬಾರಿ ಎಡ್ಡ ರೀತಿಡಿದ್ದಂಡು 1 ಕೋಟಿ ನಾಮ ಜಪ ಆನಂದ್ 4ನೇ ದಿನತಾಣಿ 11ನೇ ಆವೃತ್ತಿ ಅಣಿ ಕಡೆಯತ ಆವೃತ್ತಿ ಸುಮಾರು 1,700 ಜನ ಕುಲ್ನ ತೋದು ಕಡೆತ ಬರ್ತು ಅರ್ನ ಮಾರ್ಗದರ್ಶನ ಪಾತ್ರ ಪಂಡದು ಆರು ಆನಂದ ಭಾಷ್ಪಣ ಪಡಿಯರು 5 ನಿಮಿಷ ಆರಿಗೆ ಪಾತ್ರ ರಾಯ್ಜಿ ಕೈತಲೆ ಅರ್ನ ಎಡಭಾಗಡ ಕಿಶೋರಣ್ಣೆತ್ತೀರ ಇನ್ನ ಕೈತಲೆ ಯಾಣ್ಲ ಕುಲದಿತ್ತ ಕಡೆಯ ತಾವೃತ್ತಿಡು ನಾಮ ಜಪಕ್ಕು ಎಂಕ್ಲೆಗಳ ಬಾರಿ ಆರ್ನ ಒಟ್ಟಿಗೆ ಆನಂದ ಬಾಷ್ಪ ಆಂಡ್ ಅರೆಗೆ ಐತೊಟ್ಟಿಗೆ ಬೊಕ್ಕೊಂಜಿ ಸಂತೃಪ್ತಿ ಈ ಕ್ಷೇತ್ರಡು ಮೂಡಪ್ಪ ಸೇವೆನೆ ಸುರುವಾದ ಸುರುಮಲ್ತನಾರು ಆರ್ನ ಸುಪುತ್ರೆ ಕಿರಿಯ ತಂತ್ರಿಳು ಅಂಜನೆ ರುದ್ರಯಾಗಲ್ನ ಮಲ್ತನಾರು ದುಂಬತ್ತ ಉಂತುದು ರುದ್ರಯಾಗಗಳ ಸಮರ್ಪಣೆ ಮಲ್ತನಾರು ಆರ್ನ ಸುಪುತ್ರೆ ಅವಲ ಒಂಜಿ ಸಂತೃಪ್ತಿನೇ ಆರ್ನ ಮೋನೆಡೆ ನಮ್ಮ ಕಡೆಯತ ದಿನತ್ತುಯ್ಯ ಲಕ್ಷ ಬಿಲ್ವಾರ್ಚನೆಲ್ಲ ನೆರವೇರಿಸೈನಾರು ಪೂಜ್ಯ ಎಲ್ಲಿ ಕಿರಿಯ ತಂತ್ರಿಳು ಆ ಒಂಜಿ ಸಂತೃಪ್ತಿದ ಒಟ್ಟಿಗೆ ಆರೆ ನಂಗೆ ಮಾರ್ಗದರ್ಶನದ ರಡ್ಡ ಪಾತೆರಡೊಂದು ಯಾನಾರ್ಡ ವಿನಂತಿ ಮಾಡ್ತಾನೆ. ದೇವಾಯ ಧೀಮಹಿ ತನ್ನೋ ರುದ್ರ ಪ್ರಚೋದಯಾತ್. ಸಂತೋಷ್ ರೈಗಳು ಇಂದ ಹಿಡಿದು ಎಲ್ಲರೂ ರವಿಯವರು ಅವರ ಆನಂದರು ಹಾಗೆ ಸಂತೋಷ್ ರೈಗಳು ಮತ್ತೆ ಏನೆಲ್ಲ ಮಾಡಿದ್ದು ಎಲ್ಲ ಮಾತಾಡಿದ್ದು ನಿಮ್ಮ ಅನುಭವನೂ ನನಗೆ ಬೇಕಿತ್ತು. ನಿಜವಾಗಿ ನನಗೇನು ಅನುಭವ ಆಗಿದೆ ಅದನ್ನು ನಾನು ನಿಮಗೆ ಎಕ್ಸ್ಪ್ಲೇನ್ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ, ಅದು ಬೇರೆ ವಿಷಯ. ಆದರೆ ನಿಮ್ಮ ಸಾಮೂಹಿಕವಾಗಿ ಅದರಿಂದ ಸಮಾಜದಿಂದ ಅದಕ್ಕೆ ಬಂದಂತಹ ಪ್ರತಿಕ್ರಿಯೆ ಏನು ಎಂಬುದು ನಾನಂದರೆ ನನ್ನ ಹತ್ರ ವಾಟ್ಸಪ್ ಇಲ್ಲ, ನನ್ನ ಹತ್ರ ಫೇಸ್ಬುಕ್ ಇಲ್ಲ, ನನ್ನ ಹತ್ರ ಯಾವುದೂ ಇಲ್ಲ. ನಾನು ಖಾಲಿ ನಂಬರಿಗೆ ಮಾತ್ರ ಸಿಗುವ. ಹಾಗೆ ನನಗೆ ಏನು ಸಮಾಜದ ನಾನು ಪೇಪರ್ ಓದೋದಿಲ್ಲ. ನನ್ನದು ಕೆಲವೊಂದು ಚಾನಲ್ ಇದೆ, ಕೆಲವು ನ್ಯೂಸ್ ಮತ್ತು ಕೆಲವೊಂದು ಆಧ್ಯಾತ್ಮಿಕ, ಅದು ಬಿಟ್ಟರೆ ನಾನು ಯಾವುದು ನೋಡುವುದಿಲ್ಲ. ಅದ ಕಾರಣ ಈ ನಮ್ಮ ಲೋಕಲಲ್ಲಿ ನಡೆಯುವುದು ಎಂಥದ್ದು ನನಗೆ ಗೊತ್ತಾಗೋದಿಲ್ಲ. ನೀವು ಪೇಪರಲ್ಲಿ ನಾನು ಎಷ್ಟು ಫೋಟೋ ಹಾಕಿದ್ರು ನಾನು ಕಾಣೋದಿಲ್ಲ, ನಾನು ನೋಡಲಿಕ್ಕೆ ಬರೋದಿಲ್ಲ. ಹಾಗೆ ಅದರ ಪ್ರತಿಕ್ರಿಯೆ, ಸಾಮಾಜಿಕವಾದಂತಹ ಪ್ರತಿಕ್ರಿಯೆ ಏನು ಅಂತ ನನಗೆ ಬೇಕಿತ್ತು. ಅದಕ್ಕೆ ಚಂದದಲ್ಲಿ ಇವರು ವಿವರಿಸಿದರು. ನಿನ್ನೆ ರಾತ್ರಿ ಬಂದರು. ಯಾವಾಗಲೂ ನನ್ನ ಹತ್ರ ಬರೋದು ರಾತ್ರಿ 10 ಗಂಟೆ 8-9 ಗಂಟೆಗೆ ಬರುವಾಗ ಎಷ್ಟು ಸಣ್ಣ ಮುಖ ಮಾಡಿ ಬರ್ತಾರೆ ಎಲ್ಲರೂ. ಎಂಚಿನ ತಂತ್ರಿದ್ದಾರೆ, ಎಂಚಿನ ಮನ್ಪುನಿ, ಜನ ಬರ್ಪುಜಿ ಆಗಲೇ ಹೇಳಿದೆ. ಅವರೇ ಡಿಕ್ಲೇರ್ ಮಾಡಿ ಆಯಿತು ಜನ ಬರ್ಪುಜಿ ಅಂತ. ಅಂದರೆ ಅಷ್ಟೊಂದು ಒತ್ತಡದಲ್ಲಿದೆ. ಆಗ ನಾನು ಹೇಳಿದೆ ತೊಂದರೆ ಇಲ್ಲ, 500 ಜನ ನೀವು ರೆಡಿ ಮಾಡಿ, ನಾವು ಒಂದು 4,000 ಹಾಗೆ 5,000 ಹಾಗೆ ನಾವೆಲ್ಲ ಜಪ ಮಾಡುವ. 500 ಜನ ಕೂತ್ಕೊಂಡು ಮಾಡುವ, ಅದು ಸಂಖ್ಯೆ ಸರಿಯಾಗ್ತದೆ ಬರ್ತದೆ ಆ ಸಮಯಕ್ಕೆ. ಹಾಗೆ ಆತಂಕ ಪಡಲಿಕ್ಕೆ ಎಂಥದ್ದಿಲ್ಲ, ರೆಡಿ ಆಗ್ತದೆ ಅಂತ ಹೇಳಿದೆ. ಹಾಗೆ ಮುಂದೆ ಹೋಗ್ತಾ ಇತ್ತು. ಇದರಲ್ಲಿ ನನ್ನ ಅನುಭವ ಏನು ಅಂತ ಕೇಳಿದರೆ, ಒಂದು ಧನ್ಯವಾದ ದೇವರಿಗೆ ಕೊಡಬೇಕು, ಸೋಮನಾಥನಿಗೆ. ನಾವು ಯಾರು ಪರಸ್ಪರ ಧನ್ಯವಾದಕ್ಕೆ ಅರ್ಹರಲ್ಲ. ಯಾಕೆಂದರೆ ಇದು ಮಾಡಿದ್ದು ಸೋಮನಾಥನ ಒಂದು ಮಹಿಮೆ, ಈ ಸ್ಥಳದ ಮಹಿಮೆ ಅದೆಷ್ಟು ಆಕರ್ಷಣೀಯ ಅಂತ ಕೇಳಿದರೆ, ಇಲ್ಲಿ ಬಂದಂಥವನಿಗೆ ಒಂದಷ್ಟು ಸಮಾಧಾನ ಸಿಗ್ತದೆ. ಇಲ್ಲಿ ಬಂದು ಒಮ್ಮೆ ಪ್ರದಕ್ಷಿಣೆ ಬಂದು ದೇವರ ತೀರ್ಥ, ಅಲ್ಲಿ ಯಾವ ರೀತಿಯಲ್ಲಿ ತೀರ್ಥ ಕೊಡ್ತಾರೆ ಅದು ಬೇರೆ ವಿಚಾರ. ಆದರೆ ಅಲ್ಲಿ ಬಂದು ಆ ನಡೆಯಲ್ಲಿ ನಿಂತು ಒಮ್ಮೆ ದರ್ಶನ ಪಡೆದು ಹೋದರೆ ಅದರಲ್ಲಿ ಸಿಗುವಂತಹ ಒಂದು ಅನನ್ಯವಾದಂತಹ ಒಂದು ಭಾಗ್ಯ, ಅದು ನಿಜವಾಗಿಯೂ ವರ್ಣನಾತೀತವಾದದ್ದು. ಹಾಗೆ ಅದು ಸೋಮನಾಥನಿಗೆ ಧನ್ಯವಾದ. ನಾನು ನಿಮಗೆ ಯಾರಿಗೂ ಧನ್ಯವಾದ ಹೇಳುವುದಿಲ್ಲ, ಸೋಮನಾಥನಿಗೆ.
ನನ್ನ ಒಂದು ಅನುಭವ ಅಂತ ಹೇಳಿದರೆ, ನಾನು ಎಷ್ಟು ಬ್ರಹ್ಮಕಲಶ ಮಾಡಿದ್ದೇನೆ. 2004ರಲ್ಲಿ ಉಚ್ಚಿಲಕೋಟೆ ವಿಷ್ಣುಮೂರ್ತಿ ಬ್ರಹ್ಮಕಲಶ, ನಂತರ 2005ರಲ್ಲಿ ಇಲ್ಲಿಯ ಬ್ರಹ್ಮಕಲಶ, ಆಮೇಲೆ ಹಲವಾರು ಬ್ರಹ್ಮಕಲಶ ಮಾಡಿದ್ದೇನೆ. ಯಾರೂ ಬಂದು ಬ್ರಹ್ಮಕಲಶ ಒಳ್ಳೆಯದಾಗಿದೆ ಅಂತ ನನ್ನ ಹತ್ರ ಹೇಳಿಲ್ಲ. ತಂತ್ರಿದ್ದಾರೆ ಬ್ರಹ್ಮಕಲಶ ಪೊರ್ಲಾತನ್ನು ಅಂತ ಯಾರೂ ಹೇಳಲಿಲ್ಲ. ಆದರೆ ಈ ಯಾಗ ಮುಗಿದ ಮೇಲೆ ಬ್ರಹ್ಮಕಲಶ ಯಾಗ ಅಂದು ಪಂಡ ಭಾರಿ ಪೊರ್ಲಾತುಂಡು ಅಂತ ಪದ ಬಂತು. ಯಾಕಂದ್ರೆ ನನಗೆ ಅದೊಂದು ಮಾತ್ರ ತೃಪ್ತಿ. ಎಲ್ಲಿಯೋ ಒಂದು ಕಡೆ ನಾನು ಆಗಾಗ ನಾನು ಹೇಳ್ತಾ ಇರ್ತೇನೆ. ಯಾಕೆಂದ್ರೆ ಬ್ರಹ್ಮಕಲಶ ಆದ ಮೇಲೆ ಏನೋ ಒಂದು ಕನೆಕ್ಷನ್ ನನಗೆ ಬರ್ತಾ ಇಲ್ಲ, ಎಲ್ಲೇ ಒಂದು ಸಮಸ್ಯೆ ಉಂಟು ಅಂತ. ಅದು ನಾನು ಯಾವತ್ತೂ ಆವರ್ತಿ ಹೇಳ್ತಾ ಇರ್ತೇನೆ. ಅದು ನನಗೆ ಇವತ್ತು ಪೂರ್ತಿ ಆಯಿತು. ಆದ ಕಾರಣ ಧನ್ಯವಾದ. ಭಾರಿ ಪೊರ್ಲಾಯಿತು ಅಂದರೆ ಧನ್ಯವಾದ ಹೇಳಿದಲ್ಲ, ತಂದಿದ್ದಾರೆ ಭಾರಿ ಪೊರ್ಲಾತು. ಅದಕ್ಕೆ ಅದು ನಿಮ್ಮ ಸೋಮನಾಥನ ಮಹಿಮೆ. ಹಾಗೆ ನನಗೆ ನನ್ನ ಅನುಭವ ಏನು ಅಂತ ಕೇಳಿದ್ರೆ, ನನ್ನ ಮುಂದಿನ ತಲೆಮಾರನ್ನು ನಾನು ತಯಾರು ಮಾಡಿದೆ. ಹಾಗೆ ನನ್ನ ಮಗ ಕೂಡ ಇಲ್ಲಿ ಸೇರಿಕೊಂಡಿದ್ದ. ಅವನಿಗೆ 23 ವರ್ಷ ಆಯ್ತಷ್ಟೇ. ಅವನು ಇಂಜಿನಿಯರಿಂಗ್ ಆಯಿತು. ಆಮೇಲೆ ಅವನು ಇಂಜಿನಿಯರಿಂಗ್ ಕಲಿಯುವಾಗಲೇ ರುದ್ರ ವೇದ ಅಂದರೆ ವೇದ ತಂತ್ರ ಸಂಸ್ಕೃತ ಎಲ್ಲ ಕಲಿಸಿ ಒಟ್ಟಿದ ಕಾರಣ ಇಂಜಿನಿಯರಿಂಗ್ ಒಟ್ಟಿಗೆ ಅವನಿಗೆ ಕೂಡ ಅದರದ್ದೊಂದು ಅಭ್ಯಾಸ ಆಯಿತು. ಇಲ್ಲಿ ಪ್ರಥಮವಾಗಿ ಆದದ್ದು ಗಣಪತಿಗೆ ಒಂದು ಮೂಡಪ್ಪ ಸೇವೆ, ಅದು ಕೂಡ ಮಾಡಿಕೊಂಡ. ಹಾಗೆ ರುದ್ರಾಭಿಷೇಕ ಮಾಡಿಕೊಂಡ. ಕಳೆದ ವರ್ಷ ಉತ್ಸವಕ್ಕೂ ಕೂಡ ಬಂದಿದ್ದ. ಹಾಗೆ ನನ್ನ ಒಂದು ತೃಪ್ತಿ ಏನಂತ ಕೇಳಿದರೆ, ಮುಂದಿನ ಜನರೇಷನನ್ನು ಅಥವಾ ಮುಂದೆ ಒಂದು ತಲೆಮಾರನ್ನು ತಯಾರು ಮಾಡಿದ್ದೇನೆ ಎಂಬುದು ತೃಪ್ತಿ. ಹಾಗೆ ನಾವು ಕೂಡ ನಮ್ಮ ಮಕ್ಕಳನ್ನು ತಯಾರು ಮಾಡಬೇಕು. ನಮ್ಮೆಲ್ಲ ಜನರೇಷನಲ್ಲಿ ನಮ್ಮ ದೇವಸ್ಥಾನಕ್ಕೆ ನಮ್ಮ ಮಕ್ಕಳನ್ನು ಅದಕ್ಕೆ ಅನುಸಂಧಾನ ಮಾಡಬೇಕು. ಅದಕ್ಕೆ ಪೂರಕವಾಗಿ, ಯಾಕೆಂದರೆ ದೇವಸ್ಥಾನ ಉಳಿಬೇಕಿದ್ರೆ ನಮ್ಮ ಮುಂದಿನ ಸಂಸ್ಕೃತಿ ಉಳಿಬೇಕು ಅಂತಾದರೆ ನಾವೆಲ್ಲರೂ ಅವರವರ ಕೆಲಸ ಆ ದೇವಸ್ಥಾನಕ್ಕೆ ಸಂಬಂಧಪಟ್ಟಂತಹದನ್ನು ಬಂದು ಮಾಡುತ್ತಾ ಅದರಲ್ಲಿ ಒಂದು ತೃಪ್ತಿಯನ್ನು ಪಡಿಸುವುದು, ಅದರೊಟ್ಟಿಗೆ ನಮ್ಮ ಸಂಸ್ಕೃತಿಯನ್ನು ಬೆಳೆಸುವಲ್ಲಿ ಬಹಳಷ್ಟು ಪ್ರಯತ್ನ ಪಡಬಹುದು ಅಂತ ಒಂದು ವಿಷಯ. ಮತ್ತು ನಾನೇನು ಹೇಳಬೇಕಿತ್ತೋ, ನನ್ನ ಮನಸ್ಸಲ್ಲಿ ಏನಿತ್ತೋ ಅದನ್ನೆಲ್ಲ ನಾನು ಯಾಗ ಸಂದರ್ಭದಲ್ಲಿ ಹೇಳುತ್ತಾ ಬಂದಿದ್ದೇನೆ. ನಾನು ಪುನರಪ್ಪಿ ಅದನ್ನು ಆವರ್ತನೆ ಮಾಡಲಿಕ್ಕೆ ಹೋಗುವುದಿಲ್ಲ. ನಾವೆಲ್ಲ ಧನ್ಯರಾಗಿದ್ದೇವೆ. ನಾನು ಅಂತಲ್ಲ, ನಾವೆಲ್ಲ ಧನ್ಯರಾಗಿದ್ದೇವೆ. ಈ ಧನ್ಯತೆಯನ್ನು ನಾವು ಸಾಕಾರಗೊಳಿಸೋಣ, ಅದನ್ನು ಅನುಷ್ಠಾನಗೊಳಿಸೋಣ. ಇನ್ನು ಮುಂದಕ್ಕೂ ಈ ಜಪ ಎಂಬುದು ನಮ್ಮ ನಿತ್ಯ ಜೀವನದಲ್ಲಿ ಅದು ಆವರ್ತಿ ಆಗ್ತಾ ಇರಲಿ. ನಮಗೆಲ್ಲರಿಗೂ ಆ ಸೋಮನಾಥನ ದಯೆ ಇರಲಿ. ಪ್ರತಿಯೊಂದು ನಮ್ಮ ವ್ಯವಸ್ಥಾಪನಾ ಸಮಿತಿಯವರಿಗೂ, ನಮ್ಮ ದೀಪಕ್ ಪಿಲಾರಿಗೆ ಭಾರಿ ಟೆನ್ಷನ್. ಒಂದು ದಿವಸ ರಾತ್ರಿ ಬಂದು ನಾನು ಹೆಂಚಿನ ಮನ್ಪಡು, ನಾನು ಲಕ್ಷ ಬಿಲ್ವಾರ್ಚನೆ ಮನ್ಪಡು ತಂತ್ರಿದ್ದಾರೆ, ಏನು ಹೆಂಚ ಮನ್ಪಡು, ಲಕ್ಷ ಬಿಲ್ವಾರ್ಚನೆ ಎಂಕ್ಲು ಮನ್ಪು ಇರುದ ಟೆನ್ಷನ್ ಮನ್ಪುಡಿ ಅರೆಗೆ ಲಕ್ಷ ಬಿಲ್ ಹಾಕೋದು ಕೊರಲೆ ಎಂಕ್ಲು ಅರ್ಚನೆ ಮನ್ಪು ಅಂತ. ಹಾಗೆ ಟೆನ್ಷನ್, ಅವರಿಗೆ ಟೆನ್ಷನ್. ಎಂಥದ್ದು ಟೆನ್ಷನ್ ಅಂದರೆ, ಒಟ್ಟು ಈ ಕಾರ್ಯಕ್ರಮದ ಸ್ವರೂಪ ಎಂಥದ್ದು ಯಾರಿಗೂ ಗೊತ್ತಿರಲಿಲ್ಲ. ಹೀಗೆ ಆಗ್ತದಂತ ಯಾರಿಗೂ ಗೊತ್ತಿರಲಿಲ್ಲ. ಎಂಕುಲು ಜಪ ಮನ್ಪಡು ಈಕಲ್ನ ಕೈಟ್ ಪತ್ತಂಜಿ ಪವಿತ್ರವಾಂಚಿನ ಸಮಿತ ಕೊರ್ಪೇರು ಐನ ಅಗ್ನಿಗೆ ಪಾಡೋಡು. ಸಂತೋಷ ಅಂಚನೆ ಪನ್ನೊಂದು ಬರ್ತೀನಿ ಜನಕ್ಕುಲು ಒಂಜಿ ಪವಿತ್ರವಾಂಚಿನ ಸಮಿದೆ ಐನ ಜಪ ಬಂತದ್ದು ಅಗ್ನಿಗೆ ಪಾಡೋಡು. ಆತ ತೆರಿದಿನ ತಂದೆ ಆಯ್ತಾ ಪೂರ್ತಿ ಸ್ವರೂಪ ಏರಗಿಲ್ಲ ಗೊತ್ತಿಜ್ಜಾಂಡು ಆಯ್ತಾ. ದುಂಬದ ಪರಿಣಾಮ ಎಂಚಿನ ಅಂದು ಏರಗಿಲ್ಲ ಆಯ್ತಾ ಎಂಕ್ಲ ಅನುಭವಿಜ ಸತ್ಯವಂತ ಎಂಕ್ಲ ಅನುಭವಿಜ ಅವಳು ಕೊಲ್ಲಿ ಬಕ್ಕ ಸ್ವಾಭಾವಿಕವಾದ ಸೋಮನಾಥನೇ ಎಂಕ್ಲೇಕು ಅವು ಮನ್ಪಾದ ಕೊರ್ನಿ ಎಂದು ಎನ್ನ ನೂದಕ್ಕೆ ನೂದು ನಂಬಿಕೆ ಇಂಜನೆ. ಆ ನಂಬಿಕೆ ನಮಕ್ ಬಲವಾದ ಪಡು ಎಂಕ್ಲೆ ಯಾಪಲ ಆಶೀರ್ವಾದ ಪಡು ಎಂಕ್ಲೆಗ್ ಪಂಚಾಕ್ಷರಿ ಎಂಕ್ಲೆಗ್ ರಕ್ಷೆಯಾದ ಪಡು ಅಂದು ಪಂಡದು ಎನ್ನ ಪಾತ್ರ ಪರಿಪೂರ್ಣುಡು ಅನುಭವದೊಟ್ಟಿಗೆ ಆಶೀರ್ವಾದ ಮಂತಿನ ತಂತ್ರಿದರೆಗೆ ವಂದನೆ ಮಂತೊಂದು ಧನ್ಯವಾದ ಕೊರ್ರೆಜ್ಜಿ ಬಂದಿರು. ಧನ್ಯವಾದ ಕೊರ್ಪನೆತ್ತು ಮಾತಾಡ ಒಂದು ವಂದನ ಅರ್ಪಣೆ ಮನ್ಪುಗ. ವಿಶೇಷವಾದ ಶಿವ ಪಂಚಾಕ್ಷರಿ ಕೋಟಿ ನಾಮ ಜಪ ಯಜ್ಞ ಬಾರಿ ಪೊರ್ಲುಡು ಐಂದಿಂತ ಅವನ ಕಾರ್ಯಕ್ರಮ ಪೊರ್ಲುಡು ನಡತದು ಇನ್ನಿತ ಧನ್ಯೋತ್ಸವಡು ನಾವು ಮಾತೆಲ್ಲ ಪಾಲ್ತತ್ತು ಅಂದ. ಈ ಒಂದು ಸಮಿತಿ ಅಧ್ಯಕ್ಷರ ಬಲನಕನೆ ಇಳಿದ ಈ ಸಮಿತಿ ಡಿಸಾಲ್ವ್ ಆಪಡು ನನ್ನ ಮುಗಿ ಶಿವನಾಮ ಜಪ ಸಮಿತಿ ಉಪ್ಪುಜಿ ಅಂಡ ಶಿವನಾಮ ಮಾತೆಲ್ಲ ಮನಸ್ಸು ಉಪ್ಪುಂಡು ಶಿವ ದೇವರು ಉಪ್ಪೇರು ಸೋಮನಾಥನ ಕ್ಷೇತ್ರ ಒಪ್ಪುಂಡು ಸೋಮನಾಥ ದೇವರೆಲ್ಲ ಉಪ್ಪೇರು ಅಂಜನೆ ವಿಶೇಷವಾದ ಈ ಶಿವನಾಮ ಜಪ ಸಮಿತಿದ ಮುತುವರ್ಜಿನ ವಹಿಸದು ಮಾರ್ಗದರ್ಶನ ಮಂತದು ಈ ಯಾಗ ಯಜ್ಞನ ಪೊರ್ಲಾದ ನಡಪದ ಕೊರಂಚಿನ ನಮ್ಮಾರ ನೆಂಚಿನ
ಅರ ಪನಂತೇರು ಯಾನು ತಂತ್ರಿಂದ ನಾನು ತೋಚಿ ಆ ನಿಖಲೊಟ್ಟಿಗೆ ಯಾನಂದು ಫಸ್ಟ್ ಬಂತೇದಾರು ನಿಖಲೊಟ್ಟಿಗೆ ಯಾನಂದು ಅಂಚ ಅದು ಬಾರಿ ಪೊರ್ಲು ನಮ್ಮೊಟ್ಟು ಇತ್ತದು ಇವನ್ ಯಾಗ ಯಜ್ಞಾನ ಪೊರ್ಲು ಮಂತ್ಕೊರಂಚನ ನೀಲೇಶ್ವರ ಉಚ್ಚಿಲತಯ ಪದ್ಮನಾಭ ತಂತ್ರಿಗಳಿಗೆ ಪ್ರೀತಿದ ವಂದನೆಯನ್ನು ಅರ್ಪಿಸವಂದಲ್ಲ ಅಂಚನೆ ಈ ಒಂದು ಕಾರ್ಯಕ್ರಮದ ಯಶಸ್ವಿಗೆ ಕಾರಣಕರ್ತರು ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರ ಆದಿಯಾದ ಮಾತಾ ಸದಸ್ಯರಿಗಳ ಎಂಗಳ ಸಮಿತಿ ಪರವಾದ ಪ್ರೀತಿದ ವಂದನೆ ಅರ್ಪಿಸವಂದಲ್ಲ ಅಂಚನೆ ಕಾರ್ಯನಿರ್ವಹಣಾ ಅಧಿಕಾರಿಗಳ ನಮಗೆ ಬರಲು ಸಹಕಾರ ಕೊಡ್ತಾರೆ ಅರೆಗಳ ಪ್ರೀತಿದ ವಂದನೆ ಅಂಚನೆ ಸಂಪೂರ್ಣ ಸಿಬ್ಬಂದಿ ವರ್ಗ ಈ ದೇವಸ್ಥಾನ ಉಪನಂಚಿನ ಮಾತಾ ಸಿಬ್ಬಂದಿ ವರ್ಗದ ಅಂಚನೆ ಪ್ರಧಾನ ಅರ್ಚಕರ ಆದಿಯಾದ ಮಾತಾ ಅರ್ಚಕ ವೃಂದದ ಎಂಗಳ ಸಮಿತಿಯ ಪರವಾದ ಪ್ರೀತಿದ ವಂದನೆಯನ್ನು ಅರ್ಪಿಸವಂದಲ್ಲ ವಿಶೇಷವಾದ ಲಕ್ಷ ಬಿಲ್ವಾರ್ಜನ ಸಮಿತಿ ಆದಪ್ಪು ಪಾಕಶಾಲೆ ಆದಪ್ಪು ಉಗ್ರಾಣ ಸಮಿತಿ ಆದಪ್ಪು ನೆತ ಉಪಸಮಿಸಲು ಒಂಜಾತ್ ಸಮಿತಿಲು ಅಕ್ಲಕ್ಲೆ ಕೊರನ ಬೇಲೆನು ಪೊರ್ಲುಡು ಸೋಮನಾಥನ ಸೇವೆ ಅನ್ನೋದಿಷ್ಟು ಮಲ್ತಂದು ಬೈದರು ಆ ಮಾತೆಗಳ ಪ್ರೀತಿದ ವಂದನೆಯನ್ನು ಅರ್ಪಿಸೋದಲ್ಲ ವಿಶೇಷವಾದ ಮಹಿಳಾ ಸಮಿತಿ ಐತ ಅಧ್ಯಕ್ಷರು ಕಾರಣಾಂತರ ಇಜ್ಜರು ಅರ್ನ ಒಟ್ಟು ವಿತ್ನಗಳು ಮಾತೆಲ್ಲ ಒಂತ ಜನ ಉಳ್ಳರು ನಿಕ್ಲೆ ಮಾತಿರಲ್ಲ ವಿಶೇಷವಾದ ಸೋಮನನ ಕೃಪೆ ಮಾತೆಲ್ಲ ಉಪ್ಪಾಡು ಐತೊಟ್ಟಿ ನಿಕ್ಲಿಗೆ ವಿಶೇಷವಾದ ಉಪ್ಪಾಡು ನಿರಂತರ ಮುಲ್ಪ ನಿಕ್ಲ ಸೇವೆನ ಮಲ್ತಾರೆ ನಿಕ್ಲೆಲ್ಲ ಮಹಿಳಾ ಸಮಿತಿ ಸದಸ್ಯರ ವಿಶೇಷವಾದ ವಂದನೆ ಅರ್ಪಿಸೋದಲ್ಲ ಈ ಒಂಜಿ ಯಾಗ ಯಜ್ಞಾಗ ದೇವರ ಸ್ವರೂಪದ ಜೋಕುಲು ಮಸ್ತ್ ವಿದ್ಯಾಸಂಸ್ಥೆದ ಜೋಕುಲು ಬೈದೇರು ಆ ಜೋಕ್ಲೆಗಳ ಆ ಶಾಲಾ ಆಡಳಿತ ಮಂಡಳಿಗಳ ಮುಖ್ಯ ಉಪಾಧ್ಯಾಯಗಳ ಮಾತ್ರಗಳ ಎಂಗಳ ಸಮಿತಿ ಬರೋದ ಪ್ರೀತಿದ ವಂದನೆ ಅರ್ಪಿಸೋದಲ್ಲ ವಿಶೇಷವಾದ ಸುಮಾರು 1 ತಿಂಗಳಿಂದ ನಿತ್ಯ ನಿರಂತರ ಪ್ರತಿ ವರ್ಗಗಳ ಸೇವೆ ಮಂತ್ರನಕ್ಲು ನಮ್ಮ ಶ್ರೀ ಪತಂಜಲಿ ಯೋಗ ಶಿಕ್ಷಣ ಸಮಿತಿದಕ್ಲು ಆಯ್ತಾ ಜಿಲ್ಲಾ ಸಂಚಾಲಕರು ವಲಯ ಸಂಚಾಲಕರು ನಗರ ಸಂಚಾಲಕರು ಆದಿಯಾದ ಮಾತಾ ಯೋಗ ಬಂಧುಗಳಿಗೆಲ್ಲ ಒಂಜೇ ಪಾತ್ರ ವ್ಯವಸ್ಥೆ ಎಂಗಳ ಸಮಿತಿ ಪರವಾದ ಪ್ರೀತಿದ ವಂದನೆ ಅರ್ಪಿಸೋದಲ್ಲ ಅಂಚನೆ ಈ ಒಂದು ಕಾರ್ಯಗೂ ದೇಣಿಗೆ ಸಹಾಯ ಮಂತ್ರನ ಮಾತೆರೆಗಳ ಒಕ್ಕ ಮುಖ್ಯವಾದ ಬಾರಿ ಶ್ರದ್ಧೆಡೆ ಪಾಲ್ದತ್ತನಂಚಿನ ಮಾತ ಭಕ್ತರೆಗಳ ಎಂಗಳ 1 ಕೋಟಿ ನಾಮ ಜಪದ ಸಂಕಲ್ಪಗೆ ಎಂಗಳಿಗೆ ಸಹಕಾರ ಮಂತಿನ ಅಂಚಿನ ಮಾತ ಭಕ್ತರೆಗಳ ಪ್ರೀತಿದ ವಂದನೆ ಅರ್ಪಿಸೋದಲ್ಲೇ ನಮ್ಮ ಹೊರಕಾಣಿಕೆಗೆ ಅವೇತ ಸಂಘ ಸಂಸ್ಥೆಗಳು ದೈವ ದೇವಸ್ಥಾನಗಳು ನಮ್ಮ ಕುಂಜಾತ್ ಸಹಕಾರ ಮಂತಿರು ಅಕ್ಲೆಲ್ಲ ವಿಶೇಷವಾದ ಪ್ರೀತಿಯ ವಂದನೆ ಅರ್ಪಿಸೋದಿಲ್ಲ ಅಂಜನೆ ಪಾಲಸ ಕಟ್ಟಿ ಆದಪ್ಪು ಪ್ರಸಾದ ವಿತರಣೆ ಆದಪ್ಪು ವಾಲಂಟಿಯರ್ಸ್ ಆದಪ್ಪು ಅಕ್ಲೆಲ್ಲ ಮಾತಾಡಲ ಬರೋದು ಪ್ರೀತಿದ ವಂದನೆ ಅರ್ಪಿಸೋದಿಲ್ಲ ಮುಖ್ಯವಾದ ಈ ಒಂದು ಕಾರ್ಯಕ್ರಮವನ್ನು ನಿತ್ಯ ನಿರಂತರ ಪ್ರಚಾರ ಮಂತಿನಕ್ಲು ದೃಶ್ಯ ಮಾಧ್ಯಮ ಸುದ್ದಿ ಮಾಧ್ಯಮದಕ್ಲೆಲ್ಲ ಪ್ರೀತಿದ ಪತ್ರಿಕಾ ಮಾಧ್ಯಮದಕ್ಲೆಲ್ಲ ಪ್ರೀತಿದ ವಂದನೆ ಅರ್ಪಿಸೋದಿಲ್ಲ ಸಾಮಾಜಿಕ ಜಾಲತಾಣ ವಿಶೇಷವಾದ ಅಶೋಕನ್ನೇ ನಮ್ಮ ಅಜಿತ್ ಉಳ್ಳಾಲರು ವಿಶೇಷವಾಗಿ ಆ ಪ್ರಚಾರ ಕೊಡ್ತೀರಿ ಅಂತೇನೆ ಒಂಜಾತನ ಬೇರೆ ಬೇರೆ ಕೊಡ್ತೀರಿ ಅಕ್ಲಿಲ್ಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಒಂಜಿ ದೇವರ ಸೇವೆನ ಪ್ರಸಾರ ಅಂತ ಮಾತ್ರ ಒಂದೇ ಪಾತಾಡು ವಂದನೆ ಅರ್ಪಿಸೋದಲ್ಲೇ ಅಂಚನೆ ವಿಶೇಷವಾದ ಪುಷ್ಕಲ್ ಕುಮಾರ್ ನಂಜಿ ಹರಿಕತೆ ಎಂಗ್ಲು ಸುರುವಣ್ಣಾಗ ಯಾನ ದೀಪ ರೆಡ್ಡಿ ಜನ ಎತ್ತೀನಿ ರವಿಯನ್ನ ಅಂಡ ಪಿರದಿರ್ಗದ ಒಂಚೂರು ಬರ್ತಾನ ಫುಲ್ಲು ಜನ ಆತನು ಅವು ಸೋಮನತ್ತು ತರ್ಪದಿರಿ ಅಂಡ ಐದು ಪಕ್ಕ ಜಗದೀಶ್ ಪುತ್ತನ ಕಾರ್ಯಕ್ರಮಕ್ಕೆ ಅಂಗಣ ನಿಲಿಕ್ಕೆ ಆತಡು ಅಂಚ ಪುಷ್ಕಲ್ ಕುಮಾರಗಳ ಜಗದೀಶ್ ಪುತ್ತೂರ್ ಬಕಾರನ ತಂಡೋಗ್ಲ ಪ್ರೀತಿದ ವಂದನೆ ಅರ್ಪಿಸೋದಲ್ಲ ಅಂಚನೆ ವಿಶೇಷವಾದ ಯಾಗ ನಡಪಂಚಿನ ಯೋಗೀಶ್ ಶರ್ಮೇರ್ ಬಕಾರನ ತಂಡಗು ಎಂಗ್ಲ ಸಮಿತ ಪರವಾದಲ್ಲ ಅಂಚಾರೇನು ಲೆಪ್ಟಾದ ಎಂಗ್ಲೆ ಪೊರ್ಲುಡು ಯಾಗ ಮಂತ್ವರ್ನಿಂಚಿನ ತಂತ್ರಿ ಕೊಡೋರ ಪ್ರೀತಿದ ವಂದನೆ ಅರ್ಪಿಸೋದಲ್ಲ ಯಜ್ಞಗುಂಡ ನಿರ್ಮಾಣ ಮಾಡಿದಾಗ ಎಂಗ್ಲಿಗೆ ಹೊರೆ ಕಾಣಿಕೆ ನಿರ್ಮಾಣ ಬಂತು ಯಾನ್ಲೆತ್ತೆ ಯಾನ್ ಹರೀಶನ್ನೇ ಒಂಚೂರು ಒಂದಾಂಡು ತಂತಿಯರ ಬತ್ತು ಬಯ್ಯ ಬತ್ತು ನಗ ಗುಡಂಚೂರು ಇಲ್ಲಿ ಆಡೋದು ಪುರಾಂಡು ಎಂಗ್ಲಿಗೆ ಪೂರ ಪೋಡಿಗಾಂಡು ಎಲ್ಲಗನ ರೆಡಿ ಆಡೋದು ಅಂಡ ಹೆಜ್ಜೆಗುಂಡ ತಯಾರು ಮಂಪೆರ್ಲ ವಿಶೇಷವಾದ ಸಹಕಾರ ಮಂತಿನಂಚಿನ ಹರೀಶನ್ನೇ ಬೊಕ್ಕ ಎಂಗ್ಲ ಕಿಶೋರ್ ಮೇಸ್ತ್ರು ದಂಡ ಆ ಸಂದರ್ಭ ಎಂಕಲ ಅಗತ್ಯತೆ ಭಾರಿ ತೋಜಿದು ಬರ್ತಂಡು ವಿಶೇಷವಾಗಿ ಸೇವೆ ಮಲ್ತೇರು ಅಕ್ಲೆಲ್ಲ ನಿತಿನ್ ಮಕ್ಕಳೆಲ್ಲ ಪ್ರೀತಿದ ವಂದನೆ ಅರ್ಪಿಸೋದಿಲ್ಲ ಅಂಚನೆ ವಿಶೇಷವಾದ ಈ ಯಾಗ ಯಜ್ಞ ನಡಪಡುಂದಾಂಡ ಅತ್ತಂದಾಂಡ ಈ ಒಂಜಿ ಸಮಿತಿಡು ಎಂಕಲ ಒಂಜಿ ಪಾಲ್ದತ್ತಂದಾಂಡ ನೆಕ್ ಮೂಲ ಕಾರಣಗರ್ತೆ ನಮ್ಮ ಶ್ರೀಕರ್ ಬೊಕ್ಕ ಸತೀಶ್ ನಾಮ ಜಪ ಯಜ್ಞ ಅವು ಸುರುಮಂತಿನಿ ಅಕಲ್ ಸುಧಾಕರ್ ಭಂಡಾರ್ಲು ನೆತ್ತ ಅಧ್ಯಕ್ಷರಾದಿತ್ತೇರು ಇನಿ ತನ್ನ ಬೈಜರಾರು ಶ್ರೀಕರ್ ನಕಲ್ ಒಂಜಾತ್ ಮೀಟಿಂಗ್ ಅಂತದ್ದು ಸಂತೋಷನ ಅಧ್ಯಕ್ಷ ಆದಪ್ಪು ಎಂಕ್ಲೆ ಬರೀ ಸಮಿತಿಡು ಪಾಲ್ದತ್ತಂಡ್ರೆ ಅವಕಾಶ ಮಂತ್ವರಿ ವಿಶೇಷವಾದ ಅಕ್ಕಲದ ಸಂಕಲ್ಪ ಫಂಡೇರು ಎನ್ಮೋಡ್ಸಂಚ ಎಂಕಲ ಸಂಕಲ್ಪ ಅಂತ ಶ್ರೀಕರಣ ಫಂಡೇರು ಅರ್ನ ಸಂಕಲ್ಪಡು ಎಂಕ್ಲೆ ಪೂರ ಒಂಜಿ ಈ ಸೇವೆ ಪಾಲ್ದತ್ತನ ಅವಕಾಶ ಆತಂಡು ಆ ಅವಕಾಶಕ್ಕೆ ನಿಕ್ಲೆಲ್ಲ ವಿಶೇಷವಾದ ವಂದನೆ ಅರ್ಪಿಸೋ ಒಂದು ಪ್ರತ್ಯಕ್ಷವಾದ
ಪರೋಕ್ಷವಾದ ಕಿಶೋರಣ್ಣಗಳ ವಿಶೇಷ ಧನ್ಯ ಒಂದನೇ ದಯಪಂಡ ಕಿಶೋರಣ್ಣೆ ಯಾ ಒನಸ್ವಲ್ಪ ಕಾಂಡ ಕಿಶೋರಣ್ಣ ತೂಂಡ ಮನ್ಪಣಿ ಕಿಶೋರಣ್ಣ ಅಲ್ಪ ಹಿರೇ ತೂವೊಡು ಅಂಚ ಬಾರಿ ಪೊರ್ಲುಡು ಅರ ವ್ಯವಸ್ಥೆ ಮಂತೊಂತೇರು ಅಂಜನೆ ಪಾಕಶಾಲೆ ರಘುವನ್ನಕ್ಲ ವಿಶೇಷವಾದ ನಿಕ್ಲು ಮಂತೊ ಆಯ್ತು ವ್ಯವಸ್ಥೆ ಮಂತೊಂತಾರೆ ಪ್ರಚಾರ ನಮ್ಮ ಜಗ್ಗವನ್ನೆಲ್ಲ ವಿಶೇಷ ರೀತಿಯಲ್ಲಿ ಸೇವೆ ಮಲ್ತಾರೆ ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಒಂದು ಸೇವೆಡ್ ಪಾಲ್ದೊನ್ನಕ್ಲು ಒಂಜಾತ ನಮ್ಮಲ್ಪ ಬನ್ನಗ ಅಲಂಕಾರವಂತನಕ್ಲು ನಮ್ಮ ಹಿಂದೂ ಯುವ ಸೇನೆದ ಕಾರ್ಯಕರ್ತೆಯರು ಅಂಚನೆ ಮಾತಾರಿಲ್ಲ ಶಿವಭಕ್ತ ವೃಂದಾದ ಮುಲ್ಪ ಒಂಜಾತ ಸೇವೆಡ್ ಪಾಲ್ದೊಂದೇರು ರಕ್ತೇಶ ಬೆಳಗಾದ ಪಕ್ಲಿಲ್ಲ ವಿಶೇಷ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರವನ್ನು ಮಾತಾರಿಲ್ಲ ಏರೆಲ್ಲ ಬುಡಂದೆ ಸೋಮನಾಥ್ ದೇವರು ನಿಕ್ಲಿ ಮಾತಾರಿಲ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಪಡೆದು ಈ ಸಂದರ್ಭ ವಂದನೆ ಮಂತೊಂದು ಎಂಗ್ಲ ಸಮಿತಿ ನಿಂಡಿದೆ ಮುಗಿತೊಂದಿಲ್ಲ ವಂದನೆಗಳು ರವಿ ಬಾರಿಶೋಕಡು ಧನ್ಯವಾದ ಕೊರಿಯರು ನನ್ನ ಮಾತ ಭಕ್ತರಿಗಳ ಪೂರರಿಗಳ ಆಂಡ ಮಾಮಲ್ಲ ಧನ್ಯವಾದ ಕೊರಡಾಯನಿ ರವಿಶಂಕರ್ ಸೋಮೇಶ್ವರ ಪಣ್ಣ ಒಂಜಿ ಶಿವ ಪಂಚಾಕ್ಷರಿ ಯಾಗ ಅಂದತ್ತು ಈ ದೇವಸ್ಥಾನದ ಒಂಜಿ ಪರ್ವ ಒಂಜಿ ಜಾತ್ರೆ ಒಂಜಿ ಉತ್ಸವ ರವಿಶಂಕರ್ ಇದ್ದಂದೆ ಒಂಜಿ ಸಂಪೂರ್ಣ ಆಫೀಸ್ ಅವು ವಾದ್ಯ ಉರಿಪಾಡು ಟ್ರಕ್ ಡ್ರೈವ್ ಮಂದು ಹೊರಕಾಣಿಕೆಡು ಹೊರಡು ರಥಕ್ಕೂ ಒಂದು ಕಟ್ಟೋಡು ಎಂಚಿನ ಸ್ಟೇಜ್ ಸೆಟ್ಟಿಂಗ್ ಅವಡು ಎಂಚಿನ ಎತ್ತಂದ ರವಿ ಉಲ್ಲೇಂದ ರಕ್ತೇಶ್ವರ ಬಲ ಕೊಂಬುರಿಪುಣ ಅವೇ ಬಣ್ಣನೆ ಯಾನಿ ಸಕಲ ಕಲ್ಲು ವಲ್ಲಭೆ ಬಣ್ಣ ಅಂಚ ದೇವರ ಸೋಮನಾಥ ನನಾಥ ಎಡ್ಡ ಎಂದು ಕೋರಾಟ ದೇವರ ಎಡ್ಡಕ್ಕೆ ಬಣ್ಣದ ಎಂಗ್ಲ ವ್ಯವಸ್ಥಾಪನಾ ಸಮಿತಿ ಮಾತ ಸಮಿತಿ ಬರೆದು ಹೃತ್ಪೂರ್ವಕವಾದ ಧನ್ಯವಾದ.